कुटुम्बिनि भूरि कुटुम्बिनि भूरि कृते जय जय हे महिषासुरमर्दिनि रम्यकपर्दिनि शैलसुते कैटभभञ्जिनि रासरते जय जय हे महिषासुरमर्दिनि रम्यकपर्दिनि शैलसुते जय जय हे महिषासुरमर्दिनि रम्यकपर्दिनि शैलसुते शोणितबीजलते शिव शिव शुम्भ निशुम्भ महाहवतर्पितभूतपिशाचरते जय जय हे महिषासुरमर्दिनि रम्यकपर्दिनि शैलसुते Madam Stranger.
ಯಾರ ಮಿತ್ತ ಚಾವೇಡೆಗೆ ಬರಡು ಬಂದ ಅರಣ್ಯ ಭಿನ್ನಯ ಮಲ್ತನ್ವೆ ನಮ್ಮ ಕ್ಷೇತ್ರದ ಅಧ್ಯಕ್ಷರೇ ಜೀರ್ಣೋದ್ಧಾರ ಸಮಿತಿದ ಕಾರ್ಯದರ್ಶಿ ಪುರುಷೋತ್ತಮ ಕೊಂಚಾಡಿ ಮೇರ್ಲ ಮಿತ್ತ ಚಾವಡಿಗೆ ಬರ್ತದೆ ಬರಡು ಬಂದಾಳ ಭಿನ್ನಯ ಮಲ್ತನ್ವೆ ಅಚ್ಚಿದೆ ದೈವ ನರ್ತನಡೆ ದೈವದ ಕಟ್ಟುಪಾಡಿನ ಇಡೀ ತುಳುನಾಡದ ಪರಿಸರಗಳ ತಿರಿಪ ಬಂದು ಇನಿ ಯಾರನ್ನ ಆ ಒಂಜಿ ಜೀವ ನರ್ತನ ಗುರುತಿಸ ಬಂದು ಮುರಳಿದ ದಿನ ತಾನಿ ರಾಜ್ಯ ಪ್ರಶಸ್ತಿ ಪಡಿತನದ ಭಾಷಿಕರಾಯನಂಚಿನ ಗಣೇಶ್ ಬಿರ್ಲ ಮಿತ್ತ ಚಾವಡಿಗೆ ಬರಡು ಬಂಡದೆ ಅರಡ ಭಿನ್ನಯ ಮಲ್ತನ್ವೆ ದಯಪಂಡ ರಾಜಾಂತೀವಲ್ಲ ನಮ್ಮ ಮುಲ್ಪ ಒಂಜಿ ಆಶೀರ್ವಾದ ಬೋಡು ಪಂಪನಂಚಿನ ಸಂಕಲ್ಪದ ಒಟ್ಟಿಗೆ ಅಚ್ಚಿನಿ ಅರುಣ ಮಸ್ತ್ ಪಂಡ್ರಜ್ಜಿ ದಯಪಂಡ ಇಲ್ಲದ ಯಜಮಾನನ ಎಪ್ಪುಗಾರನ ನಾಡ ದಾಳ ಕೊಟ್ಟು ಪೇರುದು ನಾವು ಪಂಪ ಅಂಚಾತಿ ಆಂಡ ಯಜಮಾನಿ ಪಂಡ ಇಲ್ಲದ ಒಂಜಿ ಯಜಮಾನ ಲೆಕ್ಕ ಅಧ್ಯಕ್ಷೆ ಪಂಪಿ ನಾವು ಅಂಚೆನೆ ಶ್ರೀಯುತ ಕೃಷ್ಣ ಶಿವಕೃಪಾ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿದ್ಯಾದಾಯಕ ದೇವ ವಿನಾಯಕ ವಿದ್ಯಾದಾಯಕ ದೇವ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ ಆದಿಪೂಜಿತ ನೀನು ವೇದವಂದಿತ ನೀನು ಆದಿಪೂಜಿತ ನೀನು ವೇದವಂದಿತ ನೀನು ಮೋದಕ ಪ್ರಿಯ ನೀನು ಗಜಾನನ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ ವಿನಾಯಕ ವಿದ್ಯಾದಾಯಕ ದೇವ ವಿನಾಯಕ ವಿದ್ಯಾದಾಯಕ ದೇವ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ಮಧುರದ ಮಾಗಣಪತಿ ದೇವರನ್ನು ಭಕ್ತಿರಿ ವಂದಿಸ ಒಂದು ವೇದಿಕೆ ಡುಪ್ಪುನಂಚಿನ ಪರಮ ಪೂಜ್ಯ ಸಚ್ಚಿದಾನಂದ ಭಾರತಿ ಸ್ವಾಮೀಜಿನ ಆಶೀರ್ವಾದನು ತರೆತಗ್ಗಾದು ಬಿರಿ ಬಗ್ಗಾದು ಬೇಡೊಂದು ಇವಂಜಿ ಕ್ಷೇತ್ರದ ತಂತಿರುಳಾದ ಎಂಕ್ಲ ಮಾತ ಪ್ರೀತಿದ ಮರಿಭಟ್ರನ ಆಶೀರ್ವಾದ ಪಡೆಯೊಂದು ಈ ವೇದಿಕೆ ಡುಪ್ಪುನ ಮಾತ ಹಿರಿಯರನ್ನ ಆಶೀರ್ವಾದ ಪಡೆಯೊಂದು ಕಿರಿಯರನ್ನ ಅಭಿನಂದನೆ ಮಲ್ತೊಂದು ಎದುರುದ ಧರ್ಮ ಚಾವಡಿ ಡುಪ್ಪುನಂಚಿನ ಮಾತ ಹಿರಿಯರನ್ನ ಆಶೀರ್ವಾದವನ್ನು ಬೇಡೊಂದು ಕಿರಿಯರನ್ನ ಅಭಿನಂದನೆ ಮಲ್ತೊಂದು ಮಾತರೆಗಳ ವಂದನೆ ಸಲ್ಲಿಸ ಒಂದು ಸ್ಥಳತ ಬ್ರಹ್ಮಮುಖಿಯರ ಮಾಕಾಳಿ ದೈವಳಿನ ಅನುಗ್ರಹವನ್ನು ಪಡೆಯೊಂದು ಯಾನು ಎನ್ನೊಂದು 10 ಪಾದರ ಈ ಮುಲ್ಪದ ಜಾಗದ ಪರಿಚಯವನ್ನು ಪಂಡದು ಐಡ್ರ ಬುಕ್ಕ ಮಾತೆರೆಲ್ಲ ಬತ್ತನ ಬಿನ್ನೆರೆನೆ ಪರಮ ಪೂಜ್ಯ ಸ್ವಾಮೀಜಿನ ಸ್ವಾಗತ ಮಲ್ಪನಂಚಿನ ಕರ್ತವ್ಯನ್ನ ಬ್ರಹ್ಮಮುಖಿಯರ ಮಾಕಾಳಿ ದೈವಸ್ಥಾನ ಒಂಜಿ 300 ವರ್ಷ ಇತಿಹಾಸ ಉಪ್ಪುನಂಚಿನ ಒಂಜಿ ಪುಣ್ಯದ ಒಂಜಿ ದೈವಸ್ಥಾನ ಮುಲ್ಪ ಕರಿನ 55 ವರ್ಷದ ಇಂಚಿ ಈ ಜಾಗೆಡೆ ದೈವಳ್ನ ನೇಮೋತ್ಸವ ಒಂದುಂಡು ನಿರ್ಮಾಣ ಮಂದಿರ ಐತ ಒಟ್ಟಿಗೆ ಆ ಭಜನಾ ಮಂದಿರುಡು ಮೂಲು ಆಧ್ಯಾತ್ಮಿಕ ಭಜನ ಸಂಪತ್ತು ತಿಗಂಡ ಮೂಲು ದೈವದೇವರನ್ನ ಅನುಗ್ರಹ ಪಡೆಯರೆ ನೇಮಕೋಲೋತ್ಸವ ಒಂದಿತ್ತಂಡು ಐದು ಬಕ್ಕ 1 ವರ್ಷ ಅನೆಗ ಮೂಲು ಭಜನಾ ಮಂದಿರ ಅಜೀರ್ಣಾವಸ್ಥಾಪನ ಸಂದರ್ಭಡು ಕರಿನ ಒಂಜಿ 7 ವರ್ಷದ ದುಂಬು ಒಂಜಿ ದಿವ್ಯವಾಯಿನ ಭವ್ಯವಾಯಿನ ನವ್ಯವಾಯಿನ ಭಜನಾ ಮಂದಿರವನ್ನು ಕಟ್ಟವನಂಚಿನ ಯೋಗ ಭಾಗ್ಯ ಮುಲ್ಪದ ಊರದ ಮಾತೆರ್ನಲ ಸಾಕಾರುಡು ಕೊಡುಗೈ ದಾನಿನಕಲ್ನ ಸಾಕಾರುಡು ಅವೊಂಜಿ ದಿವ್ಯವಾಯಿನ ಭಜನಾ ಮಂದಿರ ನಿರ್ಮಾಣ ಮಲ್ಪಯರಂಡ್ ಐದು ಬುಕ್ಕ 22ನೇ ಇಸವಿಡು ಈ ಒಂಜಿ ಬ್ರಹ್ಮಮುಖಿಯರ ದೈವಸ್ಥಾನದ ಮೂಲ ಭಂಡಾರ ಸ್ಥಾನ ಬೊಕ್ಕ ಈ ಪರಿಸರಡು ಮಸ್ತ್ ನಾಗನ ಬಾಧೆ ಇತ್ತು ನಡೆದ ಅವರ ಪ್ರಶ್ನದಾಸಿಡು ತೋಜಿದ ಬತ್ತಿ ಮುಖಾಂತರ ಪೂಜ್ಯರಾಯಿನಂಚಿನ ಮರಿಭಟ್ರೇನ ಆ ಒಂಜಿ
ದಿವ್ಯ ಅಸ್ತುಡು ನಾಗದೇವರನ್ನ ಅಂಚನೆ ಭಂಡಾರ ಸ್ಥಾನದ ಪುನರ್ ಪ್ರತಿಷ್ಠೆ ಅಂಡ್ ಐದು ಬೊಕ್ಕ ಕೊರೋನಾ ಕಾಲ ಬತ್ತಿನಡಿದ ಅವರ ಒಂದು ಐಕು ತುಂಬುವಂತೆ ತಡ ಆಯ್ನೆ ಒಟ್ಟಿಗೆನೆ ನಿರ್ಮಾಣ ಮಲ್ಪೆರೆಗೋಸ್ಕರ ದೈವಲ್ನ ಅನು ಕೇಂದ್ರಿತ ಆಂಡ ಕೊರೋನಾ ಬತ್ತಿನಡಿದ ಅವರ ಮೂಜಿಲ ಒಟ್ಟಿಗೆ ಆ ಒಂದೇ ಭಂಡಾರ ಸ್ಥಾನಲ ನಾಗದೇವರನಲ್ಲ 22ನೇ ಇಸವಿಡ ಅಂಡ್ ಐದು ಬುಕ್ಕ ಈ ನರ್ತನಾಪನಂಚಿನ ನೇಮಾಪನಂಚಿನ ದೈವಸ್ಥಾನ ಬಾರಿ ಶಿಥಿಲಾವಸ್ಥೆ ಹಿಡಿದ ಅವರ ಅವು ಸ್ಲ್ಯಾಪದ ನಿರ್ಮಾಣ ಆದಿತ್ತಂಡು ಗರ್ಭಗುಡಿ ಅವು ಮಾಂತ ಕೂಡದು ಊರೊಂದಿತ್ತಂಡು ಅಲ್ಪ ನಮಕ್ ದೇವರನ್ನ ಅವನಿ ಶುಕ್ರವಾರದ ಪೂಜೆ ಅನಗಲ ఆయన ತೂನಗ ನಮಕ್ ಒಂಜಿ ಬೇಜಾರು ಆವಂದಿತ್ತಂಡು ಆ ಸಂದರ್ಭಡು ದೈವಲು ಪ್ರತಿ ವರ್ಷಲ ನೇಮ ಕಟ್ಟದು ಏಪ ಎಂಕ್ಲನ್ನು ಎಡ್ಡೆ ಮಲ್ಪರು ಒಂದು ಕೇನ್ನಗ ಮಾಂತೆರ್ಲ ಮುಲು ಮಹಿಳಾ ಸಮಿತಿ ಮುಲ್ಪದ ಮಾತ ಕೊಡುಗೈ ದಾನಿನಗ್ಲೆಂಗಳು ಮಾತ ಇತ್ತದು ಆ ಪ್ರಸಾದ ಪತ್ತದು ಮುರಾನಿ ಪೂಜ್ಯರಾಯಿನಂಚಿನ ಮರಿಭಟ್ರನ ಆ ಒಂಜಿ ನೇತೃತ್ವಡು ನಮ್ಮ ಬಾಲಾಲ ಉಡುದಿಯ ಇನಿ ಐಕೊಂಜಿ ಕೆಸರು ಕಲ್ಲು ಪಾಡ್ನಂಚಿನ ಪುಣ್ಯ ಸಂದರ್ಭ ಒದಗದು ಬತ್ತಂಡು ಯಾಕಂದ್ರೆ ಮರಿಭಟ್ರು ದಾದಾ ಅಂದ್ಕೊಂಡ ಶುಕ್ರವಾರ ಆ ದೇವಿನ ಪುಣ್ಯ ದಿನ ತಾನೇ ಒದಗದು ಬತ್ತಂಡು ಅಂಚಾದ ಈ ಒಂಜಿ ಜಾಗಿಡು ಮುಲ್ಪ ಏತು ಮಾಂತ ಜನಕುಲು ಈ ಪರಿಸರ ಉಳ್ಳಿರ ಅಕಲಿಗೆ ಮಾಂತ ಬ್ರಹ್ಮ ಮುಗಿಯರರಿ ಒಂಜಿ ಸಮುದಾಯ ದೈವಳ ಆಂಡಲ ಮುಲ್ಪ ಆ ಸಮುದಾಯದ ಮೀಸಲಾದವು ಇಜ್ಜಿ ಅಂಚೆನೆ ಮಾಕಾಲಿ ಅಪ್ಪೆ ಪ್ರತಿ ಸರಿ ಅಪ್ಪನ ಮನ್ಪನಗಲ ಮುಲ ಅಪ್ಪೆ ಪನ್ಪೇರಿ ಯಾನೆ ಇಡೀ ನಿಖಿಲ ಊರ್ದ ಮಾತರೆಲ್ಲ ಕಾಪು ನಂಚಿನ ಶಕ್ತಿ ಆಯ್ತಾ ಒಟ್ಟಿಗೆ ಮೂಲು ಏರು ಮಾತ ಸಂತತಿಗೆ ಪಾಡಾದು ಜೋಕಲಿಗೆ ಪಾಡಾದು ಪ್ರಾರ್ಥನೆ ಮಲ್ಪೇರ ಅಕಲಿಗೆ ಸಂತತಿ ಭಾಗ್ಯನ ಒದಗಾದು ಕೊಡ್ತನಾರು ಮುಲ್ಪದ ಮಾಕಾಲಿ ಅಪ್ಪೆ ಏರಿಗೆ ಮಾತ ಒಂದು ಇಲ್ಲು ಕಟ್ಟೋಡ ಆಸೆ ಉಂಡ ಅಕಲಿಗೆ ಮಾಂತ ಪ್ರಾರ್ಥನೆ ಮಂತನಲ್ಪ ఆయన ಒದಗಾದು ಕೊರ್ನಾರು ಅಂಚಾದಿ ಅನಾರೋಗ್ಯಗೂ ಆರೋಗ್ಯ ಭಾಗ್ಯ ಕೊರ್ಪುನಾರು ಆರು ಮಾಕಾಳಿ ಆದ ಮಾ ಲಕ್ಷ್ಮಿ ಆದ ಮಾ ಸರಸ್ವತಿ ಆದ ಅನುಗ್ರಹ ಮಲ್ಪನಂಚಿನ ಒಂಜಿ ಮಲ್ಲ ದೇವಿನ ಶಕ್ತಿ ಈ ಸಂದರ್ಭಡು ಮುಲ್ಪ ಇನಿ ಬಾರಿ ಪೊರ್ಲುಡೆ ಶಿಲಾನ್ಯಾಸ ಆಂಡಿನ ಪಣೊಂದು ಮುಲ್ಪದ ಚರಿತ್ರೆ ಮಸ್ತ್ ಪನೇರೆ ಪೋಂಡ ಮಸ್ತ್ ಸಮಯ ಆಪಡು ನನ್ನ ದುಂಬುಗು ನಮಕ್ ಇನಿ ಬತ್ತನಂಚಿನ ಪೂಜ್ಯರೇನೆ ಅಂಚನೆ ಮಾತರೆಲ್ಲ ಸ್ವಾಗತ ಮಲ್ಪನಂಚಿನ ಕರ್ತವ್ಯ ಯಾನು ದುಂಬು ಪೋಂದುಲ್ಲ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಚ್ಚಿದಾನಂದ ಭಾರತಿ ಶ್ರೀ ಸ್ವಾಮೀಜಿ ಜಗದ್ಗುರು ಶಂಕರಾಚಾರ್ಯ ಸಂಸ್ಥಾನಂ ಎಡನೀರು ಮಠ ಈ ಮಠದ ವಿಷಯಡು ಯಾನಂತೆ ಪನ್ನಡಾಪುಡು ದಾಯಂದು ಕೇಂಡ ನಮ್ಮ ಈ ದೇಶದ ಪರಂಪರೆ ಉಪ್ಪನ್ನೇ ಋಷಿ ಪರಂಪರೆ ನಮ್ಮ ಮಾತ ನಮ್ಮ ಜೀವನೋಡು ನಮ್ಮ ಅಳವಡಿಸೊಂದು ಬರ್ಪನೆ ಎಡನೀರು ಮಠ ಅಂದುಕೊಂಡ ನಂಗೆ ಮಾತ್ರೆಗಳ ಗೊತ್ತುಂಡು ದುಂಬುಡು ಕೇಶವಾನಂದ ಭಾರತಿ ಸ್ವಾಮೀಜಿಲು ಆರಿ ನಮ್ಮ ಇಡೀ ನಮ್ಮ ಈ ಬಾಗೋಡು ಮಾಂತ ಓಡಾಟ ಮಲ್ತನಾರಿ ಐದು ಬುಕ್ಕ ಪೀಠಾಧಿಪತಿ ಆಯ್ನಂಚಿನ ಸಚ್ಚಿದಾನಂದ ಭಾರತಿ ಸ್ವಾಮೀಜಿಲು ಕೇವಲ ಒಂಜಿ ಮಠ ಮೀಸಲಾವಂದೆ ಇನಿ ಸಮಾಜೋಡು ಕೊಲನಿಗೆ ಸಂಪರ್ಕ ಮಲ್ತದೆ ಕರಿನ ಒಂದ ವರ್ಷದ ದುಂಬು ಮುಗೇರ ಸಮಾವೇಶ ತನ್ನ ಸ್ವಂತ ಮಠದ ಖರ್ಚಿಡು ಮುಗೇರ ಸಮಾವೇಶ ಮಲ್ತದೆ ಸಮಾಜದ ಅಶ್ರತ ದೂರ ಇರ ಪ್ರಯತ್ನ ಮಂತನಾರಿ ಪ್ರತಿ ಒಂಜಿ ಕೊಲನಿಗಳ ಪೋದು ಹಿಂದುಳಿದ ವರ್ಗದ ಇಲ್ಲಡೆ ಪೋದು ಅಲ್ಪ ದೇವರನ್ನ ಪೂಜೆ ಮಂತದು ನಮ್ಮ ಮಾತ ಒಂಜಿ ಎಂದು ತೋಜಾದು ಕೊರಪುನಾರೆ ಎಡನೀರು ಮಠಾಧೀಶರು ಆತ ಮಾತ್ರ ಎತ್ತೆ ಒಂಜಿ ಮಠ ದಾದಮಲ್ಪುಡು ನಮ್ಮ ಹಿಂದೂ ಸಮಾಜಕ್ಕೆ ಗೊತ್ತಾವಳು ಅಲ್ಪ ಇನಿ ಕೇವಲ ಪ್ರಾರಂಭ ಅಂತೊಡ್ದು +2 ಮುಟ್ಟದ ಶಾಲೆ ನಿರ್ಮಾಣ ಆತಂಡು ಮಸ್ತ್ ವರ್ಷ ಅಂಡಿ ಬೋಡ್ತನಾತ್ ಮಾಧ್ಯಮ ಕನ್ನಡ ಮಾಧ್ಯಮ ಉಪ್ಪು ಇಂಗ್ಲಿಷ್ ಮಾಧ್ಯಮ ಉಪ್ಪು ದೇಕಮ ಅಂತ ಮಸ್ತ್ ಪ್ರೋತ್ಸಾಹ ಮಂತೊಂದು ಉಪ್ಪುನಾರು ಒಂಜಿ ದಿನಲ ಮಟ್ಟೊಟ್ಟು ಕುಲ್ಲಂದ ಸಮಾಜಗೂ ಪಾಡಾದು ಬಡವರಿಗೆ ಪಾಡಾದು ದೇವರಿಗೆ ಪಾಡಾದು ಕೆಲಸ ಮಲ್ಪುನಂಚಿನ ಎಡನೀರು ಮಠಾಧೀಶರನ ಪಾದ ಸ್ಪರ್ಶ ಇನಿ ನಮ್ಮ ಮಣ್ಣಿಗೆ ಆತಂಡು ನಮ್ಮ ಮಾತರ್ನ ಪರವಾದಲ್ಲ ಮುಲ್ಪ ಸೇರ್ನಕಲ ಪರವಾದು ವೇದಿಕೆಡುಪನ ಪರವಾದು ಯಾನರ್ನ ಪಾದಾರವಿಂದಗೂ ನಮನ ಮಲ್ತೊಂದು ಯಾನರ್ನ ಭಕ್ತಿ ಪೂರಕವಾದ ಸ್ವಾಗತ ಮಲ್ತೊಂದು ಅವರಿಗೆ ವಿಶ್ಲೇಷಣ ಇಲ್ಲದಕ್ಕಿನ ಪರವಾದ ದಾಯಪಂಡ ಆರ್ನ ದಂಪತಿನ ಊರು ಪರಮ ಪೂಜ್ಯ ಸ್ವಾಮೀಜಿ ಎಡನೀರು ಮಠಾಧೀಶರನ ಪರಿಸರ ಉಪ್ಪುನೆ ಆಯ್ನ ಹಿಡಿದ ಅವರ ಅಕಲ ಇಲ್ಲದಕ್ಕಿಲ್ಲ ಅರೆಗೊಂಜಿ ಸಮರ್ಪಣೆ ಮಲ್ಪುರ ಐತ ಒಟ್ಟಿಗೆ ಸಮಿತಿ ಆಡಳಿತ ಸಮಿತಿದ ಒಂಜಿ ಫಲವತ್ತ ಸಮರ್ಪಣೆ ಮಲ್ಪುಲೆ ಆಡಳಿತ ಸಮಿತಿ ಒಂಜಿ ಫಲವತ್ತ ಸಮರ್ಪಣೆ ಮಲ್ಪುಲೆ ಸ್ವಾಮೀಜಿಗೆ ಸ್ವಾಮೀಜಿ ಆ ಒಂಜಿ ಕುಟುಂಬ ಇರ್ನ ಮಠದ ಕೈತಲು ಇಪ್ಪುನಂಚಿನ ಇಲ್ಲಿ ಆಡಳಿತ ಸಮಿತಿ ಪರವಾದ ಇನಿತ ದೀಪ ಪ್ರಜ್ವಲನೆ ಮಲ್ಪರ ಬರುಡಿತನಾರು ನಮ್ಮ ಮದನಂತೇಶ್ವರ ದೇವಸ್ಥಾನದ ಅಧ್ಯಕ್ಷರಾಯ ನಂಚಿನ ಸಿಟಿ ಗಣಪತಿ ಪೈ
ಆರು ದೂರದ ಊಟದವರ ಬೈದಿದ್ದೇರಿ ಆ ಕಾರ್ಯನು ಪರಮ ಪೂಜ್ಯ ಸ್ವಾಮೀಜಿ ದೀಪ ಬೆಳಗಿಸಾದು ಆಶೀರ್ವಚನ ಮಲ್ಪರ ಉಳ್ಳಿರಿ ಐಡ್ದು ಯಾನ್ ಪರಿಚಯ ಮಲ್ಪನೆ ಶ್ರೀ ಲಂಚುಲಾಲ್ KS ಲಂಚುಲಾಲ್ KS ನಮಗೆ ಮಾಂತರಿಗಳ ಈ ಊರ್ದಾಗಲಿಗೆ ಕರಿನ ನವರಾತ್ರದ ಸಂದರ್ಭಡು ಉತ್ತರದ ಪುಣ್ಯದ ಮನ್ನಡಿ ಪರಿಚಯ ಆಯ್ನಾರಿ ಲಂಚುಲಾಲ್ KS ಆರೆ ಕೇವಲ ಒಂಜಿ ಸಿನಿಮಾ ರಂಗದ ಒಂಜಿ ವ್ಯಕ್ತಿ ಆವಂದೆ ಸಿನಿಮಾದ ಒಂಜಿ ಪ್ರೊಡ್ಯೂಸರ್ ಆತನ ಸಿನಿಮಾದ ಒಂಜಿ ಆಕ್ಟರ್ ಆವಂದೆ ಆರೆ ಒಂಜಿ ವ್ಯಕ್ತಿಗೆ ದೇವರ ಸಂಪತ್ತು ಕೊರಂಡ ಎಂಚೋ ಪೊಡ್ಬಂಡ ಈ ವೇದಿಕೆ ಮಸ್ತ್ ಜನ ಉಳ್ಳೇರಿ ಒಂಜಿ ವ್ಯಕ್ತಿಗೆ ಸಂಪತ್ತು ಕೊರಂಡ ಎಂಚೋ ಪೊಡ್ಬಂಡ ನಮ್ಮ ಪಂಪ ಒಂಜಿ ಗೋವುಡು ಪೇರಿತ್ತಂಡ ಆ ಗೋವುದ ಪೇರು ನಿರಂತರವಾದ ಸಮಾಜಕ್ಕೆ ಉಪಯೋಗ ಪಡು ಒಂಜಿ ಅಪ್ಪೆ ಒಂಜಿ ವರ್ಷ 2 ವರ್ಷ ಪೇರು ಕೊರಿಯರಿಂದ ಬೊಕ ನಿರಂತರ ಪೇರು ಕೊರ್ಪನೆ ಗೋವು ಆ ಗೋವುದ ಸಂಪತ್ತು ಎಂಚ ಮಾತ್ರ ಅವು ಆಪುಂಡ ಅಂಚನೆ ಒಂಜಿ ವ್ಯಕ್ತಿದ ಇತ್ತನ ಸಂಪತ್ತು ಪನ್ಪೇರು ನಮ್ಮ ಪಂಜಿದ ಪೇರ ಬಲ್ಲಿ ಪೆತ್ತದ ಪೇರ ಆವುಡು ಪಂಡದು ಅಂಚನ ಲಂಚುಲಾಲು ಆರ್ನ ವಿಷಯ ಪಂಡಂದಾಂಡ ನಿರರ್ಗಲವಾದ ಒಂಜಿ 2 ಗಂಟೆ ಪಾತೆರುಳಿ ನಮ್ಮ ತುಳುನಾಡಿದ ಪರಂಪರೆ ಆಯ್ನಂಚಿನ ಒಂಜಿ ದೈವಾರಾಧನೆಗೆ ಸಂಬಂಧಪಟ್ಟನಂಚಿನ ಒಂಜಿ ಪಿಲಿಗೊಬ್ಬು ಮಂಜೇಶ್ವರದ ಪಿಲಿಗೊಬ್ಬನು ನಮ್ಮ ಉದ್ಯಾವರುಡು ನಮ್ಮ ಜಗದೀಶರೇ ಒಂಜಿ ವರ್ಷ ಮಲ್ಪಾದು ಐತ ಬಕ್ಕದ ವರ್ಷ ಎಂಕಲ ಊರ್ದಕಲ ಮಾತ ಪಂಡರು ಕೃಷ್ಣನ ಎಲ್ಯಡು ಮಲ್ಪುಗ ಈ ಸರ್ತಿ ಇಂದು ಪಂಡದು ಆಂಡ ಅವು ಎಲ್ಯಡು ಆಯ್ಸಿ ಉದ್ದಾರದ ಅರಸು ಮಂಜುಷ್ಣಾರ್ ದೈವಲ್ನ ಪುಣ್ಯದ ಮಣ್ಣುಡು ದೇವೇರದಾದನ ಲಂಚುಲಾಲ್ ಪನ್ಪನ ಒಂಜಿ ವ್ಯಕ್ತಿನೇ ನಮ್ಮ ಜಗದೀಶರಿಗೆ ಪರಿಚಯ ಮಲ್ಪಾದು ಉದ್ಯಾವಾರದ ಪುಣ್ಯದ ಮಣ್ಣುಡೆ ಅವೊಂಜಿ ಇಡೀ ಊರು ತೂಪಲಕ ಇಡೀ ಊರತ್ತು ನಮ್ಮ ರಾಜ್ಯತ್ತು ವಿದೇಶ ತೂಪುನಂಚಿನ ಒಂಜಿ ಪರಂಪರೆನೆ ಒರಿಪಾದು ಕೊರ್ನಾರು ಸ್ವಂತ ಖರ್ಚಿಡು ಒಂಜಿ 1/2 ಕೋಟಿ ದಾತ ಖರ್ಚು ಮಲ್ತದು ಒಂಜಿ ಉದ್ಯಾವರದ ಪುಣ್ಯದ ಮಣ್ಣುಡು ಮಲ್ಪಾದು ಕೊರ್ತನಾರು ಆ ಸಂದರ್ಭಡು ಏಪ ಎಂಕುಲು ಪಿಲಿಗೊಬ್ಬನು ಮುಲ್ಪ ಎಂಕುಲು ತುಯ್ಯನ ಈ ಊರ್ದಕ್ಲು ಮುಲ್ಪದಕ್ಲು ಮಾತ ತುಯ್ಯನ ಅಪಗನೆ ಲಂಚುಲಾಲ್ ಒಂಜಿ ಎಂಚಿನ ವ್ಯಕ್ತಿಯಿಂದ ಎಂಕ್ಲೆಗೆ ಊರ್ದಕ್ಲೆಗೆಲ್ಲ ಅರ್ಥ ಆತಂಡೆ ಐತ ಒಟ್ಟಿಗೆ ಎಂಕ್ಲೆಗೆ ಲಂಚುಲಾಲ್ ಕೇವಲ ಅವಳು ಪಿಲಿಗೊಬ್ಬು ಮಲ್ತದನೆ ಮಾತ್ರ ಎತ್ತು ಆ ಪಿಲಿಗೊಬ್ಬುದ ಆರ್ನ ಪ್ರಥಮ ಸಂಪತ್ತು ಬೈದನೆ ಮುಲ್ಪದ ತುಮಿನಾಡ್ದ ಕ್ರೀಡಾ ಬಲಗದ ಜವನಿಯರಿಗೆ ಪ್ರಥಮ ಸಂಪತ್ತು ಬರ್ತದೆ ಲಂಚುಲಾಲ್ ಸರ್ ಈರು ಕೊರ್ನಂಚಿನ 3 ಲಕ್ಷ ರೂಪಾಯಿ ಸಂಪತ್ತು ಅವು ಇನಿ ಅಪ್ಪೆಗೆ ವಿನಿಯೋಗ ಒಂದುಂಡು ಲಂಚುಲಾಲ್ ಸರ್ ಈರು ಕೊರ್ನ ಕಾಸು ಜವನಿಯರೆಡ್ದು ಓಡೆ ಪೋಪುಂಡು ಕೇಂಡ ದುವೇ ದೇವರನ್ನ ಕಟ್ಟಡಕ್ಕೆ ಬರ್ಪುಂಡು ಈರು ಏತಮಲ್ಲ ಪುಣ್ಯಾತ್ಮೆ ಕೊರ್ತನಾರು ಈರು ಪಡೆಯನಕ್ಲಾಕಲು ಆ ತಂಡಡು ಮೂಜಿ ಆಜಿ ತಂಡನ 7 ತಂಡನ ದಾಂಡ ಇತ್ತಂಡು 7 ತಂಡಡು ಪ್ರಥಮ ಬಹುಮಾನ ಪಡೆತನೆ ತುಮ್ಮಿನಾಡು ಕ್ರೀಡಾ ಬಲಗದ ಜವನಿಯರು ಆ ಜವನಿಯರು ನಮ್ಮಲ್ಲ ಅಭಿಮಾನಿ ಬಳಗ ನಿರ್ಮಾಣ ಆತಂಡು ಆತ ಮಾತ್ರ ತಂದೆ ಅಸ್ತ್ರ ಗ್ರೂಪ್ ಒಂದು ಪಂಡದು ಗ್ರೂಪ್ ಮಲ್ತದು ಆ ಗ್ರೂಪದ ನೇತೃತ್ವಡು ಇನಿ ಏತೋ ಜವನರಿಗೆ ಬೇಲಾಪನಂಚನ ವಿಷಯ ಮಲ್ತದೇರಿ ಏತೋ ಸಾವಿರ ಜನಕುಲೆಗೆ ನುಪ್ಪು ಕೊರುಪುನಂಚನ ಕೆಲಸ ಮಲ್ತದೇರಿ ಬಡವರಿಗೆ ಮುರಣಿ ಕಣಿಲಡಿಯನ್ನ ಕಣ್ಣಾರೆ ತುಯೆ ಕಣಿಲ ಭಗವತಿ ಅಪ್ಪನ ಕ್ಷೇತ್ರಡು ಅಂಗ ವಿಕಲರ್ನ ಪನಿಯರೆ ಆಣಿಗೆ ಅಂಗ ವಿಕಲ ಚೇತನನ್ನು ಪನ್ಪನ ಒಂಜಿ ಹುಡುಗನು ಅಲ್ಪ ತೂದು ಆ ಹುಡುಗಗೆ ಜೀವನಗೂ ದಾದ ಬೋಡ ಪೋರ ವ್ಯವಡ ಐನು ಕೊರಿಯರು ಇನ್ನು ಏತೋ ಅಂಗವಿಕಲನ್ನು ತೂಪುನಾರು ಏತೋ ಜನಕ್ಕೆ ನುಪ್ಪು ಕೊರ್ಪುನಾರು ಎಂದು ಪಂಡದು ಪಣಿಯರ ಸಂತೋಷ ಪಡೆಪೆ ದಾಯಂದು ಬಿಗಂಡ ವಿದೇಶರ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ಬಿರುದು ಪಡೆಯನಾರು ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ಬಿರುದು ಪಡೆಯನಾರು ಅಂಚಿನ ಒಂಜಿ ವ್ಯಕ್ತಿ ಎಂಕುಲು ಇರನ್ನು ಪುಗರುಣತ್ತು ಎಂಕುಲು ಇರು ಜೀವನೋಡು ದಾದ ಮಲ್ತೊಂದು ಬೈದನ ಎಂಕಲಿಗೆ ತೆರಿದು ನಡೆದವರು ಏರೆಲ್ಲ ಪುಗರುಣಾಗತ್ತೆ ಪುಣ್ಯದ ಮಣ್ಣು ಧರ್ಮದೇವರನ ಮಣ್ಣು ಈರು ಬಂಗಾರದ ಮನುಷ್ಯ ನನ್ನ ಬಂಗಾರದ ಮನುಷ್ಯ ತೀರು ದಾನ ಸೂರ್ಯಾದ ತುಳುನಾಡು ಮೆರೆವಡು ಈರು ಧರ್ಮ ರತ್ನಾವದು ಮೆರೆವಡು ಪಂಡದು ಇರೇನು ಪ್ರೀತಿ ಭಕ್ತಿಡಿ ಅನ್ನಾರೇನು ಲಂಚುಲ ಸ್ವಾಗತ ಮಲ್ತೋನುವೆ ಅವಿಕ್ ತುಂಬ ಶ್ರೀಕಲಿಗೆ ಅಂತಂದಿಲ್ಲ ಅವರಿಗೆ ನಮ್ಮ ಸುಜಿತ್ ಕೇಬಲ್ ಮೇರೆ ಸಾಲು ಬರೆದು ಎದ್ಕೊಂಡು ಬಂದು ಭಿನ್ನಯ ಮಲ್ತೋನ್ವೆ ನನ್ನೊಂಜಿ ಸದಾಶಿವ ಕನ್ವ ತೀರ್ಥ ಮುಲ್ಪದ ಮಾಕಾಳಿ ದೇವಿನ ಪಾತ್ರಿಯಾದ ನಿರಂತರವಾದ ಮುಲ್ಪ ಆ ಒಂಜಿ ಆಕಲ್ನ ಮೂಲ ನಮ್ಮ ಭಂಡಾರ ಸ್ಥಾನ ಕಟ್ಟನ ಸಂದರ್ಭಡು ನಿರಂತರವಾದ ಬೆಂದನಾರು ಇತ್ತೆಲ ನಿರಂತರವಾದನೆಗೆ ಬೋರ್ಡ್ ಬಂಗ ಬರ್ಪನಾರು ಕೇವಲ ಒಂಜಿ ಪಾತ್ರಿ ಆವಂದೆ ಎಂಕಲೊಟ್ಟಿಗೆ ಮಾತೆಗೆ ಉಪಂಚನ ಸದಾಶಿವ ಕನ್ವ ತೀರ್ಥ ಮಾಕಾಳಿ ಪಾತ್ರೆ ತುಂಬ ಹೃದಯದ ಸ್ವಾಗತ ಮಂತೊಂದುಳ್ಳೆ ಮೇರೆಗೆ ಶಿವಪ್ರಸಾದ್ ಮೇರೆ ಸಾಲು ಅಂಜನೆ ಬಚ್ಚೇನೆ ಕೊರದು ಎತ್ಕೊಂಡು ಬಂದು ಆರಡ ಭಿನ್ನಯ ಬಲ್ತರುವೆ ಶ್ರೀ ಕೃಷ್ಣಪ್ಪ ಕಣ್ವತೀರ್ಥ ಅಧ್ಯಕ್ಷರು ಭಗವತಿ ಕ್ಷೇತ್ರ ಉದ್ಯಾವಾರ ಆರು ವೇದಿಕೆ ಡಿಜೇರ ಕೃಷ್ಣಪ್ಪ ಬೆಂಗಾರೆ ಬೈಜೇರತ ಕೃಷ್ಣಪ್ಪ ಬೆಂಗಾರೆ ಬೈಜೇರತ ಆರ್ನ ಅನುಪಸ್ಥಿತಿಯನ್ನಾರು ಸ್ವಾಗತ ಅಂತಂದುಲ್ಲೆ ವಿನಯ್ ಕುಮಾರ್ ಪುರಂದರದಾಸ್ ಕುಲೂರು ಇಜ್ಜಿ ಬೊಕ್ಕ ಅಶ್ವಿನಿ ಬೈದಿಜೇರಿ
ನನ್ನ ಪ್ರಕಾಶ್ ತುಮ್ಮಿನಾಡು ಆರ್ನ ವಿಶ್ವ ಪ್ರಕಾಶ್ ತುಮ್ಮಿನಾಡು ಬತ್ತದ ಪೋಯರು ಅರ್ಜೆಂಟ್ ಪ್ರಕಾಶ್ ತುಮ್ಮಿನಾಡು ಮುಲ್ಪದನೇ ಒಂಜಿ ವ್ಯಕ್ತಿಯಾದ ಇನಿ ಸಿನಿಮಾ ರಂಗೋಡು ಮಸ್ತ್ ಪುದರ್ ಪಡೆಯಿನ ಪ್ರಕಾಶ್ ತುಮ್ಮಿನಾಡು ಅರೆಲ್ಲ ನಾನು ಅನುಪಸಿರು ಯಾನು ಸ್ವಾಗತ ಅಂತಂದುಲ್ಲೆ ಶ್ರೀ ಜೆ ಪಿ ತುಮ್ಮಿನಾಡು ಉಳ್ಳೇರಿ ಮುಲ್ಪದ ಮಾತನಲ್ಲಿ ಒಂದು ಪ್ರೀತಿದ ವ್ಯಕ್ತಿ ಜೆ ಪಿ ತುಮ್ಮಿನಾಡು ನಮ್ಮ ಲಂಚುಲಾಲ್ ಸಾರ್ನ ನಿರಂತರವಾದ ಪ್ರೀತಿಗೆ ಒಳಗಾಯಿನಾರು ಆರ್ ಮಾತಾಡಿ ಬರೋಡಿಂದ ನಮ್ಮ ಜಗದೀಶರು ಬೊಕ್ಕ ಲಂಚುಲಾಲ್ ಅಂಚನೆ ನಮ್ಮಲ್ಲ ಒಂದು ಮಧ್ಯೋಡು ಪಾತ್ರ ಉಂಡಾಯಿಟ್ಟು ಅಂಚಿನ ಜೆ ಪಿ ಆರ್ನ ಮಸ್ತ್ ಪಿಕ್ಚರ್ ನಂಗೆ ಮಾತಾಡ ನಮ್ಮ ತೂತ ಮುರಣಂಜಿ ಮಾಕಾಳಿನ ಒಂಜಿ ನೇಕೆ ಬತ್ತನೆ ಎಂಚಿನೇಕೆ ನಮ್ಮ ಮೊಸರು ಕುಡಿಕೆಗೆ ಎಂಕುಲು ಮಾತ ಬರೀಟ್ ಮಾತಾಡ್ಲ ಫೋಟೋ ತೆತ್ತನ ಆರ್ನ ಒಟ್ಟಿಗೆ ಎಂಕಲ್ ನೇರ್ಲ ಫೋಟೋ ತೆಗೆದಿದ್ದಾರೆ ಅಂಚಿನ ಒಂಜಿ ಭಾರಿ ಪ್ರೀತಿದ ಒಂಜಿ ಜೆ ಪಿ ಸಾರು ಅರಣ್ಯ ನಾನು ತುಂಬ ಹೃದಯದ ಸ್ವಾಗತ ಅಂತಂದಿಲ್ಲ ಧರ್ಮಶಾಸ್ತ್ರ ಬಚ್ಚಿರೆ ಬಜ್ಜೆ ಈ ಸಾಲು ಪಾಡದು ಎದ್ಕೊಂಡು ಬಂದದು ಧರ್ಮಶಾಸ್ತ್ರ ಬಿಂದೆ ಬರ್ತದಲ್ಲ ಶ್ರೀ ಬಾಬು ಪಚ್ಚಲಂಬಾರ ಧರ್ಮದಶಿಲು ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೈವಸ್ಥಾನ ಆರೆ ಅನೇಕ ಸಮಾಜ ಸೇವೆ ಮಲ್ಪನಾರು ಎನ್ನನೇ ಉದ್ಯೋಗಿ ಒಂಜಿ ದೇವಸ್ಥಾನ ಕಟ್ಟುನಾರು ಎನ್ನ ಪ್ರೀತಿದ ಬಾಬು ಪಚ್ಚಲಂಬಾರೇನೆ ಮುಲ್ಪದ ಮಾತರ್ನ ಪರವಾದಲ ಯಾನು ತುಂಬ ಹೃದಯದ ಸ್ವಾಗತ ಅಂತಂದುಲ್ಲ ಅವರಿಗೆ ಆನಂದ ತೊಮ್ಮಿನಾಡು ಮೇರೆ ಬಚ್ಚಿರೆ ಬಜ್ಜೆ ಇನ್ನು ಕೊರದು ಎದ್ಕೊಂಡು ಬಂದು ಯಾನು ಬಿನ್ನೆ ಬರ್ತದಿಲ್ಲ ಬಂದುಲೆ ನನ್ನಂಜಿ ನಮ್ಮ ವೇದಿಕೆಯುಳ್ಳ ನಿಗಳ ಕಾಕಜಡಿ ಪುದರಿಜ್ಜಿ ಆರ್ನ ಕಾಕಜಡಿ ಪುದರಿಜ್ಜಿನಲ್ಲ ಇನೀಡಿ ತುಳುನಾಡಾರ್ನ ಪುದರುಪ್ಪುನಾರು ನಮ್ಮ ಗಣೇಶರು ದೈವ ನರ್ತಕರು ಅರೆಗ ಮುರಣಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತಂಡು ಎನಮಿತ್ತು ಪ್ರೀತಿ ದಿದಿಡೆ ಬೈದೇರು ಅನೇಕ ದೈವ ಜಾಗಡೆ ನೈವೆ ಕಟ್ಟುನಾರು ಲೆಕ್ಕದಂತಲು ಮುರಣಿ ಅರೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬತ್ತನಿ ಅಂಚನ ಗಣೇಶರು ಉಳ್ಳೇರು ಅರೆಗಲ ಬಚ್ಚಿರ ಬಜ್ಜೆ ಕೊರ್ದು ಅರೇನು ಸ್ವಾಗತ ಮಲ್ಪೋಡು ಪಂಡದು ಯಾನು ಪ್ರೀತಿ ದಿಕ್ಕೇನೋ ಅವರಿಗೆ ಮಹಾಕಾಳಿ ಭಜನಾ ಮಂದಿರದ ಉಪಾಧ್ಯಕ್ಷರಾಯನಂಚಿನ ಆನಂದ ಮೇರೆ ಬಚ್ಚಿರೆ ಬಜ್ಜೆಯನ್ನು ಸಾಲನ್ನು ಪಾಡದಿ ಎದುಕೊಂಡು ಪಣದೆ ಭಿನ್ನ ಮಂತಂದ್ರೆ ನನೋರಿ ಮಹೇಶ್ ಬೆಂಗಳಗುಡ್ಡೆ ತಾಲೂಕು ಪಂಚಾಯತ್ ಸುಳ್ಯದ ಆರು ಮಹೇಶ್ ಬೆಂಗಳಗುಡ್ಡೆ ಬೈದೇರ ವೇದಿಕೆ ಉಳ್ಳೇರ ಹಿಜ್ಜೇರ ಬೊಕ್ಕೊಂಜಿ ಎಂಕಲ ಮಾತ ಆತ್ಮೀಯರು ಈ ಬಾಗೋಡು ಅನೇಕ ದೇವಸ್ಥಾನಪ್ಪು ಬಡವರಪ್ಪು ಸರಸ್ವತಿ ಟೀಚರ್ನ ಒಂಜಿ ಪುದರ್ಡ್ ಒಂಜಿ ಮಲ್ಲ ಟ್ರಸ್ಟ್ ಕಟ್ಟದು ಆಂಬುಲೆನ್ಸ್ ಕೊರಿಯ ಕಾರಣಕರ್ತೇನ ಆಯ್ನಂಚಿನ ಎಂಕಲ ಮೋಹನನ್ನೇ ವೇದಿಕೆಯಲ್ಲಿ ಮುಲ್ಪದ ಕಾರ್ಯಾಧ್ಯಕ್ಷರು ಅರೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೋಣವೆ ಅವರಿಗೆ ರವಿರಾಜ್ ಮೇರೆ ಸಾಲು ಬಚ್ಚಿರೆ ಬಜ್ಜೆಯನ್ನು ಕೊರದು ಎದುಕೊಂಡು ಪಂದೆ ಭಿನ್ನ ಮಂತಂದ್ರೆ ಬಂದುಲ ದುಂಬುಗು ನಮ್ಮ ಬಾಲಕೃಷ್ಣನ್ನೇ ಸರಳ ಸಜ್ಜನಿಕೆ ವಾ ವೇದಿಕೆಗಳ ಪವಾಂದನಾರು ಅಲ್ಲ ಯಾನಿತ್ತನ್ನ ಮಾತ್ರ ವೇದಿಕೆಗೆ ಬರ್ಪೇರಿ ಅಂಚನ ಬಾಲಕೃಷ್ಣನ್ನೇ ಮುಲ್ಪದ ಮಾತರೆಲ್ಲ ಗೊತ್ತುಪಡ ನಮ್ಮ ಕಾಸರಗೋಡು ಜಿಲ್ಲೆಡು ಒಂಜಿ 100 ಜನಕ್ಕೂ ಉದ್ಯೋಗ ಕೊರಪನ ಒಂಜಿ ಜನ ಇತ್ತನ ಅಂದಾಂಡ ನಮ್ಮ ಕುಂಜತ್ತೂರು ಬಾಗೋಡು ಇತ್ತನಾಂಡ ಅವು ಬಾಲಕೃಷ್ಣನ್ನೇ ಅನೇಕ ದೇವಸ್ಥಾನಗೂ ಶಾಲೆಗೆ ಬಡವರಿಗೆ ಏರೆಗಿಲ್ಲ ಗೊತ್ತಾ ಒಂದು ಲೆಕ್ಕ ಮಾತ ಕೊರೊಂದು ಬತ್ತ ನಮ್ಮೊಟ್ಟಿಗೆ ಉಪ್ಪು ನಂಚಿನ ಬಾಲಕೃಷ್ಣನ್ನೇ ಉಳ್ಳೇರು ಅರೆಲ್ಲ ನಾನು ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದುಳ್ಳೆ ಅವರಿಗೆ ಶೋಧನ್ ಮೇರೆ ಬಚ್ಚಿರೆ ಬಜ್ಜೆ ಸಾಲನ್ನು ಪಾಡದು ಎದುಕೊಂಡು ಬಂದೆ ಶೋಧಂಡ ಭಿನ್ನೆ ಬರ್ತದಿಲ್ಲ ನಾನಂಜಿ ವಿಶ್ವನಾಥ ಶೆಟ್ಟಿ ಮಡಿವಾಳ ಪಾಲು ಮುಲ್ಪದ ಅಂದತ ನಮ್ಮ ಕೋಶಾಧಿಕಾರಿ ಆಯ್ನಂಚಿನ ಒಂಜಿ ಕೋಶಾಧಿಕಾರಿ ವಿಶ್ವನಾಥ್ ಮಡಿವಾಳ ಪಾಲು ಅರೆಲ್ಲ ನಾನು ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದು ಆರು ವೇದಿಕೆ ಇಜ್ಜೇರೆ ಆಯ್ತ ಒಟ್ಟಿಗೆ ಹರೀಶ್ ಅಣ್ಣೆ ಆರು ಬೈದಿದ್ದೇರೆ ಹಿರಿಯರಾದು ಮುಲ್ಪದ ಮಾತ ಒಂಜಿ ಎಂಕಲೊಟ್ಟಿಗೆ ಮಾರ್ಗದರ್ಶಕರಾದು ಪುನಃ ಒಂತ ಇತ್ತ ಅನಾರೋಗ್ಯ ಪಂಡ ಪ್ರಾಯದ ಅನಾರೋಗ್ಯ ಇತ್ತಂಡಲ್ಲ ಎಂಕಲೊಟ್ಟಿಗೆ ನೀವು ವೇದಿಕೆ ಬತ್ತದ ಕುಲ್ಲುದು ಪುನಂಚಿನ KP ಸೋಮಶೇಖರ್ ತುಮಿನಾಡು ನಿವೃತ್ತ ತಹಸೀಲ್ದಾರ್ ಸರಕಾರಿ ಉದ್ಯೋಗಡಿತನಾರು ಆರನ ಆಶೀರ್ವಾದ ಪಡೆಯೊಂದು ಯಾರಿಗೆ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದು ಅವರಿಗೆ ಸೋಮನಾಥ್ ಬೇಂಬೇರೆ ಸಾಲು ಬಚ್ಚಿರೆ ಬಜ್ಜೆಯನ್ನು ಕೊರದು ಎದುಕೊಂಡು ಬಂದಿದೆ ಸೋಮನಾಥ್ ಭಿನ್ನಯ ಬರ್ತದಿಲ್ಲ ನನೋರಿ ಭಿನ್ನತೆ ಕಮಲಾಕ್ಷಣ್ಣೆ ಮುಲ್ಪದ ಮಂದಿರದ ಅಧ್ಯಕ್ಷರು ಅರೆಲ್ಲ ನಾನು ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಳ್ಳೆ ಮಾತ ಕಡಪುಡ್ಲೆ ಆಗ್ಲಿ ಸಾಲು ಪಾಡ್ಲೆ ಬೊಕೋರಿ ವಿಶ್ನೇಶ್ ನಾಯಕ್ ಮುಲ್ಪದ ಒಂಜಿ ಮೋನಿಶ್ ಡಿ ಶೆಟ್ಟಿ ಸಾಲು ಪಡೆದು ಎದುಕೊಂಡು ವಿಶ್ನೇಶ್ ನಾಯಕ್ ಆರು ಉದ್ಯಮಿ ಆದ ಮುಲ್ಪನ ಎಂಕಲೊಟ್ಟಿಗೆ ಉನ್ನತ ಉಪಾಧ್ಯಕ್ಷರಾದ ಎಂಕಲೊಟ್ಟಿಗೆ ಮಾತಗ ತೊಡಗಿಸವನಂಚಿನ ಮುಲ್ಪ ದಾದಾಂಡಲ ಒಂಜಿ ಸೇವೆ ಮಲ್ಪೊಡಿತ್ತಂದ ಯಾರನ್ನ ಅಲಂಕಾರ ಸೇವೆಯನ್ನು ಫ್ರೀ ಆದ ಮಲ್ಪನಂಚಿನ ವ್ಯಕ್ತಿ ಅರೆಗಲೇ ನಾನು ಭಕ್ತಿಪೂರ್ವಕ ಸ್ವಾಗತ ಮಂತಂದ್ರು ವಿಶ್ನೇಶ್ ನಾಯಕ್ ಅವರಿಗೆ ವಿನ್ಯಾಸ್ ರೈ ಉದಯನಗರ ಬೇರೆ ಸಾಲು ಬಚ್ಚಿರೆ ಬಜ್ಜೆಯನ್ನು ಕೊರದು ಎದುಕೊಂಡು ಬಂದೆ ಯಾನು ವಿಜಯ ಬರ್ತದಿಲ್ಲ ಬೊಕೋರಿ ಕೃಷ್ಣಪ್ಪ ಪೂಜಾರಿ ನಿವೃತ್ತ ಒಳ್ಳೆಯವನಾಗು ಒಳ್ಳೆಯದನ್ನೇ ಮಾಡು ಒಳ್ಳೆಯದನ್ನೇ ನೋಡು ನಾವು ಏತ ಜೋಕ್ಳಿಗೆ ವಿದ್ಯೆಯನ್ನು ಕೊರನಂಚಿನ ಕೃಷ್ಣಪ್ಪ ಮಾಸ್ಟರ್ ಉಳ್ಳೇರು ಆರು ದೇವರತ್ತಾದು ಆರ್ಲ ಒಂಜಿ ಲಕ್ಷ್ಮೀನ ಅನುಗ್ರಹ ಉಪ್ಪನಾರು ಆರು ಮಲ್ಲ ಒಂಜಿ ಕೊಡುಗೆನೆ ಈ ಒಂಜಿ ಕ್ಷೇತ್ರಕ್ಕೂ ಕೊರಡುದು ಪಣೊಂದು ಯಾನ ಪ್ರೀತಿಪೂರ್ವಕ ಸ್ವಾಗತ ಮಂತೊಂದುಳ್ಳೆ ಅವರಿಗೆ ವೆಂಕಟೇಶ್ ಸಾಲು ಅಂಚಿನ ಬಚ್ಚಿರೆ ಬಜ್ಜೆಯನ್ನು ಕೊರದು ಎದುಕೊಂಡು ಬಂದು ಎರಡು ಭಿನ್ನಯ ಬರ್ತದಿಲ್ಲ ಬೊಕೊಂಜಿ CB ನಾರಾಯಣ ಉಳ್ಳೇರು ನಿವೃತ್ತ ಬ್ಯಾಂಕ್ ಉದ್ಯೋಗಿ ಎಂಕಲೊಟ್ಟಿಗೆ ಮುಲ್ಪ ಇತ್ತದು ಮಾತುಗಳ ನಾರಾಯಣ ಇದ್ದಾರೆ ವೇದಿಕೆಡಿ ಉಳ್ಳೇರತ್ತ ಉಳ್ಳೇರು ಹೋಯ್ರ ನಾರಾಯಣನ್ ಅರೆಗಲೇ ನಾನು ಸ್ವಾಗತ ಮಂತೊಂದುಲ್ಲ ಐದು ಪಕ್ಕ SK ಸಾಲಿಯನ್ ಇಜ್ಜೇರತ್ತ SK ಸಾಲಿಯನ್
ಈಶ್ವರ ಮಾಸ್ಟರ್ ಉಳ್ಳೇರು ತುಮಿನಾಡು, ಈಶ್ವರ ಮಾಸ್ಟರ್ ತುಮಿನಾಡು ಇಜ್ಜರು ವೇದಿಕೆ ಇಜ್ಜರು. ಐದು ಪಕ್ಕ ಕುಸುಮ ಶೆಟ್ಟಿ ಮಜಾಲು ಇಜ್ಜರು. ಅರೆಲ್ಲ ನಾನು ಸ್ವಾಗತ ಅಂತಂದಿಲ್ಲ. ಯಾರನ್ನ ಮಗೆ ಇತ್ತಾರತ್ತ ಲೋಹಿತ್. ಓಕೆ ಬಿಡ್ಲೆ. ವಿಶ್ವನಾಥ ಬಂಗೇರ ತುಮಿನಾಡು ಇಜ್ಜರು. ಗಣೇಶ್ ತುಮಿನಾಡು ಅಪ್ಪಿ ಗಣೇಶ್ ಅಣ್ಣೆ ಮಲ್ಲ ಒಂಜಿ ಉದ್ಯಮಿ ನಮ್ಮ ಮುಲ್ಪದ ತುಮಿನಾಡದ ಒಂಜಿ ಮಲ್ಲ ಉದ್ಯಮಿ ಮಲ್ಲ ಒಂಜಿ ಟೈರ್ದ ವ್ಯಾಪಾರ ಮಲ್ಪುನಾರು ಬಾರಿ ಮಲ್ಲ ಉದ್ಯಮಿ ಆರೆ ಒಂಜಿ ಲಕ್ಷ್ಮೀನಾಯ್ಡ ಅನುಗ್ರಹ ಇತ್ತನಾರು ಎಂಕಲ್ನ ಗಣೇಶ್ ಅಣ್ಣೆ ಅರೇನೆ ನಮ್ಮ ಈ ಸರ್ತಿ ಮಲ್ಲ ಒಂಜಿ ಕೊಡುಗೆ ಆರೆ ಪ್ರೀತಿಪೂರ್ವಕ ದೇವರಿಗೆ ಕೊರಡು ಪಣೊಂದು ಯಾರು ಸ್ವಾಗತ ಮಂದಂದಿಲ್ಲ. ನಮ್ಮ ಗಣೇಶ್ ನಮ್ಮ ಹಿರಿಯರ ಕಿಟ್ಟನ್ನೇ ಉಳ್ಳೇರು ಕಿಟ್ಟ ಉಳ್ಳೇರತ್ತ ವೇದಿಕೆ ಅರೇನೆ ಯಾನು ಮುಲ್ಪದ ಒಂದು ಹಿರಿಯ ಸ್ಥಾನ ದೈವದ ಆರೆಲ್ಲ ಯಾನು ಪ್ರೀತಿಪೂರ್ವಕ ಸ್ವಾಗತ ಮಂತಂದಿಲ್ಲ. ರಾಜೇಶ್ ಎನ್ ಆರೆ ಬಚ್ಚಿರ ಬಜ್ಜಿ ಸಾಲನೆ ಪಾಡ್ದು ಎತ್ಕೊಂಡು ಬಂದಿರಂತ ರಾಜೇಶ್ ಎನ್ ಬೇಗ ಬೇಗ ಕಡೆ ಕಿಟ್ಟ ಮೇರೆಗೆ ರಾಜೇಶ್ ಎನ್ ಬಚ್ಚಿರ ಬಜ್ಜಿನ ಪಾಡ್ದು ಎತ್ಕೊಂಡು ಬಂದಿವಿ. ನಾನೋರಿ ಈ ಕ್ಷೇತ್ರದ ಆಡಳಿತದ ಅಧ್ಯಕ್ಷರಾದ ಈ ಜೀರ್ಣೋದ್ಧಾರ ಸಮಿತಿ ಕಾರ್ಯದರ್ಶಿ ಆದ ನಂಚಿನ ಶ್ರೀ ಕೆ ಪುರುಷೋತ್ತಮ ಕೊಂಚಾಡಿ ಆರ್ಲ ಒಂದು ಬ್ಯಾಂಕ್ದ ಮ್ಯಾನೇಜರ್ ಆದ ಸೀನಿಯರ್ ಮ್ಯಾನೇಜರ್ ಆದ ಎಡ್ಡೊಂದು ಉದ್ಯೋಗ ಉಡುಪುನಾರು ಆರ್ಲ ಈ ಸರ್ತಿ ಮಲ್ಲ ಒಂದು ಕೊಡುಗೆನ ಈ ಕ್ಷೇತ್ರ ಕೊರಿಯರ್ ಉಳ್ಳೇರು ಅರೆಲ್ಲ ಯಾನು ಪ್ರೀತಿಪೂರ್ವಕ ಸ್ವಾಗತ ಮಂತಂದಿಲ್ಲ. ಅದು ವೇದಿಕೆ ಹಿಡಿದ್ದಾರೆ ಅರೆಲ್ಲ ಯಾನು ಪ್ರೀತಿಪೂರ್ವಕ ಸ್ವಾಗತ ಮಂತಂದಿಲ್ಲ. ನನ್ನ ಬಂಧುಲೆ ಎಂಕಲ್ನ ವಿಶ್ವೊಂದು ಪರಿಷತ್ತದ ಹಿರಿಯರಾದ ಸಮಾಜೋಡು ನಿರಂತರವಾದ ಕೆಲಸ ಮಲ್ಪುನಂಚಿನ ಸಂಕಪ್ಪ ಭಂಡಾರಿ ವೇದಿಕೆಡುಳ್ಳೇರಿ ಅರೆಗೊಂಜಿ ಬಚ್ಚಿರ ಬಜ್ಜೆ ಕೊರ್ದು ಎದುರುಳ್ಳೇರು ಬಚ್ಚಿರ ಬಜ್ಜೆ ಕೊರ್ದು ಅರೆಗೊಂಜಿ ಸ್ವಾಗತ ಮನ್ಪುಲೆ. ರಾಜೇಶ್ ಕುಲಾಲ್ ಬಚ್ಚಿರ ಬಜ್ಜೆ ಕೊರ್ದು ಎದುಕೊಂಡು ಬಂದರೆ ಆಯ್ತ ಒಟ್ಟಿಗೆ ನ್ಯಾಯವಾದಿಯ ನಂಚಿನ ಗಂಗಾಧರ ಕೊಂಡವರು ಉಳ್ಳೇರಿ ಅನ್ನ ಎದುರುಡು ಆಯ್ತ ಒಟ್ಟಿಗೆ ದಿನಕರ್ ಜಿ ಉಳ್ಳೇರಿ ಅನೇಕ ವೇದಿಕೆ ಎಡ್ಬೋದು ನಿರೂಪಣೆ ಮಂತದು ಪ್ರತಿ ಒಂಜಿ ಕಾರ್ಯಲ್ನ ಪೊರ್ಲು ತೋಜಾದು ಕೊರ್ಪುನಾರು ಇನ್ನು ಎಡನೀರು ಪಡು ಕೊಂಡವರು ಪಡು ಧರ್ಮ ಸಂದೇಶ ಪಡು ಮಾತ ಜಾಗೆಡ್ಲು ಉಪ್ಪುನ ರಡ್ಡು ಜನ ಒಟ್ಟಿಗೆ ಉಪ್ಪುನ ಕಲು ದಿನಕರ್ ಜಿ ಹೊಸಂಗಡಿ ಬುಕ್ಕ ಗಂಗಾಧರ ಕೊಂಡವರು ಅಕಲೆಗಳ ಒಂದು ಬಚ್ಚಿರ ಬಜ್ಜೆ ಬಜ್ಜಿ ಕುರಿತು ತಾಲೂಪಾಡ್ದು ಭಿನ್ನಯ ಮಲ್ಪಡು ಜೀರ್ಣದ ಸಮಿತಿ ಭಿನ್ನಯ ಮಲ್ತಂದ್ರೆ ಒಂಜಿ ವೇಳೆ ಈ ಧರ್ಮ ಚಾವಡಿದ ಎದುರುಡು ಏರಾಂಡಲ ಧರ್ಮಕ್ಷೇತ್ರದ ಕಲೆ ಏರಾಂಡಲ ಸಮಾಜದ ಸೇವೆ ಮಲ್ಪಲಕ್ಲಿ ಇದ್ದೇರ್ನ ನಿಖಲ ಮಾದರೆಗಳ ನಿಖಲೆಗೆ ಈ ಮಾಕಾಳಿ ದೈವಸ್ಥಾನ ಪರವಾದ ನನೋರ ಉಡೋರ ಭಕ್ತಿಗೆ ಸ್ವಾಗತ ಮಲ್ತೊಂದು ನಿರಂತರವಾದ ಈ ಬಾಗುಡು ಬೆನ್ಪುನಂಚಿನ ಮಹಿಳಾ ಸಮಿತಿ ಎಂಕಲ್ನ ಮುಲ್ಪದ ಜೀರ್ಣೋದ್ಧಾರ ಸಮಿತಿ ಭಜನಾ ಮಂದಿರ ಈ ಊಡದ ಮಾತರೆಗಳ ನನೋರ ಬೊಕ್ಕರ ಸ್ವಾಗತ ಮಲ್ತೊಂದು ಎನ್ನ ಸ್ವಾಗತ ಭಾಷಣ ವಿರಾಮ ಕೊಡ್ತ. ಜಗದೀಶ್ ಮಡಿವಾಲ್ ನಾನು ಉಳ್ಳೇದ ಜಗದೀಶ್ ಮಡಿವಾಲ್ ಟಿವಿದ ನಮ್ಮ ಟಿವಿ ನಮ್ಮ ಟಿವಿ ಕರೆಕ್ಟ್ ಬೋರ್ಡ್ ದಾಯ ಗೊತ್ತುಂಡೆ ನಮ್ಮನೆ ಲಂಚುಲಾಲ ನಮ್ಮ ಈ ಊರಿಗೂ ಆರು ಸಾರು ಬರೋಡಿನ ಅಂಡ ಆಯ್ತಮ್ಮ ಅಂತ ಒಂದು ಕೆಲಸ ಮಲ್ತನಾರು ನಮ್ಮ ಒಳ್ಳೆ ಜಗದೀಶ್ ಅಣ್ಣೆ ವೇದಿಕೆ ಸ್ವಾಮಿನ ಕಟ್ಟಿ ಒಂದು ಸಾಲು ಕೊರಲ ಒಂದು ಸಾಲು ಪಾಡು ಸ್ವಾಮಿನ ಕಟ್ಟಿ ಸಾಲು ಕೊರಲಿ ಬೇಗ ಕೊರಲಿ ಬಚ್ಚಿರ ಬಜ್ಜೆ ನಿಖಲು ಕೊರಲಿ. ಜಗದೀಶ್ ಮಡಿವಾಲ್ ಟಿವಿ ದೇವಸ್ಥಾನ ಸಿಲತ್ತ ಬೇಲೆ ಮನ್ಪುನಾರು ಉಳ್ಳೇರಿ ಅರೆಗೆ ಎಲ್ಲ ಒಂಜಿ ಬಚ್ಚರ ಅರ್ನ ಪುದಾರು ಸುರೇಶರ್ ಆತ ಸುರೇಶರ್ ಆರು ಕಾರ್ಕಾಳದಾರು ಅರೆಗೆಲ್ಲ ಒಂಜಿ ಬಚ್ಚಿರ ಬಜ್ಜೆ ಬುಕ್ಕ ಸಾಲು ಪಾಡ್ದು ಸ್ವಾಗತ ಮನ್ಪುಲೆ ಎಂದು ಪಂಡದು ಕೇನೊಂದುಳ್ಳ ಅರೆಗೆಲ್ಲ ಬಚ್ಚಿರ ಬಜ್ಜೆಯನ್ನು ಕುರಿದು ಎದ್ಕೊಂಡು ಪಡೆದು ಬಿಂದೆ ಬಲ್ಸದಲ್ಲೇ ಸರಿ ಆಂಡತೆ ನನ್ನ ಸ್ವಾಗತ ಭಾಷಣದ ವಿರಾಮ ಕೊಡ್ತೆ ನನ್ನ ದೀಪ ಪ್ರಜ್ವಲನ ಮಕಾಳಿ ದೇವಸ್ಥಾನ ಮಾಡೂರ್ದ ಏಕನಾಥ ಬಿರ್ಲಾ ವೇದಿಕೆ ತುಂಬಲ್ಲರು ಅದೆಲ್ಲ ಬಚ್ಚಿರ ಬಜ್ಜೆ ಕೊರ್ದಂಜಿ ಎದ್ಕೊಂಡು ಬಂದು ಜೀರ್ಣೋದ್ಧಾರ ಸಮಿತಿ ವಿನಯ ಮಾಡ್ತಾರೆ. ದೀಪ ಪ್ರಜ್ವಲನದ ಬುಕ್ಕ ಮಂಟಪದ ನಾಗೇಶ್ ಅರ್ಲ ಮಿತ್ರ ಎದುರು ಬರಡು ब्रह्मरूपस्त्वं ज्योतिषां प्रभुरव्ययः
बुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते शुभं कुरु त्वं कल्याणम् आरोग्यं धनसम्पदः शुभं कुरु त्वं कल्याणम् आरोग्यं धनसम्पदः ओम नमः प्रणवार्थाय शुद्धज्ञानैकमूर्तये निर्मलाय प्रशांताय दक्षिणामूर्तये नमः। अत्यंतबालं मतसी कुसुमप्रकाशं दिग्वासं कनकभूषणभूषितांगं विसृस्तकेशं अरुणाधरं मायताक्षं कृष्णं स्मरामि मनसा नवनीतहस्तं। सर्वमंगलमांगल्ये शिवे सर्वार्थसाधके शरण्ये त्र्यंबके गौरी नारायणी नमोस्तुते। सदाशिवसमारंभां शंकराचार्यमध्यमाम् अस्मदाचार्यपर्यन्तां वन्दे गुरुपरम्परां। ಶ್ರೀ ಮುಗೇರ ಮಹಾಕಾಳಿ ದೇವಸ್ಥಾನ ತುಮಿನಾಡು ಇದರ ದೇವಸ್ಥಾನದ ಪುನರ್ನಿರ್ಮಾಣದ ಅಂಗವಾಗಿ ಇವತ್ತು ಶಿಲಾನ್ಯಾಸ ಕಾರ್ಯಕ್ರಮ ಶುಭ ಮುಹೂರ್ತದಲ್ಲಿ ಕ್ಷೇತ್ರದ ಆಚಾರ್ಯರಾದಂಥ ಶ್ರೀ ಮರಿಭಟ್ ಅವರ ಕಾರ್ಮಿಕತ್ವದಲ್ಲಿ ನೇತೃತ್ವದಲ್ಲಿ ಇವತ್ತು ನಡೆದಿದೆ. ಈಗಾಗಲೇ ಈ ದೇವಸ್ಥಾನದ ಈ ಮಂದಿರದ ಬೆಳವಣಿಗೆ ಕುರಿತು ಮತ್ತು ಮುಂದೆ ನಡೆಯುವಂತಹ ಕಾರ್ಯಕ್ರಮಗಳ ಕುರಿತು ಪ್ರಾಸ್ತಾವಿಕದಲ್ಲಿ ಆತ್ಮೀಯರಾದಂಥ ಶ್ರೀಕೃಷ್ಣ ಶಿವಕೃಪಾ ಅವರು ಬಹಳ ವಿವರವಾಗಿ ತಿಳಿಸಿದರು. ನಾವು ತಾಯಿಯನ್ನು ಮಹಾಕಾಳಿ, ಮಹಾಲಕ್ಷ್ಮಿ, ಮಹಾಸರಸ್ವತಿ ಅನ್ನೋದಾಗಿ ಪೂಜಿಸ್ತೇವೆ. ಮಹಾಕಾಳಿ ಅಂದರೆ ಸಾಮರ್ಥ್ಯದ ಒಂದು ಸಂಕೇತ, ಮಹಾಸರಸ್ವತಿ ಅಂದರೆ ಸಂಪತ್ತಿನ ಸಂಕೇತ. ಹಾಗೆ ಮಹಾಸರಸ್ವತಿ ಅಂದರೆ ಅದು ಸಂಸ್ಕಾರಕ್ಕೆ ಸಂಕೇತ. ಸಂಸ್ಕಾರ ಅಂದರೆ ನಾವು ವಿದ್ಯೆಯ ಮೂಲಕ ನಾವು ಸಂಸ್ಕಾರವನ್ನು ಪಡಿತೇವೆ. ಹಾಗೆ 3 ಸಾಗಳನ್ನು ನಾವು ಪಡಿತೇವೆ ಈ 3 ದೇವರುಗಳಿಂದ. ಆ ರೀತಿಯಲ್ಲಿ ನಾವು ತಾಯಿಯನ್ನು ನಾವು ಪೂಜಿಸ್ತೇವೆ, ನಾವು ತಾಯಿಯನ್ನು ಕೊಂಡಾಡ್ತೇವೆ. ಅದರಲ್ಲಿ ಮಹಾಕಾಳಿ ಒಂದು ಸಾನ್ನಿಧ್ಯವನ್ನು ಹೊಂದಿದಂಥ ಒಂದು ಧಾರ್ಮಿಕ ಕ್ಷೇತ್ರ. ಈ ಕ್ಷೇತ್ರ ಇವತ್ತು ಜೀರ್ಣೋದ್ಧಾರಗೊಳ್ಳುವುದರ ಪೂರ್ವಭಾವಿಯಾಗಿ ಇವತ್ತು ಶಿಲಾನ್ಯಾಸಗೊಂಡಿದೆ. ನಾವು ತಾಯಿಯಲ್ಲಿ ನಾವು ಪ್ರಾರ್ಥನೆ ಮಾಡುವಾಗ ಹೇಳ್ತೇವೆ, ನಮಗೆ ಮಂತ್ರ ಗೊತ್ತಿಲ್ಲ, ತಂತ್ರ ಗೊತ್ತಿಲ್ಲ, ನಿನ್ನನ್ನು ಪೂಜಿಸುವುದಾಗಿ ಹೇಗೆ ಪೂಜಿಸಬೇಕು, ಹೇಗೆ ಅರ್ಚಿಸಬೇಕು ಅನ್ನೋದಾಗಿ ಗೊತ್ತಿಲ್ಲ. ಆದರೆ ನಿಸ್ವಾರ್ಥ ಭಾವದಿಂದ ನಿನ್ನನ್ನು ಅನುಸರಿಸಿದರೆ ನನ್ನ ಮನದ ಕ್ಲೇಶಗಳನ್ನು ನೀನು ಕಳಿತಿ ಮತ್ತು ನನ್ನನ್ನು ಪುರೀತಿ ಅನ್ನೋದಾಗಿ ನಾವು ಕೇಳ್ತೇವೆ. ಪರಂಜಾನೆ ಮಾತಸ್ತದನುಸರಣಂ ಕ್ಲೇಶಹರಣಂ. ಹಾಗೆ ತಾಯಿಯಲ್ಲಿ ನಾವು ಬೇಡಿಕೊಂಡರೆ ನಾವು ಯಾವುದೇ ರೀತಿಯ ಸ್ವಾರ್ಥ ಲಾಲಸೆಗಳನ್ನು ಇಟ್ಟುಕೊಳ್ಳದೆ ನಿಸ್ವಾರ್ಥ ಭಾವದಿಂದ ಆ ತಾಯಿಯನ್ನು ನಾವು ಅನುಸರಿಸಿದರೆ ಖಂಡಿತವಾಗಿಯೂ ನಮ್ಮ ಮನದ ಕ್ಲೇಶಗಳನ್ನು ಅವಳು ದೂರ ಮಾಡ್ತಾಳೆ ಮತ್ತು ನಮ್ಮನ್ನು ಪುರಿತಾಳೆ ಅನ್ನೋದು ನಮ್ಮ ನಂಬಿಕೆ. ಆ ನಂಬಿಕೆಯನ್ನು ಇಟ್ಟುಕೊಂಡು ಇವತ್ತು ಈ ದೇವಸ್ಥಾನಕ್ಕೆ ಶಿಲಾನ್ಯಾಸ ನಡೆದಿದೆ. ಹಾಗಿರುವಾಗ ನಮ್ಮ ಅದಕ್ಕೆ ನಂಬಿದಂತಹ ಸಂಬಂಧಪಟ್ಟಂತಹ ಎಲ್ಲ ಭಕ್ತರ ಮನಸ್ಸಲ್ಲಿ ಕೂಡ ಒಂದು ರೀತಿಯಲ್ಲಿ ಅಂತಹ ಒಂದು ದೃಢ ಸಂಕಲ್ಪ ಆಗಬೇಕು. ಈ ಕ್ಷೇತ್ರವನ್ನು ಪುನರ್ನಿರ್ಮಾಣ ಮಾಡಿ ಮತ್ತೆ ಅದರಲ್ಲಿ ಸಾನ್ನಿಧ್ಯವನ್ನು ಪ್ರತಿಷ್ಠಾಪಿಸಿ ಮತ್ತು ಈ ಕ್ಷೇತ್ರ ವಿಜೃಂಭಣೆಯಿಂದ ನಿತ್ಯ ನೈಮಿತ್ತಿಕಾದಿಗಳನ್ನು ನೆರವೇರಿಸಿಕೊಂಡು ಬರುವಂತೆ ಎಲ್ಲ ಭಕ್ತರು ಕೂಡ ಅವರ ಮನಸ್ಸಿನಲ್ಲಿ ಕೂಡ ಒಂದು ದೃಢವಾದ ಒಂದು ಸಂಕಲ್ಪವನ್ನು ಮಾಡಬೇಕು. ನಮ್ಮ ಹಿಂದೂ ಸಮಾಜದಲ್ಲಿ ಅಂತಹ ಒಂದು ಮಹತ್ತರವಾದ ಒಂದು ಕಲ್ಪನೆ ಇದೆ. ನಾವೆಲ್ಲ ಯಾವುದೇ ರೀತಿಯಲ್ಲಿ ಎಷ್ಟೇ ಕಷ್ಟದಿಂದ ಕೂಡ ನಾವು ಜೀವನವನ್ನು ಸಾಗಿಸ್ತಾ ಇದ್ದರೂ ಕೂಡ ನಮ್ಮ ಊರಿನ ಕ್ಷೇತ್ರಗಳು, ನಮ್ಮ ಊರಿನ ಧಾರ್ಮಿಕ ಕೇಂದ್ರಗಳು ಜೀರ್ಣೋದ್ಧಾರ ಆಗ್ತದೆ ಅಥವಾ ಪುನರ್ನಿರ್ಮಾಣಗೊಳ್ತದೆ ಅಥವಾ ಹೊಸದಾಗಿ ನವೀಕರಣಗೊಳ್ತದೆ ಅನ್ನುವಾಗ ಯಥಾನುಶಕ್ತಿ ನಮ್ಮಿಂದ ಏನು ಆಗ್ತದೆ ಅದನ್ನು ಖಂಡಿತವಾಗಿ ನಾವು ಆ ಕ್ಷೇತ್ರಕ್ಕೆ ನಾವು ಕೊಡ್ತೇವೆ. ಅಂಥ ಒಂದು ಮಹತ್ತರವಾದಂಥ ಒಂದು ಧ್ಯೇಯ, ಅಂತಹ ಒಂದು ಬದ್ಧತೆ ನಮ್ಮ ಧಾರ್ಮಿಕ ಬಂಧುಗಳಲ್ಲಿ ಇರುವ ಕಾರಣದಿಂದ ಇವತ್ತು ನಮ್ಮ ಎಲ್ಲ ಕ್ಷೇತ್ರಗಳು ಕೂಡ ಒಂದು ರೀತಿಯಲ್ಲಿ ಅದು ಪುನರ್ನಿರ್ಮಾಣಗೊಂಡು ಮತ್ತೆ ಹಿಂದಿನ ವೈಭವದತ್ತ ಅದು ಮರಳುತ್ತಾ ಇದೆ. ಭಾತಿ ಸರ್ವೇಷು ವೇದೇಶು ರತಿ ಸರ್ವೇಷು ಜಂತುಷು ತರಣಂ ಸರ್ವತೀರ್ಥಾನಂ ತೇನ ಭಾರತ ಮುಚ್ಯತೆ ಅಂತ.
ಎಲ್ಲಿ ವೇದಗಳಿಂದ ಜ್ಞಾನವು ಪ್ರಕಾಶಿಸ್ತದೋ, ಎಲ್ಲಿ ಸರ್ವ ಜಂತುಗಳು ಜೀವಿಗಳು ಸ್ನೇಹಿಸಲ್ಪಡ್ತದೋ, ಪ್ರೀತಿಸಲ್ಪಡ್ತದೋ, ಎಲ್ಲಿ ಯಾವ ಭೂಮಿ ತೀರ್ಥಗಳಿಂದ ಕ್ಷೇತ್ರಗಳಿಂದ ಪಾವನವಾಗಿದೆಯೋ ಅದೇ ಭಾರತ ಅನ್ನೋದಾಗಿ ಕರೆಯಲ್ಪಡ್ತದೆ. ಆ ರೀತಿಯಲ್ಲಿ ಬಹಳಷ್ಟು ಕ್ಷೇತ್ರಗಳನ್ನು ಒಳಗೊಂಡ, ತೀರ್ಥಗಳನ್ನು ಒಳಗೊಂಡಂತಹ ಒಂದು ಭೂಮಿ ನಮ್ಮ ಭಾರತ ಭೂಮಿ. ಬಹಳಷ್ಟು ಪಳೆಯುಳಿಕೆಗಳು ಇವತ್ತು ನಮಗೆ ಸಿಗ್ತಾ ಇದೆ. ಪೂರ್ವಕಾಲದಲ್ಲಿ ಬೇರೆ ಬೇರೆ ರೀತಿಯ ಆಕ್ರಮಣಗಳಿಗೆ ಒಳಗಾಗಿ ನಮ್ಮ ಬಹಳಷ್ಟು ದೇವಸ್ಥಾನಗಳು ಕೂಡ ಅದು ನಾಮಾವಶೇಷವಾಗಿದ್ದನ್ನು ನಾವು ಇವತ್ತು ದೈವಜ್ಞರ ಮೂಲಕ ಅದನ್ನು ತಿಳಿದುಕೊಂಡು ನಮ್ಮ ದೇವಸ್ಥಾನಗಳನ್ನು ಇವತ್ತು ಪುನರುತ್ಥಾನಗೊಳಿಸ್ತಾ ಇದ್ದೇವೆ. ಆ ರೀತಿಯಲ್ಲಿ ನಮ್ಮ ಧಾರ್ಮಿಕ ನಂಬಿಕೆಗಳು, ಧಾರ್ಮಿಕ ವ್ಯವಸ್ಥೆ ಈ ರೀತಿಯಲ್ಲಿ ಭಕ್ತರ ಒಂದು ಸಮಾಗಮದೊಂದಿಗೆ, ಭಕ್ತರ ಒಂದು ಸೇರುವಿಕೆಯೊಂದಿಗೆ ಯಾವುದೇ ರೀತಿಯ ಜಾತಿ ಭೇದ ಭಾವವಿಲ್ಲದೆ, ಬಡವರು ಬಲ್ಲಿದರು ಅನ್ನುವಂಥ ಭೇದವಿಲ್ಲದೆ ನಮ್ಮ ದೇವಾಲಯಗಳು ಇವತ್ತು ನಿರ್ಮಾಣಗೊಳ್ತಾ ಇದೆ. ಅಂಥ ಒಂದು ಸಾಮರಸ್ಯವನ್ನು ಸಾರುವಂಥ ಕೇಂದ್ರಗಳು ನಮ್ಮ ಧಾರ್ಮಿಕ ಕೇಂದ್ರಗಳು, ನಮ್ಮ ಭಜನಾ ಮಂದಿರಗಳು, ನಮ್ಮ ದೈವಸ್ಥಾನಗಳು ಎಲ್ಲ ಕೂಡ ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಹೆಚ್ಚಿನ ರೀತಿಯಲ್ಲಿ ಅದು ಪುನರ್ನಿರ್ಮಾಣಗೊಳ್ಳಬೇಕು. ಅದರಿಂದಾಗಿ ಮತ್ತೆ ಸಮಾಜದಲ್ಲಿ, ನಮ್ಮ ಧರ್ಮದಲ್ಲಿ ಇನ್ನಷ್ಟು ಹೆಚ್ಚಿನ ಶಕ್ತಿ ಮೂಡಬೇಕು ಅನ್ನೋದಾಗಿ ಕೂಡ ಈ ಸಂದರ್ಭದಲ್ಲಿ ನಮ್ಮ ಆಶಯವನ್ನು ವ್ಯಕ್ತಪಡಿಸ್ತಾ, ಮಠದ ಅಭಿಮಾನಿಗಳಾದಂಥ ಶ್ರೀ ಕೃಷ್ಣ ಶಿವಕೃಪಾ ಅವರವರು ಈ ಕಾರ್ಯಕ್ರಮದಲ್ಲಿ ಬರಬೇಕು, ಪಾಲ್ಗೊಳ್ಳಬೇಕು ಅನ್ನೋದಾಗಿ ನಮ್ಮ ಹತ್ರ ಹೇಳಿದರು. ಸಂತೋಷದಿಂದ ಬಂದು ಪಾಲ್ಗೊಂಡಿದ್ದೇವೆ. ಏನು ಹಾಕಿಕೊಂಡಂತಹ ಅವಧಿ ಇದೆ, ಆ ಅವಧಿಗೆ ಮುಂಚಿತವಾಗಿ ಈ ಕಾರ್ಯಗಳೆಲ್ಲ ನೆರವೇರಲಿ, ಆದಷ್ಟು ಶೀಘ್ರವಾಗಿ ಕ್ಷೇತ್ರ ನಿರ್ಮಾಣಗೊಂಡು ಇದರ ಬ್ರಹ್ಮ ಕಲಶಾದಿ ಕಾರ್ಯಕ್ರಮಗಳು ನೆರವೇರಲಿ. ಆ ತಾಯಿ ಎಲ್ಲರನ್ನೂ ಹರಸಲಿ, ಎಲ್ರಿಗೂ ಆ ಶಕ್ತಿ ಕೊಡಲಿ ಅನ್ನೋದಾಗಿ ಶುಕ್ರವಾರದ ಈ ದಿನದಂದು ವಿಶೇಷವಾಗಿ ತಾಯಿಯನ್ನು ಪ್ರಾರ್ಥಿಸ್ತಾ, ವೇದಿಕೆಯಲ್ಲಿ ಕ್ಷೇತ್ರದ ಆಚಾರ್ಯರಾದ ಶ್ರೀ ಮರಿಭಟ್ಟವರಿದ್ದಾರೆ. ಅಂತೆಯೇ ಬಹಳಷ್ಟು ದಾನಿಗಳು, ಗಣ್ಯರು ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಕ್ಷೇತ್ರದ ಭಕ್ತ ಬಂಧುಗಳು ನೀವು ಉಪಸ್ಥಿತರಿದ್ದೀರಾ. ನಿಮಗೆಲ್ಲರಿಗೂ ನಮ್ಮ ಆರಾಧ್ಯಮೂರ್ತಿಗಳಾದ ಶ್ರೀ ದಕ್ಷಿಣಾಮೂರ್ತಿ ಗೋಪಾಲಕೃಷ್ಣ ಸ್ವಾಮಿ ಹಾಗೂ ಸ್ಥಳದಲ್ಲಿ ನೆಲೆಯಾದಂತಹ ದೇವರುಗಳು ಆಯುರಾರೋಗ್ಯ ಭಾಗ್ಯಗಳನ್ನು ನೀಡಿ ಹರಸಲಿ ಅನ್ನೋದಾಗಿ ಈ ಸಂದರ್ಭದಲ್ಲಿ ವಿಶೇಷವಾದಂಥ ಪ್ರಾರ್ಥನೆಯನ್ನು ಸಲ್ಲಿಸ್ತಾ, ಹಮ್ಮಿಕೊಂಡಂತಹ ಈ ಯೋಜನೆ ಶೀಘ್ರವಾಗಿ ಅದು ಪೂರ್ಣಗೊಳ್ಳಿ ಅನ್ನೋದಾಗಿ ಮತ್ತೆ ದೇವರಲ್ಲಿ ಪ್ರಾರ್ಥಿಸ್ತಾ ಮಾತಿನಿಂದ ವಿರಮಿಸ್ತಾ ಇದ್ದೇನೆ. ಸರ್ವೇ ಜನಾಃ ಸುಖಿನೋ ಭವಂತು. ಓಂ ಶಾಂತಿ ಶಾಂತಿ ಶಾಂತಿ. ಬಂದರೆ ಇದು ನಮ್ಮ ನೂತನ ಬಾದಿ ನಿರ್ಮಾಣ ಮಲ್ಪನಂಚಿನ ಜೀರ್ಣೋದ್ಧಾರ ಮಲ್ಪನಂಚಿನ ದೇವಸ್ಥಾನದ ಅಭಿವೃದ್ಧಿ ಪನ್ಪನಂಚಿನ ನೀಲ ನಕ್ಷೆನ ನಮ್ಮ ಒಂಜಿ ತಯಾರು ಮಲ್ತದೆ. ಆ ನೀಲ ನಕ್ಷೆನ ಅನಾವರಣ ಮಲ್ಪರಿಗೋಸ್ಕರ ಲಂಚು ಲಾಲ್ ನಮ್ಮ ಮಾತೇರ್ನ ಪ್ರೀತಿಯ ಆತ್ಮೀಯ ಅರ್ಡ ಆ ನೀಲ ನಕ್ಷೆ ಅನಾವರಣ ಮಲ್ಪಡೋದಕ್ಕೆ ಏನೊಂದು ತೊಟ್ಟುಗು ಮಿತ್ತ ಚಾವಡಿ ಪುಣ್ಯಕನ್ಯರು ಸ್ವಾಮಿ ಚಿಲ್ಲ ಕೈ ಜೋಡಿಸಿ ಬಿಡ ಪನ್ನದಾರಡ ಉಡಲೂರು ಮೆಡೆಯಾನೆ ಬಿಂಡಯ್ಯ ಬಲ್ತತಿಲ್ಲೆ. ಜೋರೇನು ಕೈ ಚಪ್ಪಾಳೆ. ದುಂಬುಗು ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ಒಂಜಿ ಮಾಂತ ಪರಿಸರಕ್ಕೆ ವಿಚಾರಾರ್ಥಿ ಪೌರಜರ ವಿಜ್ಞಾಪನ ಪತ್ರ ಬಿಡುಗಡೆ ಪರಪವಚ್ಚಿಯ ಶ್ರೀಕುಲ್ಲ ಕೈಟ್. ವಿಜ್ಞಾಪನ ಪತ್ರ ನಮಕ್ ಬಿಡುಗಡೆ ಮಲ್ಪಂದಿನ ಪರಪವಚ್ಚಿಯ ಶ್ರೀಕುಲ್ಲ ಪಾದ ಕವಲಗೂ ಸಾಷ್ಟಾಂಗ ತಬೋರಂದು.
ಟೈಗರ್ಸ್ ಐನತ್ತು ಬೇಗ ನಿಗಲ್ ತಯಾರಾವಲೆ ಅದಕ್ಕೊಂಜಿ ನಮ್ಮ ನೆಂಪುದ ಕಾಣಿಕೆ ಇನ್ನಿ ಬತ್ತಿನ ನೆಂಪು ಬಾಬಂಡಾರು ಈ ಮಣ್ಣಡದೆ ಹಂಚಿಪೋತೀನಿ ಅಂಡ್ ಈ ಮಣ್ಣದ ಸದಾಕಾಲ ನಮ್ಮೊಟ್ಟಿಗೆ ಕೊಡು ನಮ್ಮ ಈ ಕ್ಷೇತ್ರ ನಿರ್ಮಾಣಗಳ ನಮ್ಮ ಒಟ್ಟಿಗೆ ಯಾರನ್ನ ಒಂಜಿ ಕೈ ಜೋಡಣೆ ಇಪ್ಪಡು ಕೊನ್ಕೊನಂಚಿನ ಭಾವನದ ಒಟ್ಟಿಗೆ ಒಂಜಿ ನೆಂಪುದ ಕಾಣಿಕೆ ಅಂಚಿನ ಎಲ್ಲ ಗೌರವ ಅರ್ಪಣೆಂದು ಅಪ್ಪೆ ಸನ್ನಿಧಾನದ ಒಂಜಿ ಪ್ರಸಾದ ನನಾತ ಈರ್ಣ ಆ ಒಂಜಿ ಕಾರ್ಯಭಾಗ ಯಶಸ್ವಿಯಾದ ಉತ್ತಂಗಗೆ ಎರಡು ಪಂಪಿನಂಚಿನ ಆಶಯದೊಟ್ಟಿಗೂ ಮಾಗಾಳಿ ಕ್ರೀಡಾ ಬಳಗ ಕೂಟದಗಳನ್ನ ಗುರುಕಾರು ಅಂಚಿನ ಮಾಂತ ಕೂಟದ ಸದಸ್ಯರ ಒಟ್ಟು ಸೇರಿಗೆದ ಒಟ್ಟಿಗೂ ಆರೇನ ಒಂಜಿ ಗೌರವಾರ್ಪಣೆ ಮಲ್ಪಡು ಐದು ಬುಕ್ಕ ಪರಮ ಪುಚ್ಚಿನ ಸ್ವಾಮೀಜಿಲು ನಿರ್ಗಮ ಅವೇರೊಳ್ಳೆರೆ ಇಲ್ಲೇ ಕಿರು ಪರಿಚಯದ ಮೂಲಕ ಶ್ರೀ ಅಂಕಿತ ಮೇರೆ ವೇದಿಕೆ ಪರಿಚಯ ಮಲ್ಪಡುವುದು ಭಿನ್ನಯ ಮಲ್ತನ್ವೆ. ಶ್ರೀ ಲಂಚಲಾಲ್ KS ಇವರಿಗೆ ಗೌರವಾಧಾರ ಪೂರ್ವಕವಾಗಿ ಅರ್ಪಿಸುವ ಸನ್ಮಾನ ಪತ್ರ. ಡಾಕ್ಟರ್ ಶ್ರೀಧರನ್ ಮತ್ತು ಶ್ರೀಮತಿ ರೇಖಾರವರ ಪುತ್ರರಾಗಿ 1987ರಂದು ಕೇರಳದಲ್ಲಿ ಜನಿಸಿದ ಶ್ರೀಯುತರು ಸುಮಾರು 27 ವರ್ಷಗಳ ಹಿಂದೆ ತಂದೆಯ ಕೆಲಸದ ನಿಮಿತ್ತ ಮಂಗಳೂರಿಗೆ ಬಂದು ನೆಲೆಸಿದ್ದಾರೆ. ಅಸ್ತ್ರ ಗ್ರೂಪ್ ಇದರ ಸ್ಥಾಪಕರು ಮತ್ತು ಮುಖ್ಯಸ್ಥರು ಆಗಿರುವ ತಾವು 2019-20 ವರ್ಷದಲ್ಲಿ ವಿಭಿನ್ನ ವಿಶೇಷ ಹೊಸ ಶೈಲಿಯ ಕ್ರಿಯಾತ್ಮಕ ಯೋಜನೆಯ ಅಸ್ತ್ರ ಗ್ರೂಪ್ ಸ್ಥಾಪಿಸಿದ್ದೀರಿ. ಯುವ ಉದ್ಯಮಿ, ಕ್ರೀಡಾ ಪೋಷಕ, ನಿರ್ದೇಶಕ, ನಿರ್ಮಾಪಕ, ದೀನ ದಲಿತರ ಆಶಾಕಿರಣ ಎಂಬ ಹಲವಾರು ಬಿರುದುಗಳನ್ನು ಪಡೆದ ಯುವ ಹೃದಯವಂತ. ನಿಮ್ಮ ಸಂಸ್ಥೆಯ ನೇತೃತ್ವದಲ್ಲಿ ಪ್ರೊಡಕ್ಷನ್, ಹಣಕಾಸು, ಕಟ್ಟಡ ನಿರ್ಮಾಣ, ಚಿನ್ನ ಮತ್ತು ವಜ್ರ ಉದ್ಯಮ, ಸ್ನೋಮ್ಯಾನ್ ಎಂಬ ಹೊಸ ಪರಿಕಲ್ಪನೆಯ ಐಸ್ ಕ್ರೀಮ್ ಉತ್ಪನ್ನಗಳ ಮಳಿಗೆ, ಯುವಕರಿಗೆ ಹಣಕಾಸು ಉಳಿತಾಯದ ಬಗ್ಗೆ ವಿಭಿನ್ನ ಕಾರ್ಯಯೋಜನೆಗಳನ್ನು ರೂಪಿಸಿದ ದೂರದರ್ಶಿತ್ವದ ನಾಯಕರಾಗಿರುವಿರಿ. 12 ವರ್ಷಗಳ ಹಿಂದೆ ಚಿತ್ರರಂಗಕ್ಕೆ ಪಾದಾರ್ಪಣೆ ಮಾಡಿ ನಂತರ ತಮ್ಮದೇ ಆದ ಅಸ್ತ್ರ ಪ್ರೊಡಕ್ಷನ್ ಎನ್ನುವ ಸಂಸ್ಥೆಯನ್ನು ಸ್ಥಾಪಿಸಿ ಹಲವಾರು ಚಿತ್ರಗಳನ್ನು ನಿರ್ಮಾಣ ಮಾಡಿ ತೀರಾ ಬಡವರಿಗೆ ಸಹಾಯ ಮಾಡುವ ಉದ್ದೇಶದಿಂದ 6 ವರ್ಷಗಳ ಹಿಂದೆ ಅಸ್ತ್ರ ಆಂಬ್ಯುಲೆನ್ಸ್ ವ್ಯವಸ್ಥೆಯನ್ನು ಸ್ಥಾಪಿಸಿದ್ದೀರಿ. ಎಲ್ಲ ಸಮುದಾಯದ ತೀರಾ ಬಡ ಜೋಡಿಗಳಿಗೆ ಸಾಮೂಹಿಕ ವಿವಾಹ ಯೋಜನೆಯನ್ನು ಯಶಸ್ವಿಯಾಗಿ ಅನುಷ್ಠಾನಗೊಳಿಸಿರುತ್ತೀರಿ. ಸೀಮಿತ ವೀಕ್ಷಕರಿರುವ ತುಳು ಚಿತ್ರರಂಗದಲ್ಲಿ ಅಚ್ಚರಿಯ ಬೆಳವಣಿಗೆಯನ್ನು ಉಂಟುಮಾಡಿ ಅನರ್ಕಲಿ ಎಂಬ ಯಶಸ್ವಿ ತುಳು ಚಿತ್ರ ನಿರ್ಮಿಸಿ ಸತತ 4 ಚಿತ್ರಗಳನ್ನು ನಿರ್ಮಿಸಿದ ಕಲಾ ಪೋಷಕ. ವಿಶ್ವದೆಲ್ಲೆಡೆ ಭಯವಟ್ಟಿಸಿದ ಕೋವಿಡ್-19 ಕಷ್ಟಕಾಲದಲ್ಲಿ ಆರ್ಥಿಕವಾಗಿ ಕುಗ್ಗಿದ ಕುಟುಂಬಗಳಿಗೆ ಸಹಾಯ ಮಾಡಿದವರು. ಕಬಡ್ಡಿ, ಕ್ರಿಕೆಟ್ ಇನ್ನಿತರ ಕ್ರೀಡೆಗಳ ಸಂಘಟಕರಾಗಿ ಹಲವು ಕ್ರೀಡಾಕೂಟಗಳನ್ನು ನಡೆಸಿದವರು. ತಮ್ಮ ಸಂಸ್ಥೆಯ ಲಾಭದಲ್ಲಿ 1% ಹಣವನ್ನು ಬಡತನದಿಂದ ಕ್ರೀಡಾ ಚಟುವಟಿಕೆ ಕುಗ್ಗಬಾರದು ಎಂಬ ಕಳಕಳಿಯಿಂದ ಅರ್ಹ ಕ್ರೀಡಾ ಸಾಧಕರಿಗೆ ನೀಡಿ ಪ್ರೋತ್ಸಾಹಿಸುತ್ತಾ ಬಂದಿರುತ್ತೀರಿ. ನಿಮ್ಮ ಸಂಸ್ಥೆಯ ಮುಖಾಂತರ ರಕ್ತದಾನ, ಆರೋಗ್ಯ ಶಿಬಿರ, ಕ್ರೀಡಾ ಪಂದ್ಯಾಟ ಇನ್ನಿತರ ಸಮಾಜಮುಖಿ ಕಾರ್ಯಗಳನ್ನು ನಿರ್ವಹಿಸುತ್ತಾ ಬಂದಿರುವ ಯುವ ಚೇತನ ಪುಣ್ಯಸ್ಥ ಟ್ರಸ್ಟ್ ಮುಖಾಂತರ ವಿವಿಧ ಸಾಮಾಜಿಕ ಕಳಕಳಿಯ ಕೆಲಸವನ್ನು ಮಾಡುತ್ತಾ ಬಂದಿದ್ದಾರೆ. ಇತ್ತೀಚೆಗೆ ವಿಶ್ವ ಹಿಂದ್ ಪರಿಷತ್ ಬಜರಂಗ ದಳಕ್ಕೆ ಉಚಿತ ಆಂಬ್ಯುಲೆನ್ಸ್ ನೀಡುತ್ತೀರಿ. ಸಮಾಜ ಸೇವೆಯನ್ನು ಮಾಡುವ ಸಂಘಟನೆಗಳಿಗೆ, ಧಾರ್ಮಿಕ ಸಂಸ್ಥೆಗಳಿಗೆ ಪ್ರೋತ್ಸಾಹ ನೀಡುತ್ತಿರುವ ಯುವ ಉದ್ಯಮಿ. ನಿಮ್ಮ ಕಲಾ ಸಾಧನೆ ಗುರುತಿಸಿ ಪ್ರಸ್ತುತ ಕೋಸ್ಟಲ್ ವುಡ್ ಕಲಾವಿದ ಮತ್ತು ತಂತ್ರಜ್ಞಾನ ಒಕ್ಕೂಟದ ನೂತನ ಅಧ್ಯಕ್ಷರಾಗಿ ಆಯ್ಕೆಯಾಗಿರುವುದು ಸಂತೋಷ ತಂದಿದೆ. ಇಷ್ಟು ಮಾತ್ರವಲ್ಲದೆ ನಮ್ಮ ಊರಿನ ಉದ್ಯಾವರದ ಅರಸು ಮಂಜೇಶ್ವರ ದೈವಗಳ ಪುಣ್ಯದ ಮಣ್ಣಲ್ಲಿ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಪರಂಪರೆಯಾದಂತಹ ತುಳುನಾಡಿನಲ್ಲಿ ದೈವ ಆರಾಧನೆಗೆ ಒಳಪಟ್ಟಿರುವಂತಹ ನಮ್ಮ ಪೂರ್ವಿಕರು ಬಹಳ ಶ್ರದ್ಧಾ ಭಕ್ತಿಯಿಂದ ನಡೆಸಿಕೊಂಡು ಬಂದಿರುವಂತಹ ಜಾನಪದ ಹುಲಿ ನರ್ತನ ಸೇವೆ ನೀವು ಹುಟ್ಟಿದ ನಾಡಲ್ಲಿ ನಿಮಗೆ ದೇವರು ಕೊಟ್ಟ ಪ್ರೇರಣೆಯಂತೆ ತುಳುನಾಡ್ದ ಮಂಜೇಶ್ವರದ ಪಿಲಿಗೊಬ್ಬು 2025 ಎಂಬ ಹೆಸರಿನಲ್ಲಿ ಬಹಳ ದೊಡ್ಡ ಒಂದು ಆರ್ಥಿಕ ವ್ಯವಸ್ಥೆಯನ್ನು ವಿನಿಯೋಗಿಸಿ ನಡೆಸಿಕೊಟ್ಟಿದ್ದೇವೆ. 6 ತಂಡಗಳ ಸ್ಪರ್ಧೆಯಲ್ಲಿ ನಮ್ಮ ಮಹಾಕಾಳಿ ಟೈಗರ್ಸ್ ತಂಡಕ್ಕೆ ಪ್ರಥಮ 3 ಲಕ್ಷ ಬಹುಮಾನ ಮತ್ತು ಪ್ರಥಮ ಫಲಕ ಪಡೆಯುವುದಕ್ಕೆ ಕಾರಣಕರ್ತರಾಗಿದ್ದೇವೆ. ಇತರ 2 ತಂಡಗಳಿಗೆ ದ್ವಿತೀಯ ಮತ್ತು ತೃತೀಯ ಬಹುಮಾನ ಮೊತ್ತ ಮತ್ತು ಫಲಕ ನೀಡಿರುತ್ತೀರಿ. ಮಾತ್ರವಲ್ಲ, ಭಾಗವಹಿಸಿದ ಎಲ್ಲ ತಂಡಕ್ಕೂ ರೂಪಾಯಿ 50,000 ಪ್ರೋತ್ಸಾಹಕ ಬಹುಮಾನ ನೀಡಿದ್ದೀರಿ. ನೀವು ಮಾಡುತ್ತಿರುವಂತಹ ದಾನ ಧರ್ಮ ಕಾರ್ಯ, ಸಮಾಜ ಸೇವೆ, ದುಃಖಿಗಳ ಕಣ್ಣೀರು ಒರೆಸುವ ಕಾರ್ಯವನ್ನು ತಿಳಿದಿರುವ ನಾವು ತುಳುನಾಡ್ದ ಮಂಜೇಶ್ವರ ಪಿಲಿಗೊಬ್ಬು 2025ರಲ್ಲಿ ನಾವೆಲ್ಲರೂ
ಕಣ್ಣಲ್ಲಿ ನೋಡಿದ್ದೇವೆ, ಕಿವಿಯಲ್ಲಿ ಕೇಳಿದ್ದೇವೆ, ನಿಮ್ಮ ಹತ್ತಿರವಿದ್ದು ಅನುಭವಿಸಿದ್ದೇವೆ. ಇದೆಲ್ಲದರ ನಮ್ಮ ಪ್ರೀತಿಯ ದ್ಯೋತಕವಾಗಿ ಮಹಾಕಾಳಿ ಕ್ರೀಡಾ ಬಳಗದ ನೇತೃತ್ವದಲ್ಲಿ ಈ ಊರಿನ ಎಲ್ಲರ ಪರವಾಗಿ ಪರಮ ಪೂಜ್ಯ ಶ್ರೀ ಶ್ರೀ ಸಚ್ಚಿದಾನಂದ ಭಾರತಿ ಶ್ರೀ ಪಾದಂಗಳರವರು ದಿವ್ಯ ಸಾನ್ನಿಧ್ಯ ವಹಿಸಿರುವ ಈ ಪುಣ್ಯ ಸಂದರ್ಭದಲ್ಲಿ ಹಲವಾರು ಗಣ್ಯರ ಉಪಸ್ಥಿತಿಯಲ್ಲಿ ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ದೈವಸ್ಥಾನದ ಶಿಲಾನ್ಯಾಸದ ಈ ಧರ್ಮ ವೇದಿಕೆಯಲ್ಲಿ ನಿಮ್ಮನ್ನು ತುಳುನಾಡಿನ ಧರ್ಮರತ್ನ ಎಂಬ ಉಪಾಧಿಯನ್ನು ನೀಡಿ ಸನ್ಮಾನಿಸುವುದಕ್ಕೆ ಹೃದಯಪೂರ್ವಕವಾಗಿ ಅತ್ಯಂತ ಸಂತೋಷ ಪಡುತ್ತೇವೆ. ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು ಶ್ರೀ ಮಹಾಕಾಳಿ ಕ್ರೀಡಾ ಬಳಗ ರಿಜಿಸ್ಟರ್ಡ್ ತಮಿಳುನಾಡು. ಗಂಗವರ್ಧನದಲ್ಲಿ ಹೆಸರಿಗೆ ಅನ್ನಿ ಅಬೋಟು ಕೊಂಡದೆ ಮಹಾಕಾಳಿ ಕ್ರೀಡಾ ಬಳಗದ ಕೂಟ ದಕ್ಕಡತ್ತು ಟೇಬಲ್ ಚರ್ಚೆ ಈ ಮೇಟಲ ಬಲ್ಲೆ ಮಕ್ಕಳ ಟೈಗರ್ಸ್ ಕ್ರೀಡಾ ಬಳಗ ಈ ಮೇಟ್ಲ ಬಲ್ಲೆವಂತ ಜನ ಸಾಲು ಪಾಡಿಯ ರೈತನಿಗೆ ಸಾಲು ಪಾಡಲ್ಲಿ ಅವರಿಗೆ ಇವೆಲ್ಲ ಅಲ್ಪ ಕಲಶ ಉಂಡು. ಕಲಶ ಎದುರುಡು ವೇದಿಕೆದ ಎದುರುಡು ಕಲಶ ಉಂಡು. ಚೂರು ಪಿರಪಲ್ಲಿ ಸಾಲು ಪಾಡ್ನಕ್ಕೆ ಚೂರು ಪಿರಪಲ್ಲಿ ನಮಗೆ ಜಾಗದ ಶ್ರೇಷ್ಠ ಜೀವನದಲ್ಲಿ ಬರಳಿಕೆ ಗಿರ್ದಿ ಗೌರವಾರ್ಪಣೆ ಅವರನ್ನ ಒಂದು ನಿಂಪುದ ಒಂದು ಶಾಶ್ವತವಾದ ಇಪ್ಪಡು ನಿಂಪುದ ಕಾಣಿಕೆದ ಬಿಟ್ಟದ್ದು ಅವರಿಗೊಂದು ಗೌರವಾರ್ಪಣೆ ಮಾಡ್ತದೆ. ಸ್ವಾಮೀಜಿ ಪರಮಜಿ ಸ್ವಾಮೀಜಿಗೆ ಎಲ್ಲ ಅಡ್ಡ ಅವತ್ತು ದಯಮಲ್ತದೆ ವೇದಿಕೆಯೇ ಇತ್ತಿನ ಗಣ್ಯರಿಗೆ ಅವಡೆ ಸ್ವಾಮೀಜಿಗೆ ಅವಡೆ ಇವರಿಗೆ ಅಡ್ಡ ಉಂಟು ನಮ್ಮ ಜವನೆರಡ ಯುವ ಶಕ್ತಿದ ಯುವ ಜನರ ಸೊಲ್ಮೇಲೆ ಇತ್ತ ಪರಮ ಪೂಜನೀಯ ಸ್ವಾಮಿಲು ನಿರ್ಗಮನ ಒಂದಲ್ಲೇ ಅಂಚಾದ ಮಾಂತ ಒಂದ ಲೆಕ್ಕದ ಒಂದಲು ಸ್ವಾಮಿಯ ನಿರ್ಗಮನ ಆಗಿಬಿಟ್ಟು ನಮ್ಮ ನಮ್ಮ ಗೌರವಾರ್ಪಣೆ ಪಡಿತನ ಲಂಚು ಲಾಲ್ ಬೆರಡಿದೆ ನಮಗೊಂದು ಎಡ್ಡೆ ಒಂದು ಸಂದೇಶನ ಕೊರಡು ಬಂದು ಲಂಚು ಲಾಲ್ ಬೆರಡನ ಭಿನ್ನ ಮಲ್ಪಂದಿಲ್ಲ. ನಮಸ್ತೆ ಮಾತಾಡಲ್ಲ. ಸೊ ಯಾಪಲ ಪನ್ಪುಲಗನೆ ಈ ಮೈಕಿಡ್ ಪಾತ್ರ ಪಾತ್ರನ ಬಿಲ್ಕುಲ್ ನಮಗೆ ಅಭ್ಯಾಸಲ ಇದೆ. ಎಂಚ ಸ್ಟಾರ್ಟಪ್ ಬಂದ್ಬಿಡೋಲ್ಲ ಕನ್ಫ್ಯೂಸ್ ಆಗೋದು ನಂತು ಸ್ಟೇಜಡಂತೂ ಕುಳ್ಳ ಮಾತು ಗೆನ್ನೆ ವ್ಯಕ್ತಿನಗಳುಳ್ಳರು. ಸೊ ಒಂಜಿ ಖುಷಿತ ವಿಚಾರ ಅದಾದ ಬಂಡ ಅರೌಂಡ್ 1997 ನಾನು ಕೇರಳದ ಫಸ್ಟ್ ಡೇ ಬರ್ತೀನ ಪದವುಡು ಬತ್ತಿದ್ದೆ. ಹಿಡ್ದು ಬಕ್ಕ ಒಂಜಿ ಅರೌಂಡ್ ಒಂಜಿ 2000 ನಗ ಹಿಂದೆ ತೂಮಿನಾಡಿದ್ದೆ. ನಾನು 5ನೇ ಕ್ಲಾಸ್ಲ 6ನೇ ಕ್ಲಾಸ್ಲ ನಮ್ಮ GHS ಪಂಗ್ರಮೇಶ್ವರ ಮೂಲೆ ಕಲ್ತೊಂದಿದ್ದೇನೆ. ಸೊ ನೆಟ್ಟ ಕೆಲವು ಮೋನೆ ತೂನಾಗ ಗುರ್ತಾ ಒಂದೊಂದು ಒಟ್ಟಿಗೆ ಗುಬ್ಬಿನಕ್ಕಳ ಜನಗಳು ತಗೊಂಡುಲ್ಲ ಇಂದೇ ಗ್ರೌಂಡ್ ಗುಬ್ಬ ನಿಕ್ಕಲೇ ಊರದ ಒಂಜಿ ನಿಂದು ಪನೋಲಿ ಮಸ್ತ್ ಖುಷಿಯ ಒಂದುಂಡು ದಾದ ಬಂಡ ಅವು ಏನು ಎಕ್ಕಡ್ಲ ಬಂಡ ಈ ಮೈಕ್ಡ್ 100% ಪಾತಿರ್ದು ನಮಗೆ ಅಭ್ಯಾಸ ಇಜ್ಜಿ ಬ್ಯಾಕ್ಡ್ ಐನತ್ತು ಬೇಲೆ 100% ಏನು ಮಂತೊಂದೇ ಉಪ್ಪ. ಸೊ ಒಂಜಿನೇ ಮಸ್ತ್ ದೇವರು ದಾದನೊಂಜಿ ಆಶೀರ್ವಾದ ಕೊರದು ಪೊಂಜೆ ಇಡೆ ಬರೋಣ ನಮ್ಮ ಊರದಕ್ಲಿಗೋಸ್ಕರ ದಾದನೊಂಜಿ ಮನ್ಪೆರ ಒಂಜಿ ದಾದನೊಂಜಿ ಸಪೋರ್ಟ್ ಬೇಕಾದ ಹೆಂಗೆ ದೇವ್ರ ಅನುಗ್ರಹ ಮಂತೊಂದುಳ್ಳದ ಇನ್ನೊಂದುಳ್ಳ ಮಸ್ತ್ ಖುಷಿಯ ಒಂದುಂಡು ಮುಳು ಏನು ತೂನಾಗ ಹೆಂಗೆ ಮಸ್ತ್ ಗಟ್ಟಿ ಮಿಟ್ಟದ ಜವನಿರು ತಗೊಂದುಳ್ಳ ಪೂರಲ್ಲ.
ಸೊ ನಿಕ್ಕಳ ಪೂರ ಏನು ಪನ್ಪುಣದ ಪಂಡ ನಿಕ್ಕಲ್ನವ್ರಿ ಅದು ನಮ್ಮೆಲ್ಲ ಒಂಚು ಕನ್ಸರ್ನ್ ಮನ್ಪಲೆ ನಮ್ಮ ಊರಿಗೋಸ್ಕರನ ದಾದಕೊಂಡ ಇತ್ತ ನಮಗೆ ಡೈರೆಕ್ಟ್ ಅದು ರೀಚ್ ಆಯರ ಆಪುಜಿ ಏರಿಗೆ ದಾದಂಡ ಇಶ್ಯೂಸ್ ಉಂಡ ದಾದ ಉಂಡ ನಮಗೆ ಡೈರೆಕ್ಟ್ ಅದು ಗೊತ್ತು ಮನ್ಪರೆ ಅದು ಗೊತ್ತಿರಲ್ಲ ಆಪುಜಿ ಅದಕ್ಕೋಸ್ಕರನೇ ಏನು ದಾದ ಪಂಡ ಒಂಜಿ 2019 ಒಂಜಿ ಅಸ್ತ್ರ ಪಂಡ ಒಂಜಿ ಸಂಸ್ಥೆ ಸ್ಟಾರ್ಟ್ ಮಾಡ್ತದೆ ಆ ಅಸ್ತ್ರದ ಲೋಗೋ ತುಂಡ ನಿಖಿಲ್ ಗೊತ್ತಾಗ್ಬಿಡು ಈ ಅಸ್ತ್ರ ಪಂಡ ಒಂಜಿ ವೆಪನ್ ಲಕ ಅವೇನು ಯೂಸ್ ಮನ್ಪೆರೆ ನಿಖಿಲಿಗೆ ಗೊತ್ತಿತ್ತುಂದಂಡ ಎಂಚೆಲ್ಲ ಅವು ಯೂಸ್ ಮನ್ಪೆರೆ ಆಪುಣ ಬಂದು ಏನು ಪನ್ನೊಂದುಲ್ಲ ಅಂತೂ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಅಂತೂ JPG ಪಂಡೇರು ಒಂಜಿ ಕಾರ್ಯಕ್ರಮ ಬರೋಡು ಸೊ ಆ ಇಂಜಿ ಇನಿಷಿಯೇಟಿವ್ ಬತ್ತೆ ಯಾನು ಇತ್ತಲ ಪನ್ಪೆ ಅವು ದಾದ ಮಂತೊಂದುಳ್ಳೆ ದಾದ ಮನ್ಪನೆ ಮೈಕಡದಾಲೆ ಪಂಡ್ರೆ ಪುಪುಜಿ ನಮ್ಮದು ಆಪುಣ ಬೇಲೆ 100% ಈ ಮಣ್ಣಿಗೆ 100% ಮನ್ಪೆ ಪಂದೆ ಪನ್ನೊಂದುಲ್ಲ ಅವೆಲ್ಲಕ ಲಾಸ್ಟ್ ಟೈಮ್ ನಮ್ಮ ಮಾಡಿದ ಆಯಿನ ಒಂಜಿ ಪಿಲಿಗೊಬ್ಬು ಪನ್ನ ಜಗ್ಗು ಇನಿಷಿಯೇಟ್ ಜತ್ತು ಮಂತೆ ಅವು ಮಸ್ತ್ ಖುಷಿ ಆಗುಂಡು ಬೇತೆ ಕಡೆ ಇಟ್ಲು ಮಸ್ತ್ ರಿವ್ಯೂ ಬೈಸ್ಡ್ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಇನಿಷಿಯೇಟ್ ಮಂತೆ ಪಂಡಾಗ ಮಸ್ತ್ ಖುಷಿ ಆಗುಂಡು ಏನು ಇತ್ತಲ ಪನ್ಪೆ ಕೆಲವು ಜನಕ್ಕೆ ನಾವು ಫೇಸ್ ದೂನಾಗ ಒಂಚೂರು ಏನು ಯಾಪಲ ಪನ್ಪನ ಪಾತ್ರ ಈತ ಬರ ಬಂಗಾರ ದಾಯ ಪಾಡುಡೆ ಬಂದ ಇಂಚೆ ಬಂಗಾರ ಪಾಡುತ್ತಂದ 4 ಜನಕ್ಕೆ ನಮ್ಮ ಕೆಡ ಬರುವೇರು ದಾದ ಒಂಜಿ ಸಪೋರ್ಟ್ ಮನ್ಪ್ಲೆ ಬಂತು ಅದಕ್ಕೋಸ್ಕರನೇ ಪಂತು ಪಾಡೊಂದಿಲ್ಲ ಪಂಡ ಹೆಂಗೆ ಗೊತ್ತುಂಡು ಎಂಕಲ ಒಂಜಿ ಬ್ಯಾಕ್ ಪಂಡ ಆಜು ವರ್ಷ ದುಂಬು ಯಾನ್ ಎಂಚೆ ಇತ್ತೆ ಬಂದ ಪಂಡ ಏರಿಗಳ ತೇರಿ ಪಂಡ ಆಜು ವರ್ಷ ಯಾನ್ ಲಂಚುಲಾಲ್ ಪಂಡ ವ್ಯಕ್ತಿ ಆಲ್ಮೋಸ್ಟ್ 30-35 ವರ್ಷ ಆಗುಂಡು ಆತುಂಡು ಆಲ್ರೆಡಿ ಆಜು ವರ್ಷ ದುಂಬು ಲಂಚು ಪಂಡ ವ್ಯಕ್ತಿನ ಏರಿಯೆಲ್ಲ ಗೊತ್ತಿಜಾಂಡು ಪಂಡ ನಮಗೆಲ್ಲ ಒಂಜಿ ಕಾಲ ಇತ್ತುಂಡು ಬಾರಿ ಬಂಗದ ಒಂಜಿ ಕಾಲ ಇತ್ತುಂಡು ಅಪ್ಪಗೆಲ್ಲ ಯೋಚನೆ ಮಲ್ಲ ಯೋಚನೆ ಇತ್ತುಂಡು ಯಾನ್ ಇತ್ತಲ ನಿಕ್ಲಡ ಪನ್ಪನ ಒಂಜಿ ಪಾತ್ರದಾದ ಪಂಡ ಯಾನ್ ಯಾಪಲ ಪ್ರತಿ ಸ್ಟೇಜ್ ದಿಕ್ಕಲ ಯಾನ್ ಪನ್ಪ ನಮ್ಮ ದಾದಾಂಡ ಒಂಜಿ ಕಾರ್ಯಕ್ರಮಕ್ಕೆ ತಿಂಗ್ ಬಂದುದುಪ್ಪ ಐದು ದುಂಬು ಎದುರು ಪೋನಾಗ ಏನು ಯಾಪಲ ಪನ್ಪ ಅಮ್ಮನ ಆಶೀರ್ವಾದ ಇತ್ತು ನಂದ ಐದು 100% ಸಕ್ಸಸ್ ಆಡ್ಕೊಂಡು ಎನ್ನದ ಇಡಮಟ್ಟ ಎತ್ತಿನ ನಿಕ್ಕಳೋರಿ ಅದು ಏನು ಮೂಲ ಒಳ್ಳೆ ಪಂಡದು ಏನು ಹೆಚ್ಚೆದಾಲ ಏನು ಪಾತ್ರ ಪೋಪುಜಿ ದಾದ ಪಂಡ ಏನು ಯಾಪಲ ಒಂಜಿ ಪಾತ್ರ ಪನ್ಪ ಕಷ್ಟ ಬಂತದ್ದು ದಾದನ ಒಂಜಿ ಯೋಚನೆ ಮಂತ್ ಎದುರು ಪೋದಿತ್ತು ನಂಡ ಬದಲಾವಣೆ ಆಪುಂಡು ಬಂದ ಉದಾಹರ ಪಂಡ ಲಂಚುಲಾಲ್ ₹1 ಏನು ಯಾಪಲ ಪನ್ಪ ಇಂದೇ ತೋಮಿನಾಡು 3 ರೆಂಟ್ದ ಇಲ್ಲಡು ಉಪ್ಪುನಾಗ ಒಂಜಿ ತಿಂಗಳ ರೆಂಟ್ ಕಟ್ಟರೆ ಇಲ್ಲದಕ್ಲೆಗ ಒಂದು ಜನ ಒಂಜಿ ಕಾಲ ಹಿಂಗಿತ್ತುಂಡು ಸೊ ಅದನ್ನು ನಮ್ಮನೆ ಕೆಲವು ಸಂಸ್ಥೆ ಥ್ರೂ ಮಸ್ತ್ ಜನಗಳಿಗೆ ಸಪೋರ್ಟ್ ಆಗುಂಡು ಇತ್ತ ನಾನು ಆಲ್ರೆಡಿ ಯಾಕಡೆ ಅಲ್ಪ ಉದ್ದದ ಊದೇರು ಪ್ರಾಣಾಸ್ತ್ರ ಪಂಡೆ ಒಂಜಿ ಚಾರಿಟಬಲ್ ಟ್ರಸ್ಟ್ ಮಂದಿದೆಯ ಎವ್ರಿ ಇಯರ್ ಅಂಡ್ಲ ನಮ್ಮ ಆಫೀಸ್ ಅಂಜಿ ಬತ್ತಿತ್ತು ನಂಡ ನಮ್ಮದು ಆಪುಣ ಸಹಾಯ ಯಾಪಲ ನಮ್ಮ ಮೈಕೋಸ್ಕರನೇ ಯಾನೊಂಜಿ ಒಂಜಿ ಟ್ರಸ್ಟ್ ಮಂತ್ ಅಲ್ಪ ದೀತೆ ಸಪೋರ್ಟ್ ಆವಾದ ಒಂದೊಂದುಳ್ಳೆ ನಿಖಲ್ನ ಮಾತಾಡ್ಲ ಒಂಜಿ ಸಪೋರ್ಟ್ ಯಾಪಲ ಇತ್ತು ನಂಡ ಊರಿಗೋಸ್ಕರ ದಾದಿಗೆ ಯಾಪಲ ರೆಡಿ ಉಳ್ಳೆ ಪಂದ ಒಂಜಿ ಪಾತ್ರ ಏನು ಅಂತ ಒಂದುಳ್ಳೆ ಏನು ಎಕ್ಕಡ್ಲ ಪಂಡೆ ಇಡೇ ಲೆತ್ತ ಬತ್ತೇರೆ ಒಂಜಿ ದಾದನ ಒಂಜಿ ಪುಣ್ಯ ತಿಕ್ಕದುಂಡು ಒಂಜಿ ಸ್ವಲ್ಪ ಶಿಲಾನ್ಯಾಸ ಪಾಡ್ರ ಒಂಜಿ ಅವಕಾಶ ಹೆಂಗೆ ತಿಕ್ಕದುಂಡು ಏನು ದಾದ ಮನ್ಪೆ ಅವು ಮನ್ಪೆ ಏನು ದಾಲ ಪಂಡ್ರೆ ಪಬುಜಿ ಏನು ಆಲ್ರೆಡಿ ಡಿಕ್ಸಸ್ ಬಂದ್ರಿ ಮೂಲಿ ಮಣ್ಣಿಗೆ ಬೋಡ ಏನು ಬೇಲೆ ಮನ್ಪೆ ಬಂದು ಏನು ಪನ್ನೊಂದಿಲ್ಲ ಥ್ಯಾಂಕ್ ಯು ಒಂಜಿ ವ್ಯಕ್ತಿ ಸತ್ಯೋಲ್ನ ಧರ್ಮೋಲ್ನ ಪತೊಂದು ಬೋನಾಗ ಸರಿ ಆಗ ದೇವರ ಸಂಪತ್ತು ಕೊರ್ನ ಸತ್ಯಲ್ಲ ಧರ್ಮಲ್ಲ ಪತೊಂದು ಪೋನಾಗ ಆರ್ನ ಪಿರೋಡು ಶಕ್ತಿ ಬರ್ಪುಂಡು ಓ ಬಂಡ ಅವು ದೈವಿಕ ಶಕ್ತಿ ಇರುವ ಶಕ್ತಿನ ಆರಾಧನೆ ಮಲ್ಪೋರ ಅತನ ಈರ್ನ ಧರ್ಮೋಡೆ ಒಂಜಿ ಶಕ್ತಿ ಉಂಡಾಪುಂಡು ಅವೇ ಶಕ್ತಿ ನಮ್ಮಡ ಮಾಂತ ಎಡ್ಡೆ ಬೇಲೆ ಮಲ್ಪವನೆ ಇರಡ ಈರ್ನ ಪಿರೋಡು ಅನನ್ಯವಾಯನ ಒಂಜಿ ದೈವಿಕವಾಯನ ಶಕ್ತಿ ಇರಡ ಎಡ್ಡೆ ಕೆಲಸ ಮಲ್ಪವುಂಡು ಎಂಕುಲಿತ ಈರ್ ಪಂಡರೆ ಈ ಮಣ್ಣಿಗೆ ದಾದ ಬೋಡ ಐನ್ ಮಲ್ಪ ಖಂಡಿತ ಎಂಕ್ಲೆ ಭರವಸೆ ಉಂಡು ಅಂಡ ಮಾತರ್ನಲ್ಲ ಒಂಜಿ ಪ್ರೀತಿದ ಒಂಜಿ ಕೋರಿಕೆ ಇತ್ತಂಡೆ ಮೀಟಿಂಗ್ ಇಡು ದಾಯಂದು ಕಂಡ ಲಂಚುಲಾಲ್ ಸಾರು ಅಪ್ಪೆ ದೇವಿನ ಮಾಕಾಳಿನ ಗರ್ಭಗುಡಿತ ಶಿಲಾನ್ಯಾಸ ಮಲ್ಪಡು ಅವು ಶಿಲಾಮಯವಾಯಿನಂಚಿನ 100,000 ವರ್ಷಗೂ ಶಾಶ್ವತವಾದವರಿವನಂಚಿನ ಒಂಜಿ ಗರ್ಭಗುಡಿ ಆಪಡು ಆ ಗರ್ಭಗುಡಿತ ಶಾಶ್ವತವಾಯಿನ ಗೋಡೆಗೆ ದಾದ ಬೋಡ ಐನೇ ಮಾಕಾಳಿ ಅಪ್ಪೆಲ ಈರ ಆರಾಧನೆ ಮಂತ ಬರ್ಪಣ ಶಕ್ತಿಲ ಇರಡ ಇನ್ನು ಮಲ್ಪೋಡು ಬಂಡದು ಅಕಲ ಅನಿಸಿಕೆ ಯಾನ ಇನ್ನು ಪನೊಂದುಲ್ಲೆ ಆ ಗರ್ಭಗುಡಿತ ಗೋಡೆದಾದ ಉಂಡ ಅವು ಶಿಲತ ಗೋಡೆ ಅವು 100,000 ವರ್ಷ ವರಿವು ನಾವು ಅವು ಆರ್ನ ಕೈಟ ಆವಡು ಒಂದು ಅಕಲ ಮೀಟಿಂಗ್ ಇಡು ಪಂತನ ಯಾನ ಇನ್ನು ಇರಡ ಪಂಡೆ ಇರೆಗ ದೇವೇರಿ ಏತು ಮಲ್ಪವೇರ ಆಪುಂಡ ಐನು ಇರ್ನ ಕೈಟ ಮಲ್ಪವಡು ಅವು ಮಾತ್ರ ತಂದೆ ಮಂಜೇಶ್ವರುಡು ಪಿಲಿಗೊಬ್ಬನು ಈ ವರ್ಷ ಇರು ಮಲ್ಪಾಯರು ಎಂಕೆಲ್ಲ ಮಾತ ಆಸೆ ಉಂಡು ಪ್ರತಿ ವರ್ಷ ಇರೆಗ ಆರೋಗ್ಯ ದೀರ್ಘಾಯುಷ್ಯ ಭಗವಂತ ಕೊರ್ನಾಡ ಮುಟ್ಟ ಉದ್ದಾರದ ಮಣ್ಣು ಪಿಲಿಗೊಬ್ಬಗು ಈರ್ನ ಕೈಟ್ ನಡಪಡು ಅವು ತುಳುನಾಡದ ಮಂಜೇಶ್ವರದ ಪಿಲಿಗೊಬ್ಬ ಅದು ರಿಜಿಸ್ಟರ್ಡ್ ಆದು ಈರ್ಲ ಹಬ್ಬಕ್ಕ ಈರ್ನೊಟ್ಟಿಗೆ ಜಗದೀಶರ್ಲ ಈರ್ನ ಪಿರೌಡು ಎಂಕಲ್ಲ ಖಂಡಿತವಾದರ ಉಪ್ಪುವ ಆ ಪರಂಪರೆ ಒರಿಪಾರಿಗೆ ಶಕ್ತಿ ಕೊಂಡು ಬಂದ ಪಾತೆರೊಂದು ಮಾಕಾಳಿ ಅಪ್ಪೆ ಈರ್ನ ಪಿರೌಡೆ ಈರ್ ಮಲ್ಪುನಂಚನ ಈರುವ ಈರ್ನ ಓ ಪ್ರಾಣಾಸ್ತ್ರ ಉಂಡ ಓ ಅಸ್ತ್ರ ಗ್ರೂಪ್ ಉಂಡ ಓ ಬಡವರ್ನ ಉಂಡ ಐಕ್ ಮಾತ ಈ ನೀಡಿದ ಬೊಕ್ಕ 10 ಪಾಲು 100 ಪಾಲು ಸಂಪತ್ತಿನ ಒದಗಾದು ಕೊರದು ಈ ಮಾಕಾಳಿದ ಮಣ್ಣಿಗೆ ಇರು ಬತ್ತನಕ್ಕೆ ಅಕ್ಲ ಬೆರಿಸಾಯ ಉಂಡು ಪನ್ಪಾದು ಕೊಡುದನ್ನ ಪಾತರಾತು ಅಭಿನಂದನೆಗಳು ಅಂಜನೆ ಲಂಚುಲಾಲ್ ಅರಿ ಸಮಯ ಮೀರಿದ್ರೆ ಈ ವೇದಿಕೆ ನಿರ್ಗಮ ಒಂದಲ್ಲರಿ
ಕೃಷ್ಣ ಅవి ಗೊತ್ತಪ್ಪ ನನ್ನ ದುಂಬುಗು ನಮ್ಮ ಕ್ಷೇತ್ರ ತಂತ್ರಿ ವಾಂಚನ ಮರಿಬಟ್ ನಮಗೆ ದುಂಬುದ ಕಾರ್ಯ ಬಗ್ಗಡು ಜಡ್ಡೆ ಸಂದೇಶನ ಕುರಿದು ನಮಗೊಂದು ಆಶೀರ್ವಾದ ಜನ ಮನ್ಪಡ ಬಂದೆ ನಮ್ಮ ಕ್ಷೇತ್ರ ತಂತ್ರಿ ಮರಿಬಟ್ಗೆ ಎಂಬೆರಡಾಯನ ಭಿನ್ನ ಮತ್ತೊಂದಲ್ಲ. ಶ್ರೀ ಗುರುಭ್ಯೋ ನಮಃ. ಗ್ರಾಮದ ದೈವಲು ಅವೇ ರೀತಿಯಾದ ಎಂಕಲ್ನ ಕುಲ ದೇವರ ಆರಾಧನ ದೇವರಾಯನಂಚಿನ ಜನಾರ್ದನ ದೇವರನ್ನು ಮನಸಾರ ಸ್ಮರಿಸೊಂದು ಕ್ಷೇತ್ರಡುಪ್ಪುನಂಚಿನ ಪಂಚಶಕ್ತಿಗಳ ತರೆಬಗ್ಗಾದ ವಿಶೇಷವಾದ ಎಡ್ಡೆ ದಿನ ಎಡ್ಡೆಗಳಿಗೆ ಎಡ್ಡೆ ಮುಹೂರ್ತ ಅಂದು ಅಪಗ ಪರಮ ಪೂಜ್ಯ ಎಡನೀರು ಸ್ವಾಮಿಳ್ಳ ಇಡಿಗೆ ಪಾದಾರ್ಪಣೆ ಆತನು ಮಾತ್ರ ತಂದೆ ಎಡ್ಡೆ ಪೊರ್ತುಡೆ ಆತಂಡು ದಯಬನ್ನಂದಾಂಡ ಕೆಲವು ದಿಕ್ಕುಡು ಪೂರ ಬ್ರಹ್ಮಕಲಶ ಪ್ರತಿಷ್ಠೆ ಒಂದು ಪೂರ ಆದಾಯ ಬೊಕ್ಕ ಅಕೇರಿದ ಪ್ರತಿಷ್ಠೆ ದಾನಿದ ದಿನತಾನಿ ರಾತ್ರಿಗ ಅದು ನನ್ನ ಮನದಾನಿದ ದಾಂಡ ಕಾರ್ಯಕ್ರಮಗ ಸ್ವಾಮಿರಾಯರೆಂಬುರ ಲೆಪ್ಪಾದ ಆಶೀರ್ವಚನ ದಿಪ್ಪುನಂಚಿನ ಪಡೆವನ್ನಂಚಿನ ಕಾರ್ಯನ ಪೂರ ನಮ್ಮ ತೂ ಒಂದು ಬರ್ಪ ಅಪಗ ಶಿಲಾನ್ಯಾಸ ದಾನಿದ ಕಾರ್ಯಕ್ರಮಗೆ ಆರೇನು ಲೆಪ್ಪುನುಂದಾಂಡ ಅವು ನಮ್ಮ ಆತ ಪುಣ್ಯದ ಫಲ ಅಂದು ದಯಗೆ ಬಂಡ ಎಡನೀರು ಸಂಸ್ಥಾನ ಪನ್ಪುನವು ಐತ ಪಿರೌಡ್ ಇತ್ತನಕ್ಲೆಗೆ ಐತ ಇತಿಹಾಸ ಗೊತ್ತಿತ್ತನಕ್ಲೆಗೆ ಐತ ವಿಚಾರ ಗೊತ್ತುಂಡಿಗೆ ಉಡುಪಿಡ ಅಷ್ಟಮಠ ಇಂಚ ಉಂಡ ಐತಿಲ್ಲ ಚೂರು ಪಿರಾಕಿಡ್ದು ಆ ಸಂಸ್ಥಾನ ಉಂಡಾತಿನ ಅಂಚಿನ ವಿಚಾರ. ಈ ಎಡನೀರು ಮಠವನ್ನಾಗ ಗುರುಕುಳು ಏತು ವರ್ಷದ ಇತಿಹಾಸ ಹುಂಡು ಬಂಡದು ನಂಗೆ ಪಂಡ್ರೆಗೆ ಸಾಧ್ಯ ಜೈಕ್ ಅಪಗ ಆ ಮಠಕ ಏತು ಇತಿಹಾಸ ಉಂಡ ಆತೆ ಇತಿಹಾಸ ನಮ್ಮ ಈ ಮಣ್ಣುಗಳ ಉಂಡು ಮಹಾಕಾಳಿದ ಅಪಗ ಆ ಮಹಾಕಾಳಿದ ಇತಿಹಾಸ ಇತ್ತಿನಂಚಿನ ಪುಣ್ಯದ ಮಣ್ಣಿಗೆ ಎಡ್ಡ ರೀತಿಯ ಇತಿಹಾಸ ಇತ್ತಿನಂಚಿನ ಪರಂಪರೆದ ಮಠದ ಭತ್ತದ ಗುರುಕುಳು ಶಿಲಾನ್ಯಾಸದ ಆಶೀರ್ವಚನ ಮಲ್ಪೇರು ಬಂದಾಂಡ ನಂಗೆ ಐತಾತ್ಮಲ್ಲ ಪುಣ್ಯದ ಬಲ ನಂಗೆ ಕೂಡ ಒಂದಿಜ್ಜೇನು ಮಾತ್ರ ತಂದೆ ನಮ್ಮ ಒವ್ವೇ ಕಾರ್ಯಕ್ರಮ ಅವಡು ಇಲ್ಲದ ಅವಡು ಪಿದಾಯದ ಅವಡು ಸಾರ್ವಜನಿಕ ಅವಡು ಇಂಚಿನೇ ಮಲ್ಪಾಡು ದೈವದೇವರನ್ನ ಅಥವಾ ಒವ್ವೇ ಅವಡು ನಮ್ಮ ಸುರೂಕು ಮಲ್ಪನು ಗುರು ಹಿರಿಯರು ದೈವದೇವರಿಂದೇ ಪ್ರಾರ್ಥನೆ ಮಲ್ತಾನೆ ಹೋಗ್ತಾನೆ ದೈವದೇವರು ಗುರು ಹಿರಿಯರಿಂದ ನಮ್ಮ ಬನ್ಪುಜ ಅವಾಗ ಗುರು ಹಿರಿಯರ ನಕಲ್ನ ಒಂಜಿ ಸ್ಥಾನ ಮಾನ ಗೌರವ ಮಾನಾದಿಗೆ ಅಕಲ್ನ ಆಶೀರ್ವಾದ ಓನು ಒಪ್ಪುಂಡ ಅವನು ದೈವದೇವರು ಖಂಡಿತವಾದ್ರ ಮೇಲೆ ಅಪ್ಪೇರು ಬನ್ಪನವು ಶತಸಿದ್ದಾಗೆ ಅವಾಗ ಅಂಚುತ್ತಿನ ಸಮಯ ಸಂದರ್ಭಡೆ ಗುರುಕುಳ್ಳನೇ ಆಶೀರ್ವಾದ ಐಕ್ಯ ದುಂಬುದಕ್ಲು ಬಂತೇರು ದಾಸರು ಗುರುವಿನ ಗುಲಾಮನಾಗುವ ತನಕ ದೊರೆಯ ದಂಡ ಮುಕುತ್ತೇನು ನಿಕ್ಲು ಏತೇ ಸತ್ಕರ್ಮ ಮಲ್ಪಲೆ ಏತೇ ಅನ್ನದಾನ ಮಲ್ಪಲೆ ಹೆಂಚಿನ ಬೋಡಂಡಲ ಮಲ್ಪಲೆ ಇಲ್ಲ ಒಂಜಿ ಅತ ಅಮ್ಮಗೆ ಒಂಜಿ ಗುಂಡಿ ನುಪ್ಪು ಬಾಡ್ರೆ ಆತಸಿಂದ ದಾಲ ಬೆಲೆ ಹೆಜ್ಜೆ ಐಕ್ ಇಲ್ಲದಾಕ್ಲೇನು ತುಯ್ಯರದಕ್ಕೆ ಒಂದು ಬೆಲೆ ಇಜ್ಜಿನಾಂಡ ಅವಳ ಬೆಲೆ ಹೆಜ್ಜಿಗೆ ಮತ್ತು ನಂಡ ಒಂಜಿ ಸ್ಥಾನಮಾನ ಗೌರವ ಅಂದು ಇತ್ತನ ನಾಂಡ ಸ್ಥಾನಮಾನ ಕೊರ್ದಾಯ್ ಬಕ್ಕ ನಮ್ಮ ಐಕ್ಕೊಂಜಿ ದೇವರನ ಚಾಕ್ರಿಗಿಂದ ಒಂಜಿ ಜನ ಮಲ್ತದಾಯ್ ಬಕ್ಕ ಅಕ್ಲೆಗೊಂಜಿ ಬೆಲೆ ಕೊರ್ತಿಸಿದಾಂಡ ಅವು ಐದು ತುಂಬು ಬೆಲೆ ಇಜ್ಜಿ ದಯ ಬಂಡ ಅಕ್ಲೆಗೆ ಬೆಲೆ ಇಜ್ಜಿಂದಾಂಡ ಅಲ್ಪದೊಪ್ಪನ ಶಕ್ತಿಲಿಗೆ ದೇವರಿಗೆ ಬೆಲೆ ಒಪ್ಪಿ ಜೀವಂಪನವು ಶಾಸ್ತ್ರ ವಿಚಾರ ಐಕ್ಯ ಸುರುಕಾದೆ ನಮ್ಮ ಇಂಚೆ ಮಲ್ಪೋಡಕ್ಕೆ ಏನಂದಾಂಡ ಗುರು ಹಿರಿಯರು ಏರ್ಲಾವಡ್ ನಮ್ಮ ಅಪ್ಪಮ್ಮಲಾವಡು ಅಜ್ಜ ಅಜ್ಜಿಲಾವಡು ದೇವರನ ಚಾಕ್ರಿ ದಾವಲ್ಕಲಾವಡು ಅಕ್ಲೆಗೆ ಬೆಲೆ ಕೊರ್ಲೆ ಅಕ್ಲು ಪನ್ನ ಪಾತ್ರನ ಕೇನೊಂದು ಪಂಡ ನಮ್ಮ ಜೀವನ ಸಾರ್ಥಕ ಆಪುಂಡಿಗೆ ಅಪಗ ಎಡನೀರು ಸಂಸ್ಥಾನದ ಪೂಜ್ಯ ಶ್ರೀಗಳನ್ನ ಆಶೀರ್ವಾದ ದೆತ್ತೊಂದುಂಡು ಮಾತ್ರ ತಂದೆ ಆರೆಗೆ ನನೊಂಜಿ ತುರ್ತ ಏನಂಚಿನ ಕಾರ್ಯಕ್ರಮ ಉಂಡು ಆರೆಗೆ ಆ ಕಾರ್ಯಕ್ರಮಕ್ಕೆ ಎಂಕಲ ಪವರ ಇತ್ತುಂಡು ದಾದಾಲ್ಪುನ್ ಕೃಷ್ಣನ ಒಂಜಿಗಳಿಗೆ ಉಂತುದೆ ಯಾವಡು ಬಂಡೇರು ಪನ್ನೊಂದು ಅಂಡ ಎಂಕಲನೆ ಒಂಜಿ ಬ್ರಾಹ್ಮಣ ಸಮಾಜದ ಒಂಜಿ ಇಲ್ಲೊಕ್ಕೆಲ್ಲ ಒಂದುಂಡು ಅಡೆಗೆ ಆರ್ನೈತೆ ಪಟ್ಟದ ದೇವರನ್ನ ಪೋದು ಪಟ್ಟದ ದೇವರನ್ನ ಪೂಜೆ ಆದು ಆರೆಗೆ ಭಿಕ್ಷೆ ಆದು ಬ್ರಾಹ್ಮಣರಿಗೆ ಅಸ್ತೋದಕ ಪೂರ ಆವಡು ಎಕಾರ್ದಿಂಚಾರ್ಪನ ಹೊಂದಿತ್ತೇರು ಒಂಜಿ ಬಲ್ಲೆ ಯಾನ್ ಪಿದಾಡುವೆ ಅಂದು ಅಕೇರಿಗೆ ಯಾನ್ ಪಂಡೆ ಪೋಪನಂಚಿನ ಪೋಪರ ಸ್ವಾಮಿಗಳೇ ಇನಿ ಒಂಚೂರು ತುರ್ತುಡು ನಿಖಲ್ಲ ಉಳ್ಳಾರು ಮುಲ್ಪ ಬತ್ತ ದಿನ ಜನಲ್ಲ ಉಂಡು ದಯಬಂಡ ಮುಲ್ಪದ ವಿಚಾರ ಈತ ಮಲ್ತನಂದಾಂಡ ಮಾತ್ರ ನಂಕೊಂಜಿ ಮುಂದುವರಿಸೊಂದು ಪವರ ಆಪುಂಡು ಬನ್ಪನಂಚಿನ ವಿಚಾರ ಇತ್ತಿನದಾವರ ಈತ ಜನನ ನಮ್ಮ ವೇದಿಕೆಗೆ ಲೆತ್ತದು ನಮ್ಮ ಪಾತೆರ್ಪ ಒಂದು ಇಲ್ಲ ಅಂಚನೆ ಹಿಡ್ದವರ ಮಾತೆರ್ನೆಲ್ಲ ಪರವಾದು ದಯಬಂದಂದಾಂಡ ಈ ಮಣ್ಣು ಬೇತತ್ತು ಎನ್ನ ಮಣ್ಣು ಬೇತತ್ತು ಆ ಮಣ್ಣು ಬೇತತ್ತು ಈ ಮಣ್ಣು ಬೇತತ್ತು ಬನ್ಪನಂಚಿನ ವಿಚಾರ ಎನ್ನ ಹಿರಿಯ ನಕಲ್ನ ಕಾಲಾಡ್ದಿಂಚಲ್ಲ ಇಡಗಿ ಬರೊಂದಿತ್ತಿನ ವಿಚಾರ ಇತ್ತಿನ ಹಿಡ್ದವರ ಆರಡೊಂದು ಭಿನ್ನಹ ಮಲ್ತ ಕುರುನಡೆಗೆ
ಮಾತರ್ನ ಪರವಾದ ಕ್ಷಮಿಪ್ಲೆ ಇನ್ನಿತ ಒಂಜಿ ತುರ್ತುದ ಅವಕಾಶ ಈರೆಗೆ ಇತ್ತಿನಿರ್ದವರ ಖಂಡಿತವಾದಲ ಬುಡುಪ ಈರ್ನ ಆಶೀರ್ವಚನ ಈತ್ ಮಾತ್ರ ಯಾವಂದು ಖಂಡಿತವಾದಲ ಪ್ರತಿಷ್ಠೆ ಗಾನಗ ಮುಲ್ಪದಾಕಲ ಮಾತರ್ನೆಲ್ಲ ಮುಖಾಂತರವಾದ ನಿಕ್ಲಿಗೆ ಹೇಳಿಕೆ ಕೊರಪ ಖಂಡಿತವಾದಲ ಭತ್ತದ ಮೂಲ ಹೇಳಿಕೆ ಕೊರೋಡು ಬನ್ನಕ್ಕೆ ಖಂಡಿತವಾದಲ ಯಾನು ಬರ್ಪ ಎಂದು ಆ ಪಾತ್ರ ಏನೊಂದು ಏನಟ ಬಂಡದು ಗೊತ್ತೇವಾರು ಅಪಗ ದೇವತಾ ಅನುಗ್ರಹ ಅಡಿಗೆ ಪ್ರಾಪ್ತಿ ಆಪುಂಡು ಎಕಡೆ ಬಂಡ ಅವಿನಾವ ಭಾವ ಸಂಬಂಧ ಅಂದು ಮುಗೇರರ ಸಮಾಜದ ಏತೋ ವರ್ಷದ ಇತಿಹಾಸ ಇತ್ತಿನಂಚಿನ ಮಣ್ಣು ಈ ಮಣ್ಣುಗಳ ಮರಿಭಟ್ರನ ಮಣ್ಣುಗಳ ಅವಿನಾವ ಭಾವ ಸಂಬಂಧ ದುಂಬದ ಕಾಲಡು ಐನು ಇಲ್ಲು ಬತ್ತದು ಬೆರಿ ಬತ್ತದು ನಂಚಿನ ಮುಗೇರ ದೈವಳಿಗೆ ಪೂರಕವಾದ ಪ್ರಧಾನವಾದ ಆ ಮಹಾಕಾಳಿ ಅಪ್ಪ ಬತ್ತದು ಕೊಡಮಣಿತಾಯ ಪಂಜುರ್ಲಿ ಗುಳಿಗ ಭೈರವನೊಟ್ಟಿಗೆ ಇತ್ತೊಂದು ಕಾತೊಂದು ಬತ್ತದ ನಂಚಿನ ದೈವ ಧರ್ಮಕ್ಷೇತ್ರ ಧರ್ಮಮಣ್ಣು ಅಪಗ ಈ ಮುಗೇರ ಸಮಾಜಗಳ ಮರಿಭಟ್ರನ ಮಣ್ಣದ ಅವಿನಾವ ಭಾವ ಸಂಬಂಧ ಇಂಚ ಪಂಡ ಆ ಇಲ್ಲಾಲು ದಾದಾಂಡಲ ಆ ಎಡ್ಡೆಗಾಪುಂಡಲ ಅಪರದ ಆಪನುಂದಾಂಡಲ ಪಟ್ಟುನುಂದಾಂಡ ಒಂಜಿ ಎಂಕುಲ ಇಲ್ಲಾಲು ಒಂಜಿ ಬಾಲ ಪುಟ್ಟುಂಡಲ ದುಮ್ಮದ ಕಟ್ಟುನೆ ಅನ್ಪನೊಂದಿಲ್ಲ ಇತ್ತ ಕೆಲವು ಕಾಲ ಪರಿಸ್ಥಿತಿಗೆ ಬದಲಾವಣೆ ಒಂದು ಪೋತುಂಡು ಒಂಜಿ ಬಾಲ ಪುಟ್ಟುಂಡಲ ಶುದ್ಧ ಈ ಕೂಡಲೇ ಬತ್ತದು ಆ ಬಾಲ್ಯದ ದೃಷ್ಟಿ ದಪ್ಪನಕ್ಲು ಏರ್ಕೊಂಡು ನಂದು ಮುಗೇರ ಸಮಾಜದಕ್ಕಲಿಗೆ ಮಾತ್ರ ತಂದೆ ಎಂಕುಲ ಇಲ್ಲಾಲು ಒಂಜಿ ಜೀವಾಂತ್ಯ ಅಂಡ ಒಂಜಿ ಮರಣ ಬಂಡದ ಆನಂದ ಅಂಡ ಸುರೂತ ಕಾಲ ಎಂಕುಲ ಸಂಬಂಧದಕ್ಲಿಗೆ ಹತ್ತು ಈ ಸಮಾಜದಕ್ಲಿಗೆ ಬರೋಡು ಒಂದು ಈ ಸಲ ಲಂಚನೆ ಎನ್ನ ಪಪ್ಪ ತೀರ್ಬೋದು ಪುನಗ ಸುರೂಕ ಅನ್ನಲ್ಲ ಇದನ್ನು ಕುಟ್ಟಿ ಅನ್ನಾಗ ದಯ ಬಂಡ ಅವೊಂಜಿ ಕಟ್ಟು ಆ ಮಣ್ಣಿಗೆ ಕೊರ್ಪು ನಂಚಿನ ಮರ್ಯಾದೆ ಅಲ್ಪದ ಬತ್ತದು ಆ ಮರ ಕಟ್ತದು ಐಕ್ಯ ಬೋಡಿತನಂಚಿನ ವ್ಯವಸ್ಥೆ ಮಲ್ತದ ಬುಡ್ಪುನ ವಾಕ್ಲ ಕರ್ತವ್ಯ ಐಕ್ಯ ಬೋಡಿತನಂಚಿನ ಸ್ವಾಭಿಮಾನದ ಸಂಭಾವನೆ ಕೊರ್ಪುನವು ಎಂಕಲ ಮಣ್ಣದ ಕರ್ತವ್ಯ ಮಾತ್ರ ತಂದೆ ಎಡ್ಡೆಗಳ ಹಾಲೆಗಳ ಮಾತ್ರ ಎಂಕಲ ಇಲ್ಲಲ್ಲ ಆರಾಧನೆ ಮಲ್ಪನಂಚಿನ ಧರ್ಮ ದೈವಗಳಿಲ್ಲ ಆ ನಾಲು ಧರ್ಮ ದೈವಗ ಸುರುಮಡಿತ ಪರ್ಲದ ನೇಮ ಕೊರೋಡುಂದಾಂಡ ಎಂಕಲಿತ್ತಂಡ ಯಾವ್ದು ಅಲ್ತ ಬಂಡಾರ ಜಪ್ಪಡುಂದಾಂಡ ಮಿಕ್ಲು ಬೋಡೆ ಮಿಕ್ಲು ಇತ್ತದು ಬತ್ತದು ಪೋನುಂದಾಂಡ ಮಾತ್ರ ಅಲ್ಪದ ಚಾಕರಿಗೆ ಹಾಕಲು ಉಂತಿರಂದಾಂಡ ಮಾತ್ರ ಬರೋಡಾಪಂಡು ಈ ಸಲದ ನೇಮಗಳ ಅಂಚೆನೆ ಕುಟ್ಟಿಯನ್ನೇ ಕಾಂಡಿರ್ದು ಬತ್ತದು ಮಧ್ಯಾಹ್ನ ಮಟ್ಟ ಬಂದು ಐಕ್ಯ ಬೋಡಿತನಂಚಿನ ಸಾಮಾನು ಪೂರ ರೂಢಿ ಮಲ್ತದಿತ್ತೇರು ದುಂಬದ ಕಾಲದ ಕಟ್ಟಡ ಇಂಚ ಬಂದಾಂಡ ಬಾಲು ಭಂಡಾರ ಜಪ್ಪಡಾದು ಐಕ್ಯ ಬೋಡಿತ್ತನಂಚಿನ ಬಡ್ಡಿ ಬಂಗಾರನ ಪೂರ ಒಂದೇ ಕ್ಷೇತ್ರದ್ದು ಕೊನದು ಅವಳು ನೇಮ ಒಂದಿತ್ತನಂಚಿನ ವಿಚಾರ ಇತ್ತುಂಡು ಅಂಡ ದೇವನ ಅನುಗ್ರಹ ಆತಂಡು ಎಂಕಲಿಗೆ ಐಕ್ಯ ಬೋಡಿತ್ತನಂಚಿನ ಸಾಮಗ್ರಿಗಳನ್ನು ಪೂರ ರೂಢಿ ಮಲ್ತದ ಎಂಕಲ್ ಅಂಚ ನಿರ್ಧಾರ ಆ ಬಾಲು ಬಂಗಾರ ಪನ್ಪುನವು ಅವು ಎಂಕಲೇ ಮಲ್ತ ನಿರ್ಧಾರ ಇತ್ತ ಮುಲ್ತ ಪತಂ ಬರ್ಪನಂಚಿನ ಅವಕಾಶತೆ ಇಜ್ಜಿ ಬಂಡದ ಎಂಕಲ ಅಕ್ಕಳ ಬಂದಿತ್ತ ಅಂಡ ಆ ಬಾಲ ಭಂಡಾರನ ಕಂತದ ಎಂಕಲೆ ತುಳಸಿ ಕಟ್ಟದಲ್ಪ ದೀದಾಯಿ ಬೊಕ್ಕ ಪರಿಪೂರ್ಣ ಮುಗೇರ ಸಮಾಜದಕ್ಲಿಗೆ ಬಿಡ್ದು ಐದು ಬೊಕ್ಕ ದೈವದ ಮಧ್ಯವರ್ತಿ ಆದ ಎಂಕಲ ಅಲ್ಪ ಮಧ್ಯಸ್ಥರು ಬಂಡದ ಏರ್ಲಜ್ಜಿ ಮಧ್ಯವರ್ತಿಗಳು ಒಂದು ಮಧ್ಯಸ್ಥರನ್ನು ಬಂಡದಿತ್ತು ನಂಡ ಮುಗೇರ ಸಮಾಜದಕ್ಲು ಮಾತ್ರ ಅಪಗ ಸಿರಿಮಡಿತ ಸಿಂಗಾರದ ಪ್ರಸಾದ ಪತ್ತೋಡುಂದಾಂಡ ಬೂಳ್ಳೆ ಪತ್ತೋಡುಂದಾಂಡ ಆ ಈ ಮಣ್ಣದಕ್ಲೆ ಎಂಕಲೆಗೆ ಅಗತ್ಯ ಮಾತ್ರ ತಂದೆ ಪರ್ಬ ದೀಪಾವಳಿದ ಪರ್ಬ ಬಿಸುಕು ಬತ್ತದು ಹತ್ತೊಂದಂಡ ಮುಲ್ಪದ ವರ್ಷಾವಧಿ ಜಾತ್ರೆದ ಬಗ್ಗೆ ಬತ್ತದು ದೇವರನ್ನ ಸೇವೆ ಮಲ್ತದ್ದು ಆಶೀರ್ವಾದ ಪತ್ತೊಂದು ಕೊರ್ಪುನಂಚಿನ ಗೌರವವನ್ನು ಪತಂಪೋಪನಂಚಿನ ಆ ಒಂಜಿ ಕಟ್ಟಲೆ ಇತ್ತೆಲ್ಲ ಉಂಡು ಐನ ಇತ್ತೆ ಎಂಕುಲ್ಲ ನಡಪ ಒಂದಿಲ್ಲ ಈ ಸಮಾಜದಕ್ಕೆಲ್ಲ ನಡಪ ಒಂದು ಬರೋದಿಲ್ಲೇರು ಮಾತ್ರ ತಂದೆ ಮೂಲ ಅಂದು ಈ ಮಹಾಕಾಳಿ ಅಪ್ಪನ ಕಲೆ ಕಾರ್ಮಿಕ ಗೊತ್ತಿತ್ತು ನಕ್ಲೆ ಗೊತ್ತುಂಡು ಗೊತ್ತಿಜಿಂದಾಂಡ ಆಲೆಗೆ ತೆರಿಪ ಅವರೆಲ್ಲ ಗೊತ್ತುಂಡು ಇಂಚ ಪಂಡ ಕಷ್ಟ ಕಾರ್ಪಣ್ಯ ಸಂತಾನ ಸಂಸಾರಕ್ಕೆ ದಾದಾಂಡ ತೊಂದರೆ ಬತ್ತಿನಕ್ಲೆಗೆ ಅಪ್ಪ ಕಾಪಲೆ ಪಂಡದು ಬಂದಾಗ ಅಕ್ಲನ ಜಕ್ಕೆಲಿಗೆ ಜೋಕ್ಲನ್ನು ಪಾರ್ದು ಪೇರು ಗೊತ್ತು ಬುಲೆಪಾದಿನಂಚಿನ ಮಣ್ಣು ಅದೇ ರೀತಿಯಾದ ಸಾಧು ತತ್ವದ ಪೋಪುನಕ್ಲೆಗೆ ತೆಡಲು ಮಿಂಚು ಗಾಳಿಡು ಎಚ್ಚರಿಕೆ ಕೊಡ್ತೀನಂಚಿನ ಮಣ್ಣು ಮಾತ್ರ ತಂದೆ ದಾನೆ ಆಪುಂಡು ಎಂಕಲು ಮಲ್ತನೇ ಸರಿ ಆಪುಂಡು ಪಂಪನಕ್ಲೆಗೆ ನೀರದ ಮಾನೆಲ್ಲ ತೊಸಪಾದಿನಂಚಿನ ಮಣ್ಣು ಈ ಮಹಾಕಾಳಿ ಅಪ್ಪನ ಮಣ್ಣು ಅಪಗ ಈ ಮಹಾಕಾಳಿ ಬನ್ನಂದಾಂಡ ದಾಲ ಇಲ್ಲದ ಶಕ್ತಿ ಆಯ್ತು ದಯ ಬನ್ನಂದಾಂಡ ಯಾಕಡೆ ಬಂಡೆ ಸಾಧಾರಣ 4 ಲೈನ್ ಇಲ್ಲದಕ್ಲು ಆರಾಧನೆ ಮಲ್ತೊಂಬತ್ತದು ಅವು ಇತ್ತ ನಲ್ಪ ಇಲ್ಲಾದು 400+ ಇಲ್ಲಾದು ಊರ್ದಕ್ಲು ಪೂರ ಸೇರ್ದಂಜಿ ಐಕೊಂಜಿ ಬರೋಡುಂದಾಂಡ ಆತ ಕಲೆಗಾರನಿಕ ಇತ್ತು ನಿರ್ದಾವರ ಪೊರ್ಲು ಆವೊಂದುಂಡು ಪಂಪುನ ವಿಚಾರ ಕೂಡ ನಂಗೆ ರಡ್ಡು ಮನಸ್ಸಿಡು ನಮ್ಮ ಪಂಪುನ ಬೋರ್ಚಿ ಮಾತ್ರ ತಂಡ
ನಮ್ಮ ಕೇರಳ ಗಂಟ್ರನಗನೆ ನಮ್ಮ ಪೂರ ಬನಂಬರ್ಪ ದೇವರ ನಾಡು ದೇವರ ನಾಡು ದೇವರ ನಾಡು ದೇವರೆತ್ತರ ನಾಡ ಮಾತ್ರ ನಮ್ಮ ದೇವರ ನಾಡದು ದೈವಲ ದೇವರಲ ಇತ್ತನ ನಾಡ ಮಾತ್ರ ಅವು ದೇವರ ನಾಡು ಮಾತ್ರ ತಂದ ಇಂಚೆ ತಲಪಾಡಿ ಹಿಡಿದು ಸುರೂತ ಸ್ಟಾಪೇ ತೂಮಿನಾಡು ತೂಮಿನಾಡು ಬಂಡ ಪುದರ್ಲ ಅಂಚೆನೆಗೆ ತೂಮಿ ಉಮಿ ಉಮಿತವಲ್ಲ ಯಾಪಲ ಕೊದಿತೊಂದೆಪ್ಪುಂಡು ಅವು ಪುಡನೊಂದಾಂಡ ದೀಟಿಗೆಲ್ಲ ಹಾಪುಂಡು ದೈವದ ಪೊತ್ತುನೊಂದಾಂಡ ಭಸ್ಮಲ ಹಾಪುಂಡಿಗೆ ಅಪಗ ತುಮಿ ಬಂಡ ಉಮಿ ತೊಲ ಇದ ತೂ ಇಂಚ ಉಗಲೊಂದೆ ಪುಂಡ ಅಂಚನೆ ಉಪಲೊಂದಪ್ಪನಂಚಿನ ಆ ಮಣ್ಣಿಗೋಸ್ಕರವಾದ ದಾಲ ಒಂಜಿ ಪುರಾಕದಂಜಿ ಕಟ್ಟಿಜ್ಜಂದಕ್ಕೆ ಪುದರ ಬರಂದು ಅಪಗ ತೂಮಿನಾಡು ಪನ್ಪುನವು ದೇವರ ನಾಡುದ ಪ್ರಥಮ ಸ್ಥಾನ ಏತೋ ಇಲ್ಲಿ ಬದುಕು ಬತ್ತದ ಆರಾಧನೆ ಮಲ್ಪಿನಂಚಿನ ದೆವ್ವನಿಲ್ಲ ದೇವರಿಲ್ಲ ಅಂಡ ಸಾರ್ವಜನಿಕವಾದ ಕೇರಳದ ಎಂಟ್ರ ನಗನೆ ಸುರೂಕುತಿಪ್ಪನ ಎನ್ನಲೆ ಕಡೆ ನಾಗರಾಜ ನಾಗಕನ್ನಿಕ ಭಜನಾ ಮಂದಿರ ಅಂದೂ ದೈವ ಸಾರ್ವಜನಿಕವಾದ ಅಪಗ ದೇವರ ನಾಡು ಬಂದು ಮುಲ್ಪರ್ದೆ ಸುರ ಒಂದು ಬೋಪುಂಡು ಆತ ಬಂದಾಗ ನಂಗೆ ಕೊಂಚ ಎಡ್ಡ ಪೆರ್ಮದ ವಿಚಾರ ದೇವರ ನಾಡು ದೇವರ ನಾಡು ಕೇರಳ ಪ್ರಾರಂಭ ಆಪುನನೆ ನಮ್ಮ ತೂಮಿನಾಡದ ಮಹಾಕಾಲಿ ಅಪ್ಪನ ಮಣ್ಣಿಡ್ದು ಬಂದಂದಾಂಡ ಐತಾತ್ ಮಲ್ಲ ಒಂದು ಸಂತೋಷದ ವಿಷಯ ನಂಗೆ ತಿಳಿಜಿ ಮಾತ್ರ ತಂದೆ ಈ ಮಹಾಕಾಲಿ ಅಪ್ಪನ ಮಣ್ಣಿಗೆ ಏರು ಬರೋಡ ಯಾಪ ಬರೋಡ ಓಲು ಬರೋಡ ಇಂಚ ಬರ್ಕೊಂಡ ಬಂತು ನಾವು ಆಲ್ನ ಚಿತ್ತಗೆ ಬಿಡ್ತೇನೆ ಅಂಚಿನ ವಿಚಾರಾಗೆ ದಯಬನ್ನಂದ ಬಂಡಾರ ಬಟ್ಟೆ ಆಂಡು ಐದು ತುಂಬು ಮಂದಿರದ ಆಂಡು ನಾಗದೇವರನ ಆಂಡು ಐದು ಬೊಕ್ಕ ಸ್ಥಾನಮಾನಗ ಆಗ ಭೋಗ ಪಂಚ ಪರ್ವಾದಿಲನು ಪುರ ಕಟ್ಟಲಾಡಿ ಮಲ್ತುಂಬತ್ತದು ಸ್ಥಾನ ಗಿರಿಪಡೋ ಬಂಪನಂಚಿನ ವಿಚಾರನು ದಿಯೋದು ಮೂಲ ಸ್ಥಾನ ನಾಗನ ಸ್ಥಾನ ಆಗಿ ಕೂಡಲೇ ಬೆರಿಪಡೆ ಮಲ್ಪೋಡು ಬಂಪನಂಚಿನ ವಿಚಾರ ಅಲ್ಲ ನಂಗೆ ಇತ್ತುಂಡು ಕೊರೋನಾದ ಸಮಯ ಸಂದರ್ಭ ಅದೇ ರೀತಿಯಾದ ಆರ್ಥಿಕ ಸಂಪತ್ತಿಡ್ಲ ಚೂರು ಕಷ್ಟ ಕಾರ್ಪಣೆ ತೊಂದರೆ ಇತ್ತಿನಾಗ ಸಮಾಜದ ಬತ್ತದ ಎಂಕಲ್ಡ ಭಿನ್ನಹ ಮಲ್ತದೇರು ಪನ್ನಂಡ ಪ್ರಶ್ನೆ ಇಟ್ಟು ತೋಜಿದಂಡ ಎಂಕ್ಲೆಗ ಆಯಿ ಕೂಡಲೇ ನೇನು ಮಲ್ಪೋಡು ಬಂಡದು ಅದಕ್ಕೆ ನಾನು ಒಂಜಿ ಪಾತರ ಬಂಡದಿತ್ತು ಅವಾಗ ವಾ ದೈವ ದೇವರೆಲ್ಲ ಸಾಲ ಮೂಲ ಮಲ್ತದು ಎಂಕ್ಲ ಚಾಕರಿ ಮಲ್ಪಲೆ ಎಂದು ಬಂತಿದ್ರು ಖಂಡಿತವಾದಿಲ್ಲ ದೇವರ ಅನುಗ್ರಹ ಮಲ್ತರು ನಂಡ ಖಂಡಿತವಾದಿಲ್ಲ ಅಪಗ ಯಾಪ ಬೋಡ ಅಪಗ ಬೆತ್ತನವರು ಏರ್ನ ಕೈಟ್ ಬೋಡ ಬೆತ್ತನವರು ಬಂಡದು ಅಂಚನೆ ಕಾಲ ಬಂಡು ಇತ್ತದ ಕಾಲಡು ನಂಗೆ ಅವು ಕೈಗೂಡ್ದು ಬೈದನು ವಿಶ್ವಾಸ ನಾವ ಸಂವತ್ಸರ ಅನ್ನು ನಂಗೆ ಪ್ರತಿಯೊಂದಕ್ಕೆ ವಿಶ್ವಾಸ ಬೋಡಿಗೆ ದೇವರನ್ನ ಮಟ್ಟಡ ಆವಡು ಹೂವೇ ಚಾಕರಿ ಮಲ್ಪನಾಗ ಆವಡು ನಂಗೆ ವಿಶ್ವಾಸ ಇತ್ತು ನಂಡ ಪೂರ ಐದು ಸರಿ ಸಮಾನವಾದ ಬರ್ಪುಂಡು ಮಾತ್ರ ತಂದೆ ಪ್ರಶ್ನೆ ಅಂಡು ಕೆಲವು ವಿಚಾರನ ಪನ್ನೊಂದು ಪೋಡಾಪುಂಡು ಎಂಕ್ ಪನ್ನಗ ಪ್ರಶ್ನೆ ಅದು ಪೋನಾಗ ದ್ವಂದ್ವ ಬತ್ತಂಡ ಅವಳು ಅವು ಅವ ಅಂದು ಅವ ಆರವ ಅಂಬೆರವ ಅಂದು ಅಪಗ ರಡ್ಡದ ಅಭಿಪ್ರಾಯ ಬರ್ರ ಸುರಾಂಡು ಎಂಕ್ಲೆಗದಾಲ ಅಪೇಕ್ಷೆ ಅಂದತ್ತು ದೈವಗಳ ಚಿತ್ತ ಇಂಚ ಉಂಡ ಅವು ಖಂಡಿತವಾದ ಆಪುಂಡು ಬಂಪುನಕ್ಕೆ ಯಾಲ ಕೃಷ್ಣ ನೆಲ ನಿದರ್ಶನ ದಾಯ ಬಂದಂದಾಂಡ ಯಾಲ ಒಂಚೂರು ಪಿರ ಅಂತದಿತ್ತೆ ಆರ್ಲ ಒಂಚೂರು ಪಿರ ಅಂತದಿತ್ತೆ ಅಂಡ ಆ ಮಣ್ಣುಗಳೆಪ್ಪಡ ಅದು ಉಂಡವು ಅಪಗ ಈ ಮಲ್ಲದ ಕಲೆಗಾರನಿಗೆ ಬಾಕಿದ ಕ್ಲೇ ಮಾತ್ರ ಆತ ಎಂಕ್ಲೆಗಂತ ಸ್ಪಷ್ಟ ಚಿತ್ರಣ ತಿಕ್ಕದ ಆತನ ಎಂಕ್ಲೆಗೆ ಐಕ್ಯ ಬಂದ್ಪುನು ಆಲೆಗೆ ಯಾಪ ದೈವ ದೇವರಿಗೆ ಏರು ಓಲು ಇಂಚಾಂದ ಆವಡ ಅವು ಖಂಡಿತವಾದಲ ಆ ಸ್ಥಾನಮಾನಗ ಆ ಪೊರ್ತುಗಾನಗ ಅಲೆತ್ತಾವಲಿಗೆ ಮಾತ್ರ ತಂದೆ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾ ಸರಸ್ವತಿ ಬಂದ್ಪುನವು ಮೋಜು ಸ್ವರೂಪ ಆನಂದಾಂಡಲ ಪ್ರಧಾನವಾದುಪ್ಪುನಾಲು ಮಹಾದೇವಿಗೆ ನಮ್ಮ ಒಂದು ಎಡ್ಡದ ಸಂಕಲ್ಪ ಮಲ್ತದ ಜತ್ತದ ಮಹಾಕಾಳಿ ಸ್ವರೂಪಡು ಒಂದು ಎಡ್ಡೆಗೆ ಬೇಲೆ ಮಲ್ಪನಾಗ ಅಂಚೆನಾಗ ದೈವಿ ಬಲೆ ಶೇಷೇನ ದುರ್ಬಲೆ ಮಂಡದು ನಮ್ಮ ಒಂಜಿ ದೈವದ ಚಾಕರಿ ಮಲ್ಪನಾಗ ಅತ್ತಂದಾಂಡ ದೇವರನ್ನ ಅಭಿವೃದ್ಧಿ ಮಲ್ಪನಾಗ ಬೋಡುಂದಾಂಡ ಮಸ್ತ್ ರೀತಿಯ ವಿಘ್ನೋಳು ಬರ್ರ ಸಾಧ್ಯತೆ ಉಂಡಿಗೆ ಆಯ್ಕೆ ಪಾತೆರಡು ಭಿನ್ನಾಭಿಪ್ರಾಯಡು ಸಂಪತ್ತುಡು ಪೋನಗಾವಡು ಬನ್ನಗಾವಡು ಇಂಚಿನ ಇತ್ತಿನಲ್ಲ ದೈವ ದೇವರನ್ನ ಒಂಜಿ ಬಲ ಇತ್ತಿನಂದಾಂಡ ಐನು ಪೂರ ದೆದ್ದು ಅಕ್ಕುಂಡಿಗೆ ನಂಗೆ ನೆಂತಿನಂಚಿನ ಬೇಲೆನ ಪೂರ್ಗಡು ಮಲ್ತು ಕೊರಪೇರಿಗೆ ಅವಾಗ ಆ ಮಹಾದೇವಿನ ಸಾನ್ನಿಧ್ಯ ಇಂಚ ಬಂದಂದಾಂಡ ಮಹಾಕಾಳಿನತೆ ನಮ್ಮ ಮಹಾಕಾಳಿಡು ಅಂಚಿತ್ತಿನ ದೋಷಗಳನ್ನು ಪೂರ ದೂರ ಮಲ್ತು ಕೊರಪಲ್ಲಿಗೆ ಸರಸ್ವತಿ ಸ್ವರೂಪ ಇತ್ತದು ನನ್ನ ಮಿತ್ತಗೆ ಆಪನಂಚಿನ ನಿಖಲ ದಾದ ಮೀಟಿಂಗ್ ಉಂಡು ಅತ್ತಂದಾಂಡ ಪೋನಗಾವಡು ಬನ್ನಗಾವಡು ಒವೇ ರೀತಿಯ ಭಿನ್ನಾಭಿಪ್ರಾಯ ಬರಂದ ಲೆಕ್ಕ ಏರಡ ಓಲು ಇಂಚ ಬುದ್ಧಿವಂತಿಕೆ ಪೋಡು ಬಂಪುನಂಚಿನೇನು ಆ ಸರಸ್ವತಿ ಅನುಗ್ರಹ ಮಲ್ತು ಕೊರಪಲ್ಲಿಗೆ ಮಹಾಲಕ್ಷ್ಮಿ ಬಂದಂದಾಂಡಕ್ಕೆ ಏನೋಡುಂದೆ ಅಜ್ಜಿ ಪೂರ ವೇದಿಕೆ ಉಪ್ಪುನಕ್ಕಳು ಮಹಾಲಕ್ಷ್ಮಿ ಹಿಂದೆ ದಯ ಬಂದಂದಾಂಡಲ್ಲ ಇದು ಐಕೋಸ್ಕರನೇತೆ ಮಾತಾರಲ್ಲ ವೇದಿಕೆ ಕುಲ್ಲಾನಂದಾಂಡ ನಂಗೆ ಮಹಾಲಕ್ಷ್ಮಿ ಒದಗದು ವರ್ಪಲ್ಲ ಎಂದು ಖಂಡಿತವಾದಲ ₹1 ಅಂಡಲ ತಿರ್ತಡು ಕುಲ್ಲಕ್ಕಲು ಪಾಂಡಲ ಐಕೆ ಬೆಲೆ ಆ ಮಹಾಲಕ್ಷ್ಮಿಗೆ ಅನುಗ್ರಹ ತಿಕ್ಕೊಂಡಿಗೆ
ಅಪಗ ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಸ್ವರೂಪಡಿತ್ತೊಂದು ನಮನ ನೆಂತಿನಂಚಿನ ಬೇಲೆನ ಪೂರ ಮಲ್ಪಾವಡು ಈತ ಪೂರ ಮಲ್ಪನಾಗ ಮನುಷ್ಯಗ ಜಿಜ್ಞಾಸೆ ಮಾತ್ರ ತಂದೆ ಪೋಡಿಗೆ ಜಾಸ್ತಿಗೆ ಒಳ್ಳೆ ದೇವರನ್ನ ಚಾಕರಿ ಮಲ್ಪಡ್ದನ್ನೆಲ್ಲ ಪೋಡಿಗೆ ಜಾಸ್ತಿ ಐಕೆ ಪೋಡಿಗೆನ ಪುಟ್ಟವನವರೇರು ದೇವರೇ ಆ ಪೋಡಿಗೆನ ನಿವಾರಣೆ ಮಲ್ಪನಾರು ದೇವರೇ ವಿಷ್ಣು ಸಹಸ್ರನಾಮದ ಒಂದು ಮಂತ್ರ ಉಂಡು ಭಯಕೃತ್ ಭಯನಾಶನ ಬಂಡದು ನಂಕೊಂಜಿ ಪೋಡಿಗೆನ ಹುಟ್ಟವನಾರು ಆ ವಿಷ್ಣು ದೇವರಿಗೆ ಐನ್ ಪರಿಹಾರ ಮಲ್ಪನಾರಲ್ಲ ದೇವರೇ ಅಪ್ಪ ನಂಗೆ ಭಯವು ನೆಂತಿನಂಚನ ಸತ್ಕರ್ಮ ಆಪುಂಡ ಇಜ್ಜ ಅಂದು ನಂಗೆ ಏತು ಭಯ ಉಂಡ ಇಜ್ಜ ಗೊತ್ತು ಜಾಂಡ ಕೃಷ್ಣನಾಗಂತೂ ಖಂಡಿತವಾದಲ್ಲ ಆಯ್ತ ಭಯ ಉಂಡೆ ಯಾರಿಗೆ ಆಪುಂಡ ಇಜ್ಜ ಎನ್ನ ಅಂತೂ ಮಂಡಲ ದಿನಪೇರು ಎನ್ನ ಕೈಡ್ತೀನಿ ಎರಡಲ ದಿನಪೇರು ಪೂರ ಮಲ್ತ ಒಂದು ಪೇರಾರು ಅಂಡ ಅಂಚಿನಂಚಿನ ಅವಿನಾವ ಭಾವ ಸಂಬಂಧ ಆ ಪೊರ್ತುಗನಾಗ ಮಾತ್ರ ನಮಟ ಉಂಡು ಬೊಕ್ಕದೇನು ಪೂರ ಬುರ್ದು ಬಿಡುಪ ಇಕ್ಷಾಕು ಅಂಶಡು ಅವರಿಗೆ ಭಗೀರಥೆ ಬಂಡದಿತ್ತೆಗೆ ಆಯಾಗ ಗಂಗೆನ ಭೂಮಿಗೆ ಹನವರು ಬಂದು ನಾವು ಶತಸಿದ್ಧವಾಯನಂಚಿನ ಒಂದು ಶಪಥ ಇತ್ತು ನನಗೆ ಐಕೋಸ್ಕರವಾದ ಆ ಶಪಥ ಮಲ್ತೆ ಗಂಗೆನ ಕನತೆಗೆ ಅವಾಗ ಭಗೀರಥ ಪ್ರಯತ್ನ ಅಂದು ಆ ಭಗೀರಥ ಪ್ರಯತ್ನಕ್ಕೆ ನಮ್ಮ ಜಪ್ಪೋಡು ಖಂಡಿತವಾದಲ್ಲ ನಮ್ಮ ಹಿಡ್ದಾದ್ನು ಈ ಭಗೀರಥದ ಪ್ರಯತ್ನ ಮಾಡಿದ ಇತ್ತ ಮೂಲಿಯರಿಲ್ಲೇರು ಭಗೀರಥೆ ನಡುಟು ಕುಲ್ಲಂದೇರು ಗಡ್ಡದೀದು ಕನ್ನಡಕದೀದು ಮೀಸದೀದು ಕುಲ್ಲಡೇರು ಅವಾಗ ಈ ಗಡ್ಡ ಮೀಸ ಇತ್ತಿನಾರೆಗೆ ಆವಂದಿನಂಚಿನ ಲೈಜ್ಜೆ ಅದೇ ಆಪರೇಷನ್ ಸಿಂಧೂರ್ ಲಾಪುಂಡು ಸರ್ಜಿಕಲ್ ಸ್ಟ್ರೈಕ್ ಲಾಪುಂಡು ದೇವರನ ಶಿಲಾನ್ಯಾಸ ಲಾಪುಂಡು ಪ್ರತಿಷ್ಠೆ ಲಾಪುಂಡು ಈತ ಪೂರ ಮಲ್ಪನಾಗ ಭಗೀರಥ ಪ್ರಯತ್ನ ಬೋರ್ಡು ಐತೊಟ್ಟಿಗೆ ನಮ್ಮಲ್ಲ ಸಹಕಾರ ಬೋರ್ಡ್ಗೆ ಕೆಲವು ಸಮಯ ಸಂದರ್ಭ ವಿಚಾರ ಎಂಚ ಬಂದಂಡ ಹನುಮಂತ ಲಕ ತನಕ್ಕೆ ಏತ ಶಕ್ತಿ ಉಂಟು ಬಂದ್ಬಿಡೋ ನಂಗೆ ಗೊತ್ತೇ ಪೂಜಿ ರಾಮದೇವರೇನ ಸೀತಾ ದೇವರನ್ನ ಅಪಹರಣ ಮಲ್ತದ ಲಂಕೆಗೆ ಪೋನಗ ಓಲುಲ್ಲೇರು ನಾಡೊಂದು ದಕ್ಷಿಣಾಭಿಮುಖವಾದ ಪೋನಗ ಓಲಲ್ ಆಮೇಲೆ ಪೂರ ನಾಡ್ದಾತನ ನಮ್ಮ ಭರತಖಂಡಾಡು ಪೂರ ನಾಡ್ದಾತಂಡು ನನ್ನ ಲಂಕೆಡು ಉಲ್ಲೇರ ಬಂದ್ಪುನ ವಿಚಾರ ಮಾತ್ರ ಗೊತ್ತುಪ್ಪುನ ಕಡಲನ್ನು ಏರು ಲಾಗ್ಯರ ಬೋಪನಕ್ಕಲು ಏರು ಅವಾಗ ಹನುಮಂತಗ ಒಂಜಿ ಕೆಪಾಸಿಟಿ ಉಂಡು ಬಂದ್ಪುನವು ಮಾತಾಡಗಳ ಗೊತ್ತಿತ್ತು ನಂಚಿನ ವಿಚಾರ ವಾನರಿಗೆ ಸುಗ್ರೀವ ವಾಲಿಗೆ ಪೂರ ಸುಗ್ರೀವನ ಸಂಸ್ಥಾನದಕ್ಲಿಗೆ ಶ್ರೀರಾಮ ದೇವರೇನು ನೆನವರಿಕೆ ಮಲ್ತದ ಆಡ ಹುರಿದಿಂಬಿಸಾರಿಗೆ ನಿನ್ನೆಡ್ದು ಆಪುಂಡು ಈ ಪೋಯನ್ನಂಡ ಆಪುಂಡು ದಯಬಂದಂಡ ಹುರಿದಿಂಬಿಸಾರ ಆತ ಸುಲಾಬೆಜ್ಜಿಗೆ ಬಾಕಿ ದಕ್ಕಲು ಲಂಚೇನೆ ಜಾಂಬವಂತೆ ಬೊಕ್ಕ ಬಾಕಿದ ಮೂಜಿನಾಲ್ ಕಪಿ ರಾಜನಕ್ಕಲು ಪೂರ ಎಂಕಲು 5 ಗಜಲಾಗಿವ 100 ಗಜಲಾಗಿವ 200 ಗಜಲಾಗಿವ ಪನೊಂದು ಬೋರಿಗೆ ಹನುಮಂತೆ ಮಾತ್ರ ಮಣಿಪಂದ ಕೊಲ್ಲುದಕ್ಕೆ ಆಯನ ಎಬಿಲಿಟಿ ಮನ್ಪುನವ ಆಯಗೆ ಗೊತ್ತಿಚ್ಚಿಗೆ ಅಪಗ ಆಯನ ಎಬಿಲಿಟಿ ಸ್ಟೆಬಿಲಿಟಿ ಕೆಪಾಸಿಟಿ ಇಂದು ಮೂಜಲ ಗೊತ್ತಿತ್ತಾರೆ ಏರ್ಕೆನ್ನುಂದಂಡ ಜಾಂಬವಂತೆ ಮಾತ್ರ ಅಪಗ ಜಾಂಬವಂತೆ ಬೋದು ಹನುಮಂತಳ ಬಂತಾಗ ನಿನ್ನೆಡ್ದು ಆಪುಂಡು ಸಾಧ್ಯ ಉಂಡು ಬಂಡದನಗ ಮಾತ್ರಲ್ಲ ಒಟ್ಟಿಗೆ ಸೇರುವೇರು ನಮ್ಮ ಲಂಚನೆ ನಮ್ಮ ಕಮಿಟಿ ದಾಖಲು ಮಾತ್ರಲ್ಲ ಸೇರ್ಗ ಒಟ್ಟಿಗೆ ಎಲ್ಲ ಸೇರೊಂದು ಒಟ್ಟಿಗೆ ಖಂಡಿತವಾದ ಆಪುಂಡು ಕೃಷ್ಣನ್ನ ದುಂಬರಿಲೆ ಇವರು ಖಂಡಿತವಾದ್ರ ಸಮುದ್ರ ನಿಂಚ ಲಂಕೆ ಮಲ್ತದೇನ ಹನುಮಂತೆ ಅಂಚೆನೆ ಮೂಲ ಬತ್ತದ ಅನಗ ಖಂಡಿತವಾದಲು ಅವು ಕೈಗೂಡುಂಡು ಮಾತ್ರ ತಂದೆ ನಮ್ಮ ಊರ್ದ ಒಂದು ಕಟ್ಟು ಪಾಡು ನಿಯಮ ಬಂಡದು ದಯಬಂದಂಡ ಮಠ ಮಂದಿರಗ ಆಚಾರ ವಿಚಾರ ಸಂಪ್ರದಾಯ ದೇವಸ್ಥಾನಗ ತಂತ್ರಾಗಮನ ಮಠಕ್ಕೆ ಮಠಾಗಮನ ಅವೇ ದೈವಲೆಗಾಂಡ ಕಟ್ಟುಗಟ್ಲೆ ನಿಯಮ ಅಂದು ನಿಯಮಲ ಅಂದು ಅಪಗ ಪ್ರತಿ ಒಂಜಲ್ನ ತುಲನೆ ಮಲ್ತದ್ದು ಓಲೋಲು ಇಂಚು ಆ ಒಂದು ಪೋಡ ಅವು ಆ ಒಂದು ಪೋಡಿಗೆ ಮಾತ್ರ ತಂದೆ ಆ ಊರದಲ್ಲಿ ಒಂದು ಕಟ್ಟುಪಾಡು ಬಂತು ವಿಚಾರ ಒಪ್ಪುಂಡು ಕಟ್ಟುಪಾಡದ ವಿಚಾರ ಓಕೆ ಅನ್ನೊಂದಂಡ ನಮ್ಮಲ್ ಪದ ಅರಸು ದೈವಲು ಪೆಟ್ಟಪಿಲಿ ಗೊಬ್ಬಿದಿನಂಚಿನ ಜಾಗೆ ಹುಚ್ಚು ಮುಂಗಿಸಿ ಒಟ್ಟಿಗಿತ್ತಿನಂಚಿನ ಜಾಗೆ ಸತ್ಯ ಮೆರೆತಿನಂಚಿನ ಜಾಗೆ ಮಾಡದ ಮಣ್ಣದ ಕುಬಿಕಳ ಆಪ್ನೆಡ್ದು ದುಂಡು ಅವೇ ವಾರಡು ಬ್ರಹ್ಮಕಲಶ ಮಲ್ಪಡು ಬನ್ಪುನ ಒಂಜಿ ವಿಚಾರ ಪ್ರತಿಷ್ಠೆ ಆವುಡು ಬನ್ಪುನ ವಿಚಾರ ಯಾನೊಂದು ಪಂಡದಿತ್ತೆ ಮಾತ್ರ ತಂದೆ ದಿನಾಂಕಲ ನಿಗದಿ ಮಲ್ತದೆ ಯಾನು ಪಂಡದೆ ಐನ ಇತ್ತೆಲ ಮೂಲು ಯಾನ್ ಪಂಪೆ ಏಪ್ರಿಲ್ 2 ಗುರುವಾರ ಏಪ್ರಿಲ್ 3 ಶುಕ್ರವಾರ ಖಂಡಿತವಾದಲ ಈ ಅಪ್ಪನ ಸಾನ್ನಿಧ್ಯ ಪ್ರತಿಷ್ಠೆ ಹಾಕೊಂಡು ಆನಿದ ದಿನನೇ ಸಿರಿಮಡಿತ ಪೆರ್ಲ ಅಂಟದ ಸ್ವೀಕಾರ ಮಲ್ಪೋಲು ಬನ್ಪುನಂಚಿನ ವಿಶ್ವಾಸ ನಂಕೊಂಡು ಐಕ್ಯ ಬೋಡಾದ ನಮ್ಮ ಪೂರ ವಾನರೇ ಅದು ಹನುಮಂತಗ ನಮ್ಮ ಸಪೋರ್ಟ್ ಬರೋಡು ನಮ್ಮ 6 ಮುಂದುವರಿಸೊಂದು ಪೋರು ನನ್ನ ಖಂಡಿತವಾದಲ ಆಪುಂಡು ಆ ಮನಸ್ಸಿದ ಜಿಜ್ಞಾಸೆಯನ್ನು ಬಿಡ್ಲೆ ಕೃಷ್ಣನ್ನ ಖಂಡಿತವಾದಲ ಇರ್ನ ಕೈಟ ಆಪುಂಡು ಪರಿಪೂರ್ಣ ದೇವತಾನುಗ್ರಹ ಪ್ರಾಪ್ತಿ ಆಪುಂಡು ಈರ್ನೆಡ್ದ ಅವರ ಪೊರ್ಲಗಂಟದ ಸ್ಥಾನಮಾನ ಅದು ಏರ್ ಮಾತ ಕಷ್ಟ ಕಾರ್ಪಣ್ಯ ಪಂಡದ ಬತ್ತದ ಮೂಲ ನಿರ್ಭರ
ನೆನವರಿಕೆ ಮಲ್ಪೇರ ಆಕಲ್ನ ಇಷ್ಟಾರ್ಥನ ದೇವರು ಅನುಗ್ರಹ ಮಲ್ತು ಕೊಡ್ಪೇರು ಮಾತ್ರ ತಂದೆ ಒಬ್ಬೇ ಒಂಜಿ ಸತ್ಕರ್ಮ ಮಲ್ಪುನಂದಲ್ಲ ಐಕೊಂಜಿ ಸಂಕಲ್ಪ ಅಂದ್ಬೋಡು ಆ ಸಂಕಲ್ಪನ ಏರು ಮಾತ ಮಲ್ತುದರ ಪರಿಪೂರ್ಣ ಅವಡು ನೆತ್ತ ನಡುಟು ಒಬ್ಬೇ ರೀತಿದ ವಿಘ್ನದಾಂತ ಬರಂದಲಕ ದೇವರು ಅನುಗ್ರಹ ಮಲ್ಪಾದ ಕೊರಡು ಓನು ಮಾತ ನಮ್ಮ ಐಕ್ ಸಂಪತ್ತಿಗೆ ಬೋಡಾದ ನಮ್ಮ ಅಲೆಪನ ಪೋನ ಅವಳು ಒಂಜೆಡ್ದು 10 ಸಂಪತ್ತು ತಿಕ್ಕುಲಕ ದೇವರು ಅನುಗ್ರಹ ಮಲ್ಪಾದ ಕೊರಡು ಮಾತ್ರ ತಂದೆ ನಮ್ಮ ಒಂಜಿ ಎಲೆಕ್ಷನ್ ಮಲ್ಪನಾಗ ನಮ್ಮ ಅನುಮೋದನೆ ಅವನ್ಪ ಹತ್ತು ದಂಡ ಒಂಜಿ ಐಕ್ ಒಂಜಿ ಸಪೋರ್ಟ್ ಆದ ಕೊರ್ಕ ನಮ್ಮ ಇತ್ತ ಮಾತ ವೇದಿಕೆ ಇಡಲ್ಲ ತಿರ್ತಿಡ್ಲ ಉಲ್ಲಾರು ಅಪಗ ಮಾತರ್ನಲ್ಲ ಪರವಾದ ನಮ್ಮ ಒಂಜಿ ಸಪೋರ್ಟ್ ಉಂಡು ಆನಿದ ದಿನನೇ ಬ್ರಹ್ಮಕಲಶ ಕೃಷ್ಣಣ್ಣನ ನೇತೃತ್ವದ ಆವಡು ಬಂದ್ಬಿಡೇನು 2-3 ಆವಡು ಬಂದ್ಬಿಡೇನು ಜೋರ ನಂತರ ಚಪ್ಪಾಳ ಮುಖಾಂತರವಾದ ಕೃಷ್ಣಣ್ಣನ ಕೆಬಿಗೆ ಅನ್ಪಾವಲಕ ಮಲ್ಪಲ ಈತ ಪನ್ನೊಂದು ವಿಶೇಷವಾದ ಗ್ರಾಮ ದೈವಲೆಗೆ ಆರಾಧನ ಜನಾರ್ದನ ಮೂರ್ತಿಗೆ ಅಡ್ಡಬೂರೊಂದು ನೆಂತಿನಂಚಿನ ಬೇಲೆ ಮಲೆತಲಕ್ಕ ತೋಜಿಂಡಲ ಮೈಂದದ ಲೆಕ್ಕ ಪಾರಾದ ಪೊರ್ಲಗಂಟದ ಸ್ಥಾನ ಮಾನಡ್ ಕುಲ್ಲ ನಂಚಿನ ಪೊರ್ಲಗಂಟದ ಸ್ಥಾನ ಮಾನಡ್ ಆ ದೈವಲು ಅನುಗ್ರಹ ಮಲ್ಪನಂಚಿನ ಯೋಗ ಭಾಗ್ಯನ ಅನುಗ್ರಹ ನಿಕ್ಲೆಗೆ ಎಂಕ್ಲೆಗೆ ಮಾತರೆಗಳ ಅನುಗ್ರಹ ಮಲ್ಪ ಪೊರ್ಲಗಂಟಡ್ ಶತಾಯುಷವಾದ ಪೊರ್ಲಂಟಡ್ ಆವಡ್ ಮಾತ್ರ ತನ್ನೊಂದು ಎಂಕಲ್ನ ಯೋಗ ಎನ್ನ ಯೋಗ ದಾಯಪನ್ನೊಂದು ಅಂಡ ಎನ್ನ ಅಜ್ಜರ ಪ್ರತಿಷ್ಠೆ ಮಲ್ಪನಾಗ ಇಡಬೈದೆ ಅನ್ನ ಪಪ್ಪ ಪ್ರತಿಷ್ಠೆ ಮಲ್ಪನಾಗ ಏನ್ ಬೈದೆ ಅಪಗ ಪೂರ ಎಲ್ಲಿಲ್ಲ ಅಪಗ ದಾಲ ಗೊತ್ತಿಜನ್ ರಾಮನ್ನಾಗ ಪೂರ ವಿಚಾರ ಗೊತ್ತುಂಡಾರಿ ಆರು ತಲ್ತೊಂದು ಎಲ್ಲೇರು ಮಾತ್ರ ತನ್ನೊಂದು ಇತ್ತ ಎನ್ನ ಮೂಜಿನ ಬ್ರಹ್ಮಕಲಶ ಮೂಲು ಭಾಗ್ಯ ಅಪನ ಅಪಗ ಒಂದು ಪೂರ ಅಪ್ಪನ ಸಾನ್ನಿಧ್ಯಕ್ಕೂ ಸಂದದಿನಂಚಿ ನಾವು ನೆಕ್ಕು ಬೋಡಿತ್ತಿನಂಚಿನ ಪ್ರತಿವರೆಗಳ ಬೋಡಿತ್ತಿನಂಚಿನ ಅನುಕೂಲ ಸಂಪತ್ತು ಆರೋಗ್ಯ ಆಯುಷ್ಯ ನೀನು ಪೂರ ಅನುಗ್ರಹ ಮಲ್ಪಾಡು ಪೋನಗಾವಡು ಬನ್ನಗಾವಡು ಏರೆಗಳ ತಾಪತ್ರಯ ಬರಂದಲೆಕ ಮುಲ್ಪ ಬೇಲೆ ಮಲ್ಪು ನಕ್ಲೆಗಾವಡು ಮಲ್ಪಾವು ನಕ್ಲೆಗಳ ದಾಲ ಕುಂದು ಕೊರತಳು ಬರಂದಲೆಕ ಭಿನ್ನಾಭಿಪ್ರಾಯ ಬರಂದಲೆಕ ಅಪ್ಪನ ಸಾನ್ನಿಧ್ಯಡು ಬೇಲೆ ಪತ್ತಪ್ಪೆ ಜೋಕುಲು ಬತ್ತದ ಒಂಜಪ್ಪೆ ಜೋಕುಲಾದ ಬೇಲೆ ಮಲ್ಪನ ಯೋಗನ ಅನುಗ್ರಹ ಮಲ್ಪಾದ ಕೊರಡು ಬಂಡದು ಎನ್ನ ಪಾತೆರಗ ಚುಕ್ಕಿದೀವಿ ಅಂದಲೆ ಸುಂದಲು ಶ್ರೀತಂತ್ರಿಗೆ ನಾಳೆ ಎಡಿತನಚಿನ ಓಂ ಶ್ರೀ ಮಂಜುನಾಥಾಯ ನಮಃ ಕ್ಷೇತ್ರದ ಶ್ರೀ ಮಂಜುನಾಥ ಸ್ವಾಮಿನ ಅಂಜನೆ ಸ್ಥಳ ಸಾನ್ನಿಧ್ಯ ದೇವಿ ಶ್ರೀ ಮಹಾಕಾಳಿ ದೇವಿನ ನೆನೆತೊಂದು ವೇದಿಕೆಡು ಆಸೀನರಾದಿತ್ತದು ನಮಕ್ ಆಶೀರ್ವಚನ ಮಲ್ತುಕೊರ್ ನೆಂಚಿನ ಎಡನೀರು ಸ್ವಾಮೀಜಿಲನ ಪಾದ ಕಮಲಗು ಅಡ್ಡಬೂರೊಂದು ಅಂಚನೆ ವೇದಿಕೆ ಇಡಿತ್ತಿನಂಚಿನ ಮಾತ ಗಣ್ಯಾತಿ ಗಣ್ಯರಿಗೆ ವಂದಿಸ ಒಂದು ವೇದಿಕೆದ ಮುಂಭಾಗುಡಿಪ್ಪಿನಂಚಿನ ಮಾತ ಭಗವದ್ಭಕ್ತರಿಗಳ ವಂದಿಸ ಒಂದು ಬಹುಶಃ ಇನ್ನಿ ಮಸ್ತ್ ಖುಷಿತ ದಿನ ಎಂಕ್ಲ ಮಸ್ತ್ ಖುಷಿ ಅಂಡು ದಯ ಪನ್ನಾಗ ಇಂಚಿನ ಒಂಜಿ ಸಂದರ್ಭಡು ನಮ್ಮ ಉಲ್ಲ ಪನ್ನಾಗ ನಮ್ಮ ಒವ್ವ ಒಂಜಿ ಜನ್ಮಡು ಪುಣ್ಯ ಮಲ್ತಿಪ್ಪ ದಯ ಪನ್ನಾಗ ಒಂಜಿ ದೇವಸ್ಥಾನ ರಚನೆ ಅಪನಂಚಿನ ಶಿಲಾನ್ಯಾಸ ಕಾರ್ಯಕ್ರಮಡು ನಮ್ಮ ಮಾತೆರ್ಲ ಭಾಗ್ಯಾತ ಒಂಜಿ ಊರ್ದ ಜನಕುಲು ಅಕ್ಕಲು ಸಂಸ್ಕಾರವಂತಿರಂದು ಗೊತ್ತಾವಡುಂದಂಡ ಆ ಊರುಡು ಒಂಜಿ ಶಾಲೆ ಪೊಡಿಗೆ ಅಂಚನೆ ಒಂಜಿ ದೇವಸ್ಥಾನ ಇಪ್ಪೊಡಿಗೆ ದಯ ಪನ್ನಾಗ ಶಾಲೆ ಎತ್ತುಂದಂಡ ಆ ಶಾಲೆಡು ತಿಕ್ಕಿನಂಚಿನ ಶಿಕ್ಷಣ ಪಡೆಯೊಂಡಿರಂದಾಂಡ ಆ ಊರ್ದ ಮಾತ ಜನಕುಲ್ಲ ಖಂಡಿತವಾದ ಸಂಸ್ಕಾರವಂತರ ಆದಿಪ್ಪೇರು ಅಂಚನೆ ದೇವಸ್ಥಾನ ಇತ್ತಂದಾಂಡ ಆ ದೇವಸ್ಥಾನದ ಒವ್ವೇ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಭಾಗವಹಿಸ ಎಂದಾಂಡ ನಮಕ್ ಜಾತಿ ಭೇದ ಅಂತಸ್ತು ಭೇದ ಪೂರ ಮರೆತದ ನಮ್ಮ ಅಲ್ಪ ಸೇರೋನ್ವ ಅಂಚನೆ ಇನಿತ ಈ ಒಂಜಿ ಪುಣ್ಯ ಮಣ್ಣಡು ನಮ್ಮ ಮಾತೆರ್ಲ ಸೇರ್ದ ಪೊರ್ಲದ ಒಂಜಿ ದೇವಸ್ಥಾನ ಮುಲ್ಪ ರಚನೆ ಆವರೆ ಉಂಡು ಐತ ಒಂಜಿ ನೇತೃತ್ವ ನಮ್ಮ ಕೃಷ್ಣ ಶಿವಕೃಪ ಮೇರು ವಹಿಸದೇರು ಬಹುಶಃ ಆರು ನೆತ್ತೊಂಜಿ ಜವಾಬ್ದಾರಿ ದೆತ್ತೊಂದೇರು ಪನ್ನಾಗ ಖಂಡಿತವಾದಲ ಇತ್ತ ನಮ್ಮ ಭಟ್ರು ಘೋಷಣೆ ಮಲ್ತಿನಕ ಏಪ್ರಿಲ್ ಆ ಪನ್ಯ ಡೇಟ್ಗೆ ಖಂಡಿತವಾದಲ ಆ ಒಂಜಿ ಕಾರ್ಯಕ್ರಮ ಖಂಡಿತ ಆವರೆ ಸಾಧ್ಯತೆ ಉಂಡು ಈ ಒಂಜಿ ತೂಮಿನಾಡು ಪನ್ಪುನಂಚಿನ ಬಾರಿ ಪೊರ್ಲದ ಮಣ್ಣು ಮಸ್ತ್ ಕಲಾವಿದರಿಗೆ ಜನ್ಮ ಕೊರ್ನಿಯಂಚಿನ ಪುಣ್ಯಭೂಮಿ ಒಂಜಿ 10 ಜನ ಹಿರಿಯ ವ್ಯಕ್ತಿನಕಲು ಬೇತೆ ಬೇತೆ ಸಂಘ ಸಂಸ್ಥೆಲಿತ್ತಿನಂಚಿನ ಒಂಜಿ ಪುಣ್ಯಭೂಮಿ ಎಂದು ಎಂಗ್ಲ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮುಲ್ಪ ಸಂಘಟನೆಯಲ್ಲಿ ಮಸ್ತ್ ಯಶಸ್ವಿಯಾದ ಪೊರ್ಲುಡು ನಡತೊಂದುಂಡು ಬಹುಶಃ ನೆಕ್ ಕಾರಣ ಮುಲ್ಪ ಇತ್ತಿನಂಚಿನ ಜನಕಲ್ನ ಸಹಕಾರಾದಿಪ್ಪು ಸಂಘ ಸಂಸ್ಥೆದ ಸಹಕಾರಾದಿಪ್ಪು ಅಂಚನೆ ಊರ್ದ ಹಿರಿಯರು ಗಣ್ಯ ವ್ಯಕ್ತಿನಕಲ್ನ ಮಾತೇನಲ್ಲ ಸಹಕಾರ ಇತ್ತಿನೆಡ್ದ ಹತ್ರ ಬಹುಶಃ ಎಂಕಲ್ನ ಯೋಜನೆದ ಕಾರ್ಯಕ್ರಮವಲ್ಲ ಬಾರಿ ಪೊರ್ಲುಡು ಮುಲ್ಪ ನಡತೊಂದುಂಡು ಬಹುಶಃ ನನ್ನ ದುಂಬುಗಳ ಇಂಚಿನನೇ ಸಹಕಾರನು ಯಾನ ನಿಕಟ ನಿರೀಕ್ಷೆ ಮಲ್ಪೆ ಅಂಚನೆ ಕೃಷ್ಣ ಶಿವಕೃಪ ಸರ್ ಪಂಡೇರು ಬಹುಶಃ ಈ ಏರಿಯಾಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಹಿಡಿದು ಧರ್ಮಸ್ಥಳ ಹಿಡಿದು ಒಂಜಾತ್ ಸುಮಾರು ಅಜಿಪ ಎಲ್ಪ ಲಕ್ಷ ಸಹಾಯಧನ ಮುಲ್ಪ ವ್ಯವಸ್ಥೆ ಆತನು ಪಂಡದು ಖಂಡಿತವಾದಲ ದೇವಸ್ಥಾನ ಜೀರ್ಣೋದ್ಧಾರ ಆಪನಂಚಿನ ಸಂದರ್ಭ ಇಪ್ಪು ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟದ್ದು ಧರ್ಮಸ್ಥಳ ಹಿಡಿದು ದೇವಸ್ಥಾನ ಟ್ರಸ್ಟ್ ಪಂಪನಂಚಿನ ಟ್ರಸ್ಟ್ ಹಿಡಿದು ಖಂಡಿತವಾದಲ ಸಹಾಯಧನ ಕೊರ್ಪುನಂಚಿನ ವ್ಯವಸ್ಥೆ ಉಂಡು ಬಹುಶಃ
ನಮ್ಮ ದೇವಸ್ಥಾನಗಳ ಸಂಬಂಧಪಟ್ಟಿನಂಚಿನ ದಾಖಲೆಯನ್ನು ಪೂರ ವ್ಯವಸ್ಥೆ ಮಲ್ತದು ಅಯ್ಯನ ವ್ಯವಸ್ಥೆ ಮಲ್ತು ಕೊರಿಯರ್ ದಾಂಡ ಖಂಡಿತವಾದಲ್ಲ ಎಂಕ್ಲ ಆಪಣಿಡ್ದಂಚಿನ ಪ್ರಯತ್ನ ಎಂಕ್ಲ ಮಲ್ಪಾದ ಕೊರಪ ಅಂಚನೆ ನಮ್ಮ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮಾತ ಇಲ್ಲಡ್ಲ ಮುಲ್ಪ ನಮ್ಮ ಸಂಘದ ಸದಸ್ಯರಾದ ಉಲ್ಲೇರು ಊರ್ದಕ್ಲೆ ಮಾತಿರ್ಲ ಅಂಚದಿ ಪುನಗ ಎಂಕಲ್ನ ಕಡೆಟ್ ಅಕ್ಲೆಗೆ ದಾದ ಪಂಡ್ರೆ ಉಂಡ ತನು ಮನ ದನ ಸಾಕಾರ ಕೊರ್ದು ಮಾತಿರ್ಲ ಈ ಕಾರ್ಯಕ್ರಮಡು ಯಶಸ್ವಿ ಆದ ಭಾಗವಹಿಸ್ಲೇಕ ಎಂಕಲ್ನ ಕಡೆ ಹಿಡ್ದಲ ಸಹಕಾರ ಕೊರಪ ಪಂಪನಂಚಿನ ವಿಚಾರ ಪನ್ನೊಂದು ಅಂಚನೆ ಕೃಷ್ಣ ಶಿವಕೃಪ ಸರ್ ಈ ಕಾರ್ಯಕ್ರಮಕ್ಕೆ ಬರೋಡೆ ಪಡೆದು ಏನನ್ನು ಇನ್ವೈಟ್ ಮಲ್ತೇರು ಬಹುಶಃ ಇಂಚಿನ ಒಂಜಿ ಪುಣ್ಯದ ಒಂಜಿ ಕಾರ್ಯಕ್ರಮಡು ಭಾಗವಹಿಸರೆ ಖಂಡಿತವಾದ್ಲ ಯಾನು ಓ ಒಂಜಿ ಜನ್ಮಡು ಪುಣ್ಯ ಮಲ್ತಿಪ್ಪೆ ಅಂದು ಇರುವೆ ದಯಪನಗ ದೇವಸ್ಥಾನದ ಒಂಜಿ ರಚನೆ ಆಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮಡು ಎಂಕ್ಲ ಒಂಜಿ ಅವಕಾಶ ಮಲ್ತುಕೊರ್ನಿ ಅಂಚಿನ ಕೃಷ್ಣ ಶಿವಕೃಪ ಮೆರೆಗ್ಲ ಅಂಚನೆ ಈ ಸಮಿತಿದ ಮಾತ ಪದಾಧಿಕಾರಿನಕ್ಲೆಗ್ಲ ಅಂಚನೆ ವೇದಿಕೆ ಇಡ್ತಿನಂಚಿನ ಮಾತ ಗಣ್ಯರೆಗ್ಲ ಊರ್ದ ಹಿರಿಯರೆಗ್ಲ ಬೇತೆ ಬೇತೆ ಸಂಘ ಸಂಸ್ಥೆದಕ್ಲೆಗ್ಲ ಅಂಚನೆ ಊರ್ದ ಮಾತ ಭಗವದ್ ಭಕ್ತರೆಗ್ಲ ವಂದನೆಯನ್ನು ಸಲ್ಲಿಸಂದು ಎನ್ನ ರಡ್ಡು ಪಾತ್ರನು ಉಂತವೆ ಶ್ರೀ ಕ್ಷೇತ್ರ ದಿಕ್ಕುನಂಚನೆ ಆರ್ನ ಒಟ್ಟಿಗೆ ನಮ್ಮ ಸೂಪರ್ವೈಸರ್ ವಾರಿಜಕ್ಕೆ ಬೈದೇರು ಆಯ್ತೊಟ್ಟಿ ಕುಶಲಕ್ಕೆ ಬೈದೇರು ಅಖಿಲ ಕ್ಷೇತ್ರದ ವೇದಿಕೆದ ದುಂಬುಡು ಸ್ವಾಗತ ಮನ್ಪಡು ನಕಲ್ಡಾನೆ ಭಿನ್ನಯ ಬರ್ತಡ್ವೆ ಮಿತ್ರ ಚಾಬಡಿಗೆ ಬಲ್ಲಿ ರೆಡ್ಡಿ ಜಲ್ಲ ನೆಟ್ವನಿ ಬುಕ್ಕ ಶ್ರೀಯುತ ಓಂಕೃಷ್ಣ ಕಾಂಗ್ರೆಸ್ನ ಮಂಡಲ ಅಧ್ಯಕ್ಷರು ಜಿಲ್ಲಾ ಮುಗಿಯರ ಸಂಘದ ಜಿಲ್ಲಾಧ್ಯಕ್ಷರು ಆಯುರ್ವೇದಿಕ ಡಾಕ್ಟರ್ ಅದ್ರ ನಮ್ಮ ದೈವದ ಗುಳಿಗನ ಪಾತ್ರೆ ಲಕ್ಷ್ಮಣ್ ಬೇರ್ಲ ಮಿತ್ರ ಚಾಬಡಿಗೆ ಬರ್ತದೆ ಬಚ್ಚದ ಬಜ್ಜೆಯಿಂದ ಒಂದು ಸ್ವೀಕಾರ ಮಾಡ್ಬಿಡಿ ಈ ಮಣ್ಣದ ಒಂದು ಪ್ರಸಾದನ ಗೆದ್ದು ನೋಡಿಕೊಂಡದೆ ಅಜರ ಯಾರಿಗೆ ಗೌರವಾಧ್ಯಕ್ಷರ ಜಯಂತ ಮಂಟಪದ ಮೇರೊಂದು ಸಾಲು ಪಾಡದ ಸಲ್ಮನೆ ಅದನ್ನು ಎದುಕೊಂಡು ನೋಡು ಬಂದು ಭಿನ್ನ ಮಂತಂದ್ರೆ ಆರೇಗಿಲ್ಲ ಸರಿ ಸರಿ ಮಂತಂದ್ರೆ ನಮ್ಮ ಈ ಕ್ಷೇತ್ರಗೂ ಮಸ್ತ್ ಬಿಂದಿನಾರಿ ಅರೆ ಅದ್ವಿಕಾರ ಮಂತ್ರ ಬೋರ್ಡು ನನ್ನಂತೆ ಬರ್ತಡೆ ನಮ್ಮ ಸಭಾ ಕಾರ್ಯಕ್ರಮ ಮುಗಿಪರಬಹುದಿಲ್ಲ. ಮಹಾಗಣಪತಿ ದೇವರನ್ನು ಪ್ರಾರ್ಥನೆ ಮಂತೊಂದು ಎಲ್ಲ ಪೂಜೆ ಅನ್ನದಾನದ ಕಾಳಿ ದೇವರನ್ನು ಸ್ಥಳೀಯ ದೇವರನ್ನು ಪ್ರಾರ್ಥನೆ ಮಂತೊಂದು ವೇದಿಕೆಡು ಇನ್ನಿತ ಸಭೆತ ಗುರಿಕಾರಾಯಿನ ಶ್ರೀ ಕೃಷ್ಣ ಶಿವಕೃಪ ಅಂಚನೆ ವೇದಿಕೆಡಿತ್ತಿನ ಮಾತ ಗಣ್ಯಾತಿ ಗಣ್ಯ ವ್ಯಕ್ತಿಲೆ ಇನಿ ಬಹಳ ಸಂತೋಷದ ದಿನ. ಈ ಮಹಾಕಾಳಿ ತುಮಿನಾಡು ಪರಿಸರ ಅತ್ಯಂತ ಬೇಗಡು ಹೆಂಚಿನ ನಮ್ಮ ಐತೆ ಶಿಲಾನ್ಯಾಸ ಆತಂಡು ಆ ಶಿಲಾನ್ಯಾಸ ಆದ ನನ್ನ ಕೆಲವೇ ನಮ್ಮ ನೆನಪಿನ ಹಿಡಿದು ದುಂಬೆ ಮಾತ ರೆಡಿಯಾಪ್ಲೆಕ್ಕ ಆ ವ್ಯವಸ್ಥೆ ಆವಡು ಬಂಡದು ನಮ್ಮ ಮಾತಿರಲ ದೇವರ ಪ್ರಾರ್ಥನೆ ಮಾಡ್ತಂದು ಶ್ರೀ ಕೃಷ್ಣ ಶಿವಕೃಪೆ ಒಳ್ಳೆಯರು ಆರು ಗುರಿಕಾರ ಅದು ಇನ್ನೇನು ಮುಂದುವರಿಸುವ ಅಂದುಳ್ಳೇರು ಆರು ಯಾಪಲ ಪಣ ಅಂದುಳ್ಳೇರು ಹೆಂಕೊಂಜಿ ಪದ್ದ ಜವಣ್ಯರನ್ನ ಕೊರ್ಲೆ ಯಾನ ಇನ್ನೇನು ಆಯ್ನಾತ್ ಬೇಗ ಮುಂದುವರಿಸುವವೆ ಎಂದು ಬಂಡದು ಎನ್ನಡ ಯಾಪಲ ಪಣ್ಪಿರಾರು ಹೆಂಚಿನ ಇತ್ತಲ್ಲ ನಮಗೆ ಜವಣ್ಯರು ಬೋಡು ಅಂದು ಎಂಕಲ್ನ ತುಮಿನಾಡು ಎನ್ನ ಬೆರಿಸಾಯ ಅದಂತದ್ದು ಯಾಪಲ ಜವಣ್ಯರು ಉಪ್ಪೇರು ಪಣ್ಪೇರು ಪಂಡ ಶಿವಕೃಪ ಇಂಬೇರ ನಮ್ಮ ಅಂತ ಜವಣ್ಯರು ಕೊರ್ನ ಯಾನ ಆ ಕೆಲಸನ ಮನ್ಪಾವೆ ಅಂತ ಪಂಪಿನ ಧೈರ್ಯ ಆರೆಗೊಂಡು ಸ್ವಾಮಿ ವಿವೇಕಾನಂದರ ಪಣ್ಲೆಕ್ಕನೆ ಯಾನು ದೇಶ ಕಟ್ಟುವೆ ಎಂಕ್ ಜವಣ್ಯರು ಪದ್ದ ಜವಣ್ಯರು ಕೊರ್ಲೆ ಅಂತ ಪಣ್ಲೆಕ್ಕನೆ ಆರ್ಲ ಕೇಳೊಂದುಳ್ಳೇರು ಎಂಕ್ ಎನ್ನ ಪಿರವಳು ಜವಣ್ಯರು ಇತ್ತಿನ ಆರ್ಲ ಜವಣ್ಯರಾತು ಸ್ಪೀಡ್ ಪೋವಂದುಳ್ಳೇರು ಆರು ಪ್ರಾಯನೇ ಗೊತ್ತಾಪಜಿ ಆತ ಸ್ಪೀಡ್ ಉಡುಪೇರು ಜವಣ್ಯರು ಇತ್ತಿನ ಆರ್ನ ಒಟ್ಟಿಗೆ ಅಕ್ಕಲ್ನ ಒಟ್ಟಿಗೆನೆ ಆರು ಐದಲ ಸ್ಪೀಡ್ಲ ಪೋಪೇರು ಅಂಡ ಆರೆಗೆ ಆತೊಂದು ಇಂಟ್ರೆಸ್ಟ್ ನಮ್ಮ ಕ್ಷೇತ್ರ ಬೆಳಗೋಡು ಆರು ದೆತ್ತಿನ ಕೆಲಸ ಎಂಚ ಮುಗಿಪೇರು ಎಂಚ ಮನ್ಪೊಡುದುಂಡು ಆರೆಗೆ ಸ್ಪಷ್ಟವಾದ ಗೊತ್ತುಂಡು ಅಂಚಾದ ಆರ್ನೊಟ್ಟಿಗೆ ಆಪಲ ದಯದೀದು ಮಾತ ಮುಲ್ಪ ತುಮಿನಾಡದ ಜವಣ್ಯರು ಒಟ್ಟಿಗೆ ಎಂತದು ಆರನ್ನ ಸಾರಥಿಯಾದ ಆಯ್ನಾತ ಬೇಗ ಈ ಕೆಲಸ ಆವಡದು ಪಂಡದು ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಮಂತಂಗ ಅದೇ ರೀತಿ ಈ ತುಮಿನಾಡದ ಈ ಜಾಗ ಇದ್ದಂತೂ ಬಹಳ ಫೇಮಸ್ ಆತಂದು JP ತುಮಿನಾಡು ಬತ್ತನೇದ ಬುಕ್ಕ ಫಿಲ್ಮ್ ಬತ್ತನೇದ ಬುಕ್ಕ ಓಲ್ಪೊಂಡ್ಲ ತುಮಿನಾಡು ಬೋರ್ಡ್ ಕುತ್ತುಣಂಗ ಹಿಂದೂ ತುಮಿನಾಡು ಕೇರಳ ಕರ್ನಾಟಕ ಅಂಚ ಬಾಂಬೆ
ಪೂರಕ್ಕೆ ಏನೊಂದುಳ್ಳೇರು ತುಮಿನಾಡು JP ತುಮಿನಾಡಿನವರು ಅಂಚನೆ ನಮ್ಮ ಪ್ರಕಾಶ್ ತುಮಿನಾಡು ಉಳ್ಳೇರು ಅಂಚನೆ ಏತೋ ಕಲಾವಿದರು ಈ ತುಮಿನಾಡು ಮನ್ಪನ ಒಂಜಿ ಈ ಏರಿಯಾ ಮನ್ಪನ ಒಂಜಿ ಕಲಾವಿದರ್ನ ಏರಿಯಾ ಅಂಚನೆ ಐತೆ ಕಲಾವಿದರಿಗೆ ಸಪೋರ್ಟ್ ಮನ್ಪರೆ ಬೋಡಾದು ಪ್ರೊಡ್ಯೂಸರ್ ನಕ್ಲ ಇತ್ತೇನೆ ನಮ್ಮ ಲಂಚಲಾಲು ಉಳ್ಳೇರತ್ತ ಆರು ಬಹಳ ಪಂಡ ಆರೆಗೆ ಆರ್ನ ಮನಸ್ಸಂಚಿನ ಆರು ಕೆಲಸ ಮನ್ಪನ ಆರ್ನ ಆ ಪ್ರಾಯ ಎಲ್ಲಿ ಆಂಡಲ್ಲ ಆರ್ನ ಥಿಂಕಿಂಗ್ ಭಯಂಕರ ಉಪ್ಪುಂಡು ಜವಣರಿಗೆ ಕೆಲಸ ಆವಡು ಪಾಪದಕ್ಲೆಗೆ ಉಪಕಾರ ಆವಡು ಇಲ್ಲ ಆವಡು ದೇವಸ್ಥಾನ ಆವಡು ಇಂಚಿನ ಸಮಾಜಕ್ಕೆ ತನ್ನನ್ನು ಅರ್ಪಣೆ ಮಾಡ್ತಿದ್ದಾರೆ ಆರು ಸಮಾಜ ಉದ್ಧಾರ ಆವಡು ಯಾನು ಮಾತ್ರ ಪಂಡ ಆರು ಬುಳೆತಿನ ಒಂಜಿ ಸಹಚರಿ ಅಂಚೆ ಎತ್ತಿನ ಕಡು ಬಡತನ ಎತ್ತಿನ ಆರು ಅಂಚೆ ಆರೆಗೆ ಕಾಸಾಣಗ ಕಾಸುದಾಲ ಏರ್ಲ ಪೋಣ ಕೊಂಡೊಪ್ಪಜಾರ ಅಂಚೆ ಅದು ಆರೆಗೆ ಕಾಸಾಣಗ ಆರು ಎಂಚೆ ಬಡವರಿಗೆ ಸಹಾಯ ಮನ್ಪೊಲಿ ಎಂಚಿನ ಪೂರ ಪ್ರೋಗ್ರಾಮ್ ಮನ್ಪೊಲಿ ಎಂಚೆ ಪೂರ ನಮ್ಮ ಊರನ್ನು ಬೆಳಗಾವಲಿ ಬಂಡ ಆರು ಆಲೋಚನೆ ಮನ್ಪೇರಿ ಅಂಚೆ ಒಂದೇ ಆತು ಜವಣ್ಣರಿಗೆ ಕೆಲಸ ಮನ್ಪನಚ್ಚಿನ ಫ್ಯಾಕ್ಟರಿನಿ ಇತ್ತೆ ಕೆಲವು ಯೋಜನೆ ಆರು ಪಾಡೊಂದುಲ್ಲೇರು ಅಂಚಿನ ವ್ಯವಸ್ಥೆಗೆ ಆರ್ಲ ನಮ್ಮ ಈಡೆಗೆ ಎತ್ತಿ ಬರ್ತಿದ್ದಾರೆ ಅಂಚಾದ ಆರೇಡ್ಲ ನಮಗೆ ಎಡ್ಡೆ ಸಹಾಯ ತಿಕ್ಕು ಅಂಚಾದ ಮಾತೆಲ್ಲ ಈ ಒಂಜಿ ಕೆಲಸಕ್ಕೆ ಮಾತೆಲ್ಲ ಸಹಾಯ ಮಂತದ ಎಂಕಲ್ನ ಆತು ಆಪನಾತು ಸಹ ಎಂಕಲ್ನ ಮನ್ಪುವ ಮಾತೆಲ್ಲ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡದು ಬಂಡದಕ್ಕೆ ಏನೊಂದು ಎನ್ನರಾಡು ಪಾತ್ರ ಉಂತಾವೆ. ಜೈ ಹಿಂದ್. ಅಭಿನಂದನೆಗಳು. ನವೀನ್ ರಾಜ್ ನಿಧಿ ಸಂಚಯನದ ಅರಿವಾಣ 50 ಲಕ್ಷದ ಮಿತ್ತು ಈ ಒಂಜಿ ನಮ್ಮ ನವೀಕರಣ ಜೀರ್ಣೋದ್ಧಾರ ಮಲ್ಪನಂಚಿನ ವ್ಯವಸ್ಥೆಗೆ ಜೊತೆದ ಅದಕ್ಕೋಸ್ಕರ ಈ ವೇದಿಕೆಯ ನಮ್ಮ ನಿಧಿ ಸಂಚಯನದ ಲೇಸಿಡುವಲ್ಲ ನಿಧಿ ಸಂಚಯನ ಕಾರ್ಯಕ್ರಮ ನಮ್ಮ ಅಧ್ಯಕ್ಷರಂಜನೆ ನಮ್ಮ ಕ್ಷೇತ್ರ ತಂತ್ರಿವರ್ಯ ಮರಿಬತ್ ಮೇರ್ನ ಒಂಜಿ ಉಪಸ್ಥಿತಿ ಅಂಜನೆಯರ್ನ ಆ ದಿವ್ಯ ಅಸ್ತಡೆ ಎಂದರೆ ಪ್ರಾರಂಭ ಮಲ್ಪಡೊಂದು ಭಿನ್ನಯ ಮಲ್ತೊಂದುಲ್ಲೆ ಅದೇ ರೀತಿ ನಮಗೆ ನಿಧಿ ಸಂಚಯನ ಮಲ್ತನ ವ್ಯಕ್ತಿಗಳನ್ನ ಪುದರನ ಘೋಷಣೆ ಮಲ್ಪಡೊಂದು ವಿನಂತಿ ಮಲ್ತಂದ್ರೆ ಅವಲಿ ಉಂಡು. ಉಪಸ್ಥಿತಿಡೆ ನಮ್ಮ ಈ ವೇದಿಕೆ ಡುಪ್ಪುನ ಅಂಚನೆ ಇತ್ತೆ ಬತ್ತದ ನಂಗೆ ಆಶೀರ್ವಾದನ ಮಂತ್ ಪೋಯಿನ ಅಂಚನೆ ಎಡನೀರು ಮಠಾಧೀಶರನ ಆಶೀರ್ವಾದೋಡು ಗ್ರಾಮ ದೇವರೇ ಮಾಗಣಪತಿ ಮಾಲಿಂಗೇಶ್ವರ ದೇವರನ ಆಶೀರ್ವಾದೋಡು ಮುಲ್ಪದ ಬ್ರಹ್ಮಮುಗಿಯರ ಮಾಕಾಳಿ ಪರಿವಾರ ದೇವಗಳನ್ನ ಆಶೀರ್ವಾದೋಡು ಈ ಸಾನ್ನಿಧ್ಯಕ್ಕೆ ಬೋಡಾಯಿನಂಚಿನ ಸಂಪತ್ತು ನಿಕ್ಲೆ ಗೊತ್ತಿಪ್ಪಡು ಮಾತೆರೆಗಳ ನಮ್ಮ ಭಜನಾ ಮಂದಿರ ಕಟ್ಟಣ ಸಂದರ್ಭಡು ಅಣ್ಣರ ಭಜನಾ ಮಂದಿರ ಕಟ್ಟಣ ಸಂದರ್ಭಡು ಆ ಸಂದರ್ಭಡ್ಲ ನಮಕ್ ಮಲ್ಲ ಅತಿಥಿನಗಳು ನಮ್ಮಲ್ಲಿ ಎತ್ತಿಜಿಂದ ಆಗ್ತಾನಲ್ಲ ನಮಕೊಂದು 7 ಲಕ್ಷ ರೂಪಾಯಿ ಬೈದಿನಿ ಆ ಸಂದರ್ಭಡು ಈ ವೇದಿಕೆ ದಾಯಪಂಡ ರಸೀದಿ ಪತ್ತೊಂದು ಪೋದು ನಮಕ್ ಮೂಲ ಸಂಪತ್ತಿನ ಮಲ್ಪರ ಸಾಧ್ಯತೆ ಇಜ್ಜಿ ಆ ಸಂದರ್ಭಡ್ಲ ನಮಕ್ ಈ ವೇದಿಕೆ ಅಣ್ಣರ್ನ ಅಪ್ಪಯ್ಯ ಇತ್ತೇರಿ ಬೊಕ್ಕ ಅಣ್ಣರು ಇತ್ತೇರಿ ಕಟೀಲ್ದ ಹಸ್ರಣ್ಣರು ಇತ್ತೇರಿ ಅಖಿಲ ಮಾಂತ ಇತ್ತದ ನಮ್ಮ ಮಲ್ಲ ಒಂಜಿ ಸಂಪತ್ತಿನ ಪಡೆದನೆ ಬಂದುಲೆ ನಿಖಿಲೆ ಇಲ್ಲಿ ಇಲ್ಲಾಡ್ದು ನಿಖಿಲೆಗೆ ಏತ್ ಕೊರಿಯರೆ ಸಾಧ್ಯತೆ ಆಪುಂಡ ಯಾಕಡೆ ಅಣ್ಣರಂಜಿ ಪಂಡೇರಿ ಕಷ್ಟ ಇತ್ತದು ಇಲ್ಲಲ್ಲ ಮರ್ದ ಮಲ್ತದು ದೇವರಿಗೆ ಪೈಸೆ ಕೊರಡು ಪಂಡ ಯಾಕೆ ಅಣ್ಣರಂಜಿ ಪಾತ್ರ ಪಂಡರು ವೇದಿಕೆಡು ಎಂಕುಲ್ಲ ಐನಕ್ಕೇನು ಆಂಡ ನಿಖಿಲು ಏತು ಕೊರ್ಪರ ಐನ ಕವರ್ಡ್ ಬರೇಲೆ ಕೊರಿಯರ ನನಲ ಜನವರಿ ಅದು ಡಿಸೆಂಬರ್ ಜನವರಿ ಫೆಬ್ರವರಿ ಮಾರ್ಚ್ 3 ತಿಂಗಳು 4 ತಿಂಗಳು ತಿಕ್ಕೊಂಡು ಐತ ಉಲೈಡ್ ಸಂದಾರ ಆಂಡ ನಿಖಲ ಇಲ್ಲದಲ್ಲೇ ಕೊಡು ಒಂಜಿಲ್ಲಲ್ಲ 4 ಜನ ಇತ್ತಾರ ನಿಖಲು ಜೋಕುಲು ಬೆನ್ಪೇರ್ನ ಆಂಡ ಮಾತೆಲ್ಲ ಸೇರಿದು ಒಂಜಿ ಕವರ್ಡ್ ಬರಲೆ ಎಂಕಲ್ನಲ್ಲೇ ಕೊಡು ತುಮ್ಮಿನಾಡಿಗೆ ನನ್ನ ಕಾಸು ಮಲ್ಲ ಕೊರಿಯರ ದಾಲಜ್ಜಿ ಅಣ್ಣರ ನನನಂಗೆ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಮುಲ್ಪ ದಾಲಜ್ಜಿ ಇತ್ತಿಂದ ನಮ್ಮ ನೇಮ ಮನ್ಪಾಯರೆ ಮಾತ್ರೆ ಆಂಡ ಈ ಮಣ್ಣಿಗೆ ನಮ್ಮ ಕೊರ್ಪುನಂಚಿನ 1 ಲಕ್ಷದೇನು ಪುರ ಎದುರುದಿಲ್ಲ 1 ಲಕ್ಷ 1.5 ಲಕ್ಷದೇನು ಪುರ ಒಂದು ಮಲ್ಲ ಒಂಜಿ ಕೊಡುಗೆ ಮಾತೆರ್ಲ ನಿಖಲು ನೆಕ್ ಸಾಕಾರ ಕೊರಡೊಂದು ಪನೊಂದು ಇಡಬಲ ಏರಂದು ಬರೆದು ಕೊರ್ನೇರು ಒಂದು ಏರಂದು ಮಾಕಾಲಿ ಕಿಡ ಬಲಗ ಮಾತೆರ್ಲ ಕವರ್ನೆ ಕೊನತದ ಕೊರಲೆ ಇನಿ ಕಾಸು ಕೊರಡ್ಚಿ ನಿಖಲು ಕವರ್ದ ಮಿತ್ತು ಬರೆದು ಕೊರಲೆ 3 ತಿಂಗೊಲ್ಲ ಪುರುಸೋತುಂಡು ನನಂಜಿ ಗೊತ್ತು ಪಡ ಅಣ್ಣೇರು ಪಣ್ಣ ಪಾತ್ರನ ದುಮ್ಮು ಕೊಣಪ ಒವ್ವೇ ಸಂಘ ಸಂಸ್ಥೆ ಬಡ್ಡಿಗೆ ದೆತ್ತದ ದೇವರಿಗೆ ಕಾಸು ಕೊರಡ್ಚಿ ಇಲ್ಲಲ್ಲ ಅಸೌಖ್ಯ ಇತ್ತಂದ ನಿಖಲೆ ಸಾಧ್ಯ ಜಿನ ಕೊರಡ್ಚಿ ಆಂಡ ನನರ ಮಾತ್ರ ಈ ಮಣ್ಣಿಗೆ ನನರ ನಂಗೆ ನಿಖಲೆಗೆ ಇಂಚಿನ ನಿಧಿ ಸಂಚಯನ ಮನ್ಪೇರ್ನ ಎಂಕ್ಲು ಕಾಸು ಪತ್ತೊಂದು ಬರಿಯರ್ನ ನನವರ ಇಜ್ಜಿ ಆಯ್ನಡ್ದು ಅವರ ಮಾತೆರ್ಲ ನಿಖಲ ಸಾಕಾರವನ್ನು ಕೊರಡುದು ಪಣೊಂದು ಅಣ್ಣರ್ನ ಕೈಟ್ ಅರಿವಾನ ಉಪ್ಪುಂಡು ಮುಕ್ಕಲು ಘೋಷಣೆ ಮಲ್ಪರಿ ಎನಕೈತು ಕೊನತ್ತು ಕೊರಲೆ ಐಡ್ದು ಬೊಕ್ಕ ಅಣ್ಣರ್ನ ಕೈಟ್ ಅರಿವಾನ ಉಪ್ಪುಂಡು ಅಲ್ಪ ಐನ ಎಂಕುಲು ಒಟ್ಟು ಮಲ್ಪುವ ಅಂದು ಪನೊಂದು ಇದಕ್ಕೆ ಮಲ್ಲ ಕರ್ತಿ ಐನು ಉಂಡತ್ತ 1.5 ಲಕ್ಷದ ಕೊರ್ಲೆ ನಾನೊಂಜಿ 2 ಲಕ್ಷ ಪನ್ನಾರು ಮನೆ ಉಳ್ಳಿರತ್ತ 2 ಲಕ್ಷ ಪನ್ನ ವೈಜತ 2 ಲಕ್ಷ ಪನ್ನ ಒಂಜಿ ಬರೆದು ಕೊರ್ಲೆ ಇದಕ್ಕೆ ಇತ್ತೆ ಬತ್ತನಂಚಿನ ಮಲ್ಲ ಕೊಡುಗೆ ಐಡ್ದಲ ಮಲ್ಲ ಕೊಡುಗೆ ಬರಿಯರ ಉಂಡು ನಮ್ಮ ಕಾರ್ಯದರ್ಶಿರು ಒಳ್ಳೆರು ಕ್ಷೇತ್ರದ ಕಾರ್ಯದರ್ಶಿರು ಒಳ್ಳೆರು
ಒಳ್ಳೆರತ್ತ ಇರು ವೇದಿಕೆಗೆ ಬಲೆ ಒಂದು ಮಲ್ಲ ಮಲ್ಲ ಕೊಡಿಗೆ ನೆಕ್ಕೆ ಕೊರಿಯರ್ ಉಂಡು ಲಂಚುಲಾಲ್ ಒಂಜಿ ಪಾತ್ರ ಪಂಡೇರು ಏನಡ್ದು ಆಪಣೆ ನಾನು ಕೊರ್ಪೆ ಪಂಡದು ಇತ್ತೆ ನಮ್ಮೊಂಜಿ ಜವನೇರ್ನ ಕೂಟದ ಒಂಜಿ ನೇನು ಫಸ್ಟಿಗೆ ಪನ್ಕ ದಾಯ ಪಂಡ ಒತ್ತೆ ಇಲ್ಲದ ಲೆಕ್ಕ ಕೊಡತ್ತೆ ಜವನೇರ್ನ ಕೂಟ ಕೊರ್ಪುನಂಚಿನ ಒಂಜಿ ಮಲ್ಲ ಕೊಡಿಗೆ ನಮ್ಮ ಮಾಕಾಳಿ ಕ್ರೀಡಾ ಬಲಗ ತುಮ್ಮಿನಾಡು 1 ಲಕ್ಷ ರೂಪಾಯಿ ಘೋಷಣೆ ಮಲ್ತದೇರಿ ಐತ ಒಟ್ಟಿಗೆ ಐಡ್ದಲ ಹೆಚ್ಚ ಎಂಕಲು ಕೊರ್ಪ ಅಂತ ಪಂಡದ ಯಾಕಲ್ಲ ಸಾಧನೆ ಮಲ್ತದೆ ಯಾಕಲ್ಲ ಮಲ್ಲ ಚಪ್ಪಾಳೆನ ಕೊರಲೆ ಎಂದು ಪನೊಂದು ಎನ್ನ ಪಿರೌಡಿಯರು ಉಳ್ಳಿರಿ ಪದ್ಮನಾಭರು ಕೊನದು ಅನ್ನರ ಅರಿವಾನ ಪತ್ತದೇರಿ ಆ ಅರಿವಾನಗೂ 1 ಲಕ್ಷ ರೂಪಾಯಿ ಕ್ರೀಡಾ ಬಲಗದ ಸಂಪತ್ತಲ್ಪ ಸಮರ್ಪಣೆ ಅವಡು ನನೊಂಜಿ ನಮ್ಮ ಮುಲ್ಪದ ಪರಿಸರದ ನಮ್ಮ ಆನಂದ ಮಾಸ್ಟರ್ ಈ ಒಂಜಿ ಪುಣ್ಯದ ಮಣ್ಣಿಗೆ ಪಾಡದ ಆರು ಸಮರ್ಪಣೆ ಮಲ್ತನಂಚಿನ ಸೇವೆ ಅಣ್ಣರೆ ಆರು ಉಪ್ಪುನಗ ಒಲ್ಪ ತಿಕ್ಕೊಂಡ ಏರೆಡ್ದು ಆಪುಂಡ ಇನ್ನು ಮಾತು ಆರು ಕೊನತೆ ಪಾಡೊಂದಿತ್ತನಾರು ಈ ಮಣ್ಣು ಇನ್ನು ಈ ಸ್ಥಾನಕ್ಕೆ ಬರೋಣ ಆನಂದ ಮಾಸ್ಟರ್ ನಮ್ಮೆಲ್ಲ ಒಂಜಿ ಕೊಡುಗೆ ಉಂಡು ಆನಂದ ಮಾಸ್ಟರ್ ಇನ್ನು ಅನಾರೋಗ್ಯ ಇಡ್ತಾರಲ್ಲ ಅಣ್ಣರೆ ಆರೊಂಜಿ ಆರೋಗ್ಯವಂತರಾದ ಬ್ರಹ್ಮಕಲಶಕ್ಕೆ ಬರ್ಪಲಕ ಆವಡಿಂದ ಪ್ರಾರ್ಥನೆ ಮಲ್ತೊಂದು ಆನಂದ ಮಾಸ್ಟರ್ ಬಕ ಶ್ರೀಮತಿ ಕಾರ್ತ್ಯಾಯಿನಿ ಆನಂದ ಮಾಸ್ಟರ್ನ ನೇತೃತ್ವಡು ಆರ್ನ ಜೋಕುಲು ಮಾತರ ಸೇರಿದು 1 ಲಕ್ಷ ರೂಪಾಯಿದ ಘೋಷಣೆ ಮಲ್ತದೇರು ಮಲ್ಲ ಒಂಜಿ ಕಾಸು 1 ಲಕ್ಷ ರೂಪಾಯಿ ಅಡಿಪೋಡು ಅನ್ನೇರು ನಡಿಗೆ ನನಂಜಿ ಏರ್ನ ಶ್ರೀಮತಿ ಕುಸುಮ ಅಮ್ಮ ಮಜಲ್ ಏರು ಗೊತ್ತಾಂಡ ಲೋಹಿತ್ ಬೊಕ ಶ್ರೀಜಿತ್ ಅಕಲ್ನ ಅಮ್ಮ ಅಕಲ್ನ ಪುದರಡಿ 1 ಲಕ್ಷ ರೂಪಾಯಿ ಘೋಷಣೆ ಮಲ್ತಿದ್ದಾರೆ ಈ ಸರ್ತಿದ ಕೆಲಸವು ಒಂದು ಅಡೆಪಾಡು 1 ಲಕ್ಷ ರೂಪಾಯಿ ಕೂಡ ಉಂಡು ನಾನು ಉಂಡು 1 ಲಕ್ಷದ ನಿಜ ಮೂಲು ನಮ್ಮ ಕಾರ್ಯಾಧ್ಯಕ್ಷರಾಯಿನಂಚಿನ 10,500 ನಮ್ಮ ಕಾರ್ಯಾಧ್ಯಕ್ಷರಾಯಿನಂಚಿನ ಮೋಣನ್ನೇ ಅಂದೇನು ಟಿ ವಿಡಿ ಮಾತ್ರ ಬೊಡ್ಚು ದಾಯಿ ಗೊತ್ತ ಎಂಕ್ಲ ಎಲ್ಲರದಕ್ಕೆ ಇಲ್ಲ ಕುಲ್ಲೇರ ಆಪುಚ್ಚು ಒಂದು ಉಪ್ಪಾಡು ಟಿ ವಿಡಿ ಉಪ್ಪಾಡು ఆయన ಪ್ರಧಾನ ಟಿ ವಿ ಉಪ್ಪಾಡು ತೊಂದರೆಜ್ಜಿ 1 ಲಕ್ಷ ರೂಪಾಯಿ ಘೋಷಣೆ ಮಲ್ತಿದ್ದಾರೆ ನಮ್ಮ ಕಾರ್ಯಾಧ್ಯಕ್ಷರು ಮೋಣನೆ ನಮ್ಮ ಉಪಾಧ್ಯಕ್ಷರು ದೀಕ್ಷಾ ಬಾಲಕೃಷ್ಣನ್ನೇ 1 ಲಕ್ಷ ರೂಪಾಯಿ ಘೋಷಣೆ ಮಲ್ತಿದ್ದಾರೆ ಕವರ್ ಬಡ್ದು ಕಡಪುಳ್ಳಾಡಿಗೆ ಬೊಕ್ಕ ಯಾನು ಶಿವಕೃಪ ಕಾಸು ಇತ್ತದತ್ತು ಯಾನು ಬನ್ನಗನೆ ಪಂತ ಈ ಸರ್ತಿ ಅನ್ನಡ ಕಾಸು ಇಜ್ಜಿಂದು ಆಂಡಲ ದಾನೆ ಮಲ್ಪನೆ ನಿಖಿಲ ಮಾಂತ ಕೊರ್ನಗ ಕೃಷ್ಣನ್ನೇ ಕಮ್ಮಿ ಮಲ್ತೇರಿಂದ ಆಯರೆ ಬಲ್ಲಿ ಐದು ಹೆಚ್ಚ ಅನ್ನರಿಗ್ತಾನೆ ಬಂತೇರಿ ಯಾಕಂಡು ಈ ಹನುಮಂತಲಕ ಬೇಲ ಮಲ್ಪೋಡು ಜಾಮವಂತಲಕಗಳು ಪಂಡದ ಕೊರ್ಪ ಅಂತ ಬಂತೇರಿ ಅಂಚಾದು ಯಾಲ 1 ಲಕ್ಷದ 1,101 ರೂಪಾಯಿ ಕೊರೋಡು ಒಂದು ಆಲೋಚನೆ ಮಲ್ತದೆ ದೇವರು ಎತ್ತವರಿ ಅನ್ನರು ಅರಿವಣ 12 ಆ ಕಾಸು ಬರ್ರ ಯಾವು ಗ್ರಾಮ ದೇವರೆಲ್ಲ ಉದ್ಧಾರದ ರಸದೈವೆಲ್ಲ ಎನ್ನೆಂದು ಇನ್ನು ಆರಾಧನೆ ಮೂರ್ತಿ ನಾಗದೇವರೆಲ್ಲ ಎನ್ನೆಂದು ಕ್ಷೇತ್ರದ ಅಪ್ಪ ಮಂಕರಿ ಮಗೇರ ದೇವರಿಗೆ ತರತಗ್ಗ ಒಂದು ಪುರ್ಲಕಂಠದ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಮಾತೆರ್ಲ ಸೇರಿದು ಭಾಗಿಯಾಗಿಂದಲ್ಲ ಬಹುಶಃ ಶುಕ್ರವಾರದ ದಿನ ಮಧ್ಯಾಹ್ನದ ಪೊರ್ತು ಹಿರಿಯಾಕಲು ಕೇರ್ನಾಗ ಅಂಗಾರೆ ಶುಕ್ರವಾರ ಬಂದಾಗ ನಮ್ಮ ಶಾಸ್ತ್ರದ ಒಂದು ವಿಶೇಷವಾದ ಸಂಕಲ್ಪ ಭಾಷಣ ಮಲ್ಪರ ಉಂಟುಜಿ ಅಂಡ ಅಪ್ಪನ ಬಗ್ಗೆ 2 ಪಾತ್ರ ಪಂದರೆ ಪೋವಂತಲ್ಲೇ ಯಾನೆ ಇವರದಾಯನೆ ಇತ್ತದ ಜೋಕ್ಲೆಗೆ ಗೊತ್ತುಪ್ಪಂದು 1983 82 86 ಮುಟ್ಟ GHS ಕುಂಜತ್ತೂರು ವಿದ್ಯಾಭ್ಯಾಸ ಮಂತ್ರಿ ಆ ಪೊರ್ತುಡು ಶುಕ್ರವಾರದ ದಿನನೇ 2 ಗಂಟೆ ಮಧ್ಯಾಹ್ನದ ಪೊರ್ತುಡು ಫ್ರೀ ಇತ್ತು ಎಂಕಲ್ಲ ಈಶ್ವರ ಮಾಸ್ಟರ್ ಉಳ್ಳೇರು ಕೃಷ್ಣಪ್ಪ ಮಾಸ್ಟರ್ ಉಳ್ಳೇರು ಅಪಗ ಮೂಲು ಕಬಡ್ಡಿ ಗೊಬ್ಬರ ಬರಲಿತ್ತ ಈ ಜಾಗಿಡು ಒಂಜಿ ಸಾನ ಇತ್ತು 4 ವರ್ಷದ ಪುರವದ ಕತೆ ಕಬಡ್ಡಿ ಗೊಬ್ಬರ ಬಂದಾಗ ದೇವರನ ಮುಲ್ಲು ದಾದಾಂಡಲ್ಲ ಕಬಡ್ಡಿ ಗೊಬ್ಬರನ ಸುರುಕು ಒಂಚೂರು ತಾಗೊಂದಿತ್ತು 5 ಬಕ್ಕೆಂಕುಲು ಜೋಕುಲು ಬತ್ತದು ಆಡೆಗೆ ಬೋದು ಕೈ ಮುಗ್ಗಿದ್ದು ಕಬಡ್ಡಿ ಗೊಬ್ಬರ ಪ್ರಾರಂಭ ಮಂತ್ರಂಡ 5 ಬಕ್ಕ ವಾ ತಾಗುಣ ಲೆಜ್ಜಾಂಡು ವಾ ಸಮಸ್ಯೆ ಲೆಜ್ಜಾಂಡು ಶುಕ್ರವಾರ ಮಧ್ಯಾಹ್ನಲ್ಲ ಕಬಡ್ಡಿ ಗೊಬ್ಬುದು ನಂಚಿದ ಜಾಗಡೆ ಆ ಅಪ್ಪ ಕಾತಿದೇರ ಜೋಕುలను ಪನ್ಪುನಂಚಿತನ ಕಲೆಕಾರ್ಮಿಕ ದಿಂಜಿದನ ಈ ಮಣ್ಣೆಡೆ ಇನಿ ಬರ್ಪುನಂಚಿತನ ಯೋಗ ಭಾಗ್ಯ ತೆಕ್ಕೊಂಡು ನನಂಜಿ ಪಾತರ ಪನ್ನೊಂದಿಲ್ಲ ಎಂಗ್ಲು
ಎನ್ನ SSLC ಅದು PUC ಐನ ಹಿಡಿದು ಬೊಕ್ಕ ಡಿಗ್ರಿ ಕಲ್ಪರೆ ಡೇ ಕಾಲೇಜಿಗೆ ಪೋಯರೆ ಕಾಸಿಜ್ಜಾಂಡು ಈವ್ನಿಂಗ್ ಕಾಲೇಜಿಗೆ ಪೋಲಿತ್ತ ರಾತ್ರಿ ಬಂದಾಗ ತಲಪಾಡಿ ಜಪ್ತಿದ ಬಂದಾಗ 9:30 ಗಂಟೆ ರಾತ್ರಿ ಅವನಿತ್ತು ಅಪಗ ಕತ್ತಲೆ ಒಂಜಿ 35 ವರ್ಷದ ಪಿರವುದ ಸಾಧಾರಣ 9 ಗಂಟೆ ಅನ್ನಾಗ ಪೂರ ಜತ್ತು ಪೋರಿ ಪೂರ ಒಳ್ಳೆ ವಾಹನ ಸಂಪರ್ಕ ಇಜ್ಜಿ ನಮ್ಮ ತಲಪಾಡಿ ಜತ್ತದ ಒರಿಯ ನಡತೊಂದು ಬರ್ತೀನಿ ತೂಮಿನಾಡಿಂದ ಬಂದಾಗ 10 ಜನ ಪೋಡಿಗಟ್ಟ ಒಂದಿತ್ತೇವೆ ಅಂಚಿನ ಅಪ್ಪಡು ಮಾಂಕಾಲೆಪ್ಪೆನು ಇನ್ನೊಂದೇ ಬರ್ಪುಣಿ ತಿಗ ಹೃದಯ ಒಂದು ಅಪ್ಪೆ ಕಾಪುಲೆ ಎಂದು ಅಂಚಿತ್ತಿನ ನಿರಂತರವಾದ 100 ವರ್ಷ ಆ ರಾತ್ರಿ ನಡತೊಂದು ಬತ್ತಂತ ನನಗ ಒಂಜಿ ಉದ್ಯಾರದ ಅರಸಲ್ಲ ಒಂಜಿ ಅಪ್ಪೆ ಮಾಂಕಾಲ್ದಿನ ಇನ್ನೊಂದು ಬತ್ತನ ಆ ಎಂಚಿನ ಬತ್ತನ ಇನಿ ದೇವರು ಅನ್ನ ನೀರು ಬರ್ತನ ನಾನೇ ಒಂಜಿ ರಾಜ್ಯ ಮಟ್ಟದ ವಕೀಲರಾದ ಪಂಪು ಅವನಂಚಿತ್ತಿನ ಯೋಗ ಭಾಗ್ಯ ಕೊರಿಯರ್ನ ಬಂದ ಅವು ಆ ಕ್ಷೇತ್ರದ ಈ ಉದ್ಯಾವರದ ಈ ಮಣ್ಣದ ಕಲೆ ಕಾರ್ಮಿಕನ ಪನಿಯರು ಇಚ್ಛೆ ಪಡೊಂದಿಲ್ಲ ದಾಯ ಪಣೊಂದಿಲ್ಲ ಪನ್ನಾಗ ಒಂಜಿ ಕಾಲುಡು ಈ ಭಾಗಡು ಬಡಪತ್ತು ಮಸ್ತ್ ಇತ್ತುಂಡು ಅಂಡ ಕಾಸುಡು ಬಡಪತ್ತು ಇತ್ತುಂಡ ಮನಸ್ಸುಡು ಶ್ರೀಮಂತಿಕೆ ಇತ್ತಿನಂಚಿತ್ತಿನ ಒಂಜಿ ಊರು ಇಂಚಿನೊಂದು ಕೆಂಡೆಯಾನು ಪುಟ್ಟು ಬಲತಿನ ಈ ಊರು ಕುಂಜತ್ತೂರು ಕೂಮಿನಾಡಿನ ಪನಿಯರು ಇಚ್ಛೆ ಪಡೊಂದಿಲ್ಲ ತಾಯಂದು ಪಂಡ ಮೂಲು ಜಾತಿಕ್ಕೆ ನಂದಿಜ್ಜಾಂಡು ವಾ ಜಾತಿದಾಯೆ ವಾ ಕೂಟದಾಯಕ್ಕೆ ಏನಂದಿಜ್ಜಾಂಡೆ ನಮ್ಮ ಊರದ ಕುಲು ನಮ್ಮ ಕುಲು ಪನ್ಪುನಂಚಿತ್ತಿನ ಭಾವನಾತ್ಮಕ ಸಂಬಂಧನದ ಈ ಒಂದು ಮಾತೆರ್ಲ ಪತ್ತಪ್ಪ ಜೋಕುಲು ಒಟ್ಟಿಗೆ ಸೇರದು ಒಟ್ಟಿಗೆ ಜೀವನ ಮಲ್ಪೋಡಲು ಪನ್ನೆಟ ಹತ್ರ ಇನಿ ಕುಂಜತ್ತೂರು ಕೂಮಿನಾಡಿನ ಪಣ್ಣು ಬೆಟ್ಟಿಗೆ ಅವು ಅಯಸ್ಕಾಂತ ಲೆಕ್ಕ ನಮ್ಮನ್ನು ಪಿರ ಇಡಲು ವೈಪು ಲೆಕ್ಕಂಚಿತ್ತಿನ ಒಂಜಿ ಊರಾದಾತನು ಯಾನೇನು ವೇದಿಕೆ ಉಪ್ಪುನಾಗ ಪುಗರ್ತದ ಪಾತ್ರ ಪುಗರ್ನತ್ತು ವೇದಿಕೆ ಬಂದಾಗ ಆಯಾ ಕ್ಷೇತ್ರದ ಪುಗರ್ ಅದ ಅತತ್ತು ದಾಯಿಂದ ಬಂದಾಗ ಎನ್ನೆಲ್ಲ ವಿದ್ಯಾಭ್ಯಾಸ ಒಂದು 7ನೇ ಕ್ಲಾಸ್ದು ಇಂತದು ಹೋದುಪ್ಪು ಆ ಟೈಮುಡು 7ನೇ ಕ್ಲಾಸ್ಗೆ ಮೂಲ ಬತ್ತು ಸೇರ್ನಾಗ ಎಂಕ್ ಪಿರೌಡು ಇತ್ತಿನ ಕುಲು ಎಂಕ್ ಬೆಂಬಲ ಕೊರ್ನ ಕುಲು ಎನ್ನ ಕಣನೀರು ಒರೆಸಿನ ಕುಲು ಕುಂಜತ್ತೂರು ತುಮಿನಾಡಿದ ಬಂಧುಲು ಅಂಚಿತನ ಋಣನ ನಮ್ಮ ಮರಪ್ಪೆರ ಬಲ್ಲಿಂದ ಪನ್ಪುಲ ಅಂಚಿತ್ತಿನ ವಿಚಾರ ಅಪ್ಪೆನ ಋಣ ಸಮಾಜದ ಋಣ ಭೂಮಿದ ಋಣ ಮರಪ್ಪೆರ ಬಲ್ಲಿಗೆ ಅಂಚಿತ್ತಿನ ಈ ಊರುಡು ಇನಿ ಪರಿಪುರ್ಲದ ಓಲು ನಮ್ಮ ದೇವರ ನಾಡುಗು ಪ್ರವೇಶ ಆನಾಗ ತಿಕ್ಕು ನಂಚಿತ್ತಿನ ತೂಮಿನಾಡು ಮಾಕಾಳಿ ಅಪ್ಪನ ಈ ಒಂಜಿ ಬಾಗೋಡು ಇನಿ ಪೂಜ್ಯ ಮರಿ ಭಟ್ರನ ಒಂಜಿ ಧಾರ್ಮಿಕ ಮಂದಾಳ್ತನೋಡು ಒಂಜಿ ನಾಯಕತ್ವನ ಪತ್ತೊಂದು ಬತ್ತದು ಪೂರ್ಣಕಂಠದ ಈ ಒಂಜಿ ಭಜನಾ ಮಂದಿರ ನಿರ್ಮಾಣ ಮಂತದ್ದು ಇತ್ತೆ ಈ ಒಂಜಿ ಪುಣ್ಯ ದೇಗುಲನ ನಿರ್ಮಾಣ ಮನ್ಪುನಂಚಿತ್ತನ ಕೈಂಕರ್ಯ ಪತ್ತನಂಚಿತ್ತನ ಕೃಷ್ಣಣ್ಣನ ಒಂಜಿ ಉತ್ಸಾಹ ತೂನ್ನಾಗ ನಂಗೆ ಅರ್ನೊಟ್ಟಿಗೆ ಪೋವಂತ ಕುಲ್ಲಿರ ಸಾಧ್ಯನೇ ಹೆಚ್ಚಿ ಎಂಕುಲು ವಕೀಲರ್ನ ಕುಲು ವರ್ಕಿಂಗ್ ಡೇಡ್ ಎಂಕ್ಲು ಓಡ್ಲ ಈ ಗೆಸ್ಟ್ ನನ್ನೊಂಜ ಪೋಪುಜ ಸತ್ಯ ಬಂಡ ಬಾಕಿದೊಂದು ಇತ್ತಲ್ಲ ಒಂಜಿ 4 ಕ್ಷೇತ್ರದ ಅಧ್ಯಕ್ಷ ಆದಿಲ್ಲ ಸಂಡೆದ ನಿಂದು ಕಾಂಡ ಕೃಷ್ಣಣ್ಣ ಲೆಕ್ಕನೆ ಇಲ್ಲಾಗ ಕೊರಿಯರ್ ಆಪುಜಿ ಅಂಡ ವರ್ಕಿಂಗ್ ಡೇಗೆ ಓಡಲ್ಲ ಪೋಂದಿಚ್ಚಾಂಡು ಇನ್ನು ವರ್ಕಿಂಗ್ ಡೇಗೆ ಇಡೀ ಬತ್ತಿತ್ತ ಪನ್ನಾಗ ಒಂಜಿ ಅಪ್ಪ ಮಾಂಕಾಲ್ದಿನ ಅಪ್ಪನ ಅರಣ ಆ ಒಂಜಿ ಆ ಪುಣ್ಯದ ಆಲಯಡು ತಿಕ್ಕು ನಂಚಿತ್ತಿನ ಒಂಜಿ ಆಶೀರ್ವಾದ ಅನುಗ್ರಹ ಪತಂದು ಪೋಯಿ ಬೊಕ್ಕೊಂಜಿ ಮರಪ್ಪೆರ ಅಂತಿನ ಪಲಾಯನ ಸ್ಥಾನಡು ಉಪ್ಪುನಂಚಿತ್ತಿನ ಕೃಷ್ಣಣ್ಣನ ಅರಣ ಮನಸ್ಸಿಗೂ ಚೂರ್ಲ ಬೇನೆಯರ ಬಲ್ಲಿ ದಾಯ ಪಂಡ 10 ಜನ ಎಡ್ಡೆ ಅವಡು ಮಾತೆರ್ಲ ಒಗ್ಗಟ್ಟ ಅವಡು ಮಾತೆರ್ನೆಲ್ಲ ಎಡ್ಡೆಪ್ಪನ ಬೈಕಿನಂಚಿತ್ತಿನ ಒಂಜಿ ಮನಸ್ಸು ಹಿಂಗೆಲ್ಲ ಕುಂಜತ್ತೂರು ಅಡ್ಕ ಮೂಲಸ್ಥಾನ ಇನ್ನು 7ರ ಎನ್ಮಸಾರ ಭಾರಿ ಪುದರ್ಥ ಭಾರಿ ಮಲ್ಲ ಕ್ಷೇತ್ರದ ಮುತಾಲಿಕೆ ದೆತ್ತಿತ್ತಲ್ಲ ಇನಿ ಒಂಜಾತು ವ್ಯವಸ್ಥೆ ವ್ಯತ್ಯಾಸ ಅದುಪ್ಪನಾಗ ಐನು ಎನ್ನ ಆಫೀಸಿಗೆ ಬರ್ತದೆ ಪಿಲ ಇಡೀ ಕುಟುಂಬನ ಒಂಜಿ ಒಟ್ಟು ಮಂತಿನಂಚುತ್ತಿನ ಒಂಜಿ ಮಾಮಲ್ಲ ಪುಣ್ಯಾದಿಗೆ ಅಂದ್ರೆ ಈ ವೇದಿಕೆಯ ಪನಿಯರೇನೆ ಇಚ್ಛೆ ಪಡೊಂದಿಲ್ಲ ದಾಯೆಂದು ಪಣ್ಣಾಗ ಸತ್ಯನೇ ನ್ಯಾಯನೋ ಧರ್ಮದ ಮನ್ನಡು ಸತ್ಯನೇ ಪಾತ್ರಡು ಧರ್ಮನೇ ಪಾತ್ರಡು ನ್ಯಾಯನೇ ಪಾತ್ರಡು ಅಪಗ ದೇವರನ ಅನುಗ್ರಹ ತಿಕ್ಕೊಂಡು ಆಶೀರ್ವಾದ ತಿಕ್ಕೊಂಡು ಪನ್ಪು ನಂಚಿಂತನ ಹಿರಿಯಕಲ್ನ ಒಂಜಿ ಪಾತ್ರ ಉಂಡು ಆ ಕಾರಣಗೂ ಇನಿ 6 ಬಹುಶಃ ಕೋಡೆ ರಾತ್ರಿ ನಿದ್ರೆ ಮಂತುಪ್ಪೆ ರಾರತ್ ಇಡೀ ಕಮಿಟಿದ ಕುಲ್ಲ ಒಂಜಿ ಬಹುಶಃ 10-15 ದಿನದಿಂಚಿ ನಿದ್ರೆ ಮಂತುಪ್ಪೆ ಕೋಡೆ ರಾತ್ರಿ 7 ಗಂಟೆಗೆ ಜೈದೇರ 7 ಗಂಟೆಗೆ ಲಕ್ಕಿದೇರ ಗೊತ್ತುಪ್ಪ ಅಂದು
ಈ ಕ್ಷೇತ್ರ ಎಡ್ಡಾವುಡು ಅಪ್ಪನ ಈ ಪವಿತ್ರ ಒಂಜಿ ಮಣ್ಣಡು ಇಡೀ ಕುಟುಂಬ ಇಡೀ ಊರುನು ಸೇರ ಒಂದು ಪತ್ತಪ್ಪ ಜೋಕುಲನ್ನು ಸೇರ ಒಂಜಿ ಅದ್ಭುತ ಕ್ಷೇತ್ರ ನಿರ್ಮಾಣ ಮಲ್ಪುಣಕ್ಕೆ ಅಡಿಗಲ್ಲು ಪಾಡು ನಂಚಿತ್ತಿನ ಈ ಸಂದರ್ಭನೇ ಅವು ಕೀರ್ತಿವಂತಾದ ಬರೋಡು ಬನ್ಪು ನಂಚಿತ್ತಿನ ಸಂಕಲ್ಪವು ಇನಿ ಎಡನೀರು ಮಠಾಧೀಶರು ವೈದ್ಯರು ಬಣ್ಣಗ ಅರ್ನ ಪಾದ ಸ್ಪರ್ಶ ಇಡೀ ಆತನು ಬಣ್ಣಗ ಅವು ಕೃಷ್ಣಣ್ಣನ ನೇತೃತ್ವದ ಸಮಿತಿದ ಒಂಜಿ ಶ್ರಮ ಬೊಕ ಇಡೀ ತೂಮಿನಾಡಿ ಪರಿಸರದ ಕಾರ್ಯಕರ್ತರನ್ನ ಒಂಜಿ ಪುಣ್ಯದ ಭಾಗವಾದ ಆರಿಡೆ ಬೈದೇರು ದಾಯಪ್ಪನಂದುಲ್ಲ ಬಣ್ಣಗ ಇನ್ನು ಎಂಕಲು ವಕೀಲರು ನಕಲು ಲೋಕಲ್ ಬೋರ್ಡ್ ನಾಂಡ ಇಡೀ ಅವು ಕರ್ನಾಟಕ ಅವಡು ಕೇರಳ ಅವಡು ಇಡೀ ನಮ್ಮ ದೇಶದ 32 ರಾಜ್ಯದ ಕುಲ್ಲ ಕಲ್ಪುನ ಒಂಜಿ ಎಂಚಿನ ಬಂಡ ಕೇಶವಾನಂದ ಭಾರತಿ ವರ್ಸಸ್ ಯೂನಿಯನ್ ಆಫ್ ಇಂಡಿಯಾ ಪನ್ಪುಣ ಇಡೀ ದೇಶದ ಕಾನೂನು ತಜ್ಞರು ಕಲ್ಪನಾ ವಿಚಾರ ಮಂಡವು ಎಡನೀರು ಮಠದ ಕೇಸು ಅಂಚಿತ್ತಿನ ರಾಜ್ಯ ಮಟ್ಟೋಡು ರಾಷ್ಟ್ರ ಮಟ್ಟೋಡು ಪುದರ್ ಪಡುತ್ತಿನ ಸ್ವಾಮಿ ಆ ಕ್ಷೇತ್ರದ ಪ್ರತಿನಿಧಿಯಾದ ಇಂಚಿತ್ತಿನ ಮಣ್ಣಿಗೆ ಬೈದರನ್ನು ಬಣ್ಣಗ ಅವು ನಮ್ಮ ಪೆರ್ಮೆ ಅವು ಕೃಷ್ಣಣ್ಣನ ನೇತೃತ್ವದ ಕಮಿಟಿದ ಪೆರ್ಮೆ ಆಯ್ತ ಒಟ್ಟಿಗೆ ಯುವ ಜನತೆ ಇನಿ ಹೆಚ್ಚ ಸೋಷಿಯಲ್ ಮೀಡಿಯಾಡು ಇನ್ಸ್ಟಾಗ್ರಾಮಡು ಪೋಪೇರು ಇನ್ಸ್ಟಾಗ್ರಾಮಡು ಪೋನಾಗ ಯೂತ್ಲ ಹೆಚ್ಚ ಪುದರ್ ತೋಜಿದು ಬರ್ಪುನಿ ಲಂಚುಲಾಲ್ ದಾಯ ತೋಜಿದು ಬರ್ಪೇರು ಪನ್ನಾಗ ಕಷ್ಟ ಕಾಲದಕ್ಲೆಗೆ ಕಷ್ಟದಕ್ಲೆಗೆ ಆಸ್ಪತ್ರೆ ಸೇರ್ರಕ್ಲೆಗೆ ಬತ್ತಕ್ಲೆಗೆ ಅಕಲ್ಲ ಕಣ್ಣೀರು ಒರೆಸಿನಂಚಿತ್ತನ ಸಾವಿರ ಜನನ ಕಣ್ಣೀರು ಒರೆಸಿನಂಚಿತ್ತನ ಒಂಜಿ ಮಹಾ ಧಾನಿ ಅಂಚಿನ ಆರ್ಯನು ಮೂಲು ಬತ್ತದ ಅರ್ನ ಮೂಲಕ ಈ ಶಿಲಾನ್ಯಾಸ ನೇರ್ಪಡೆ ಬಂಡ ಒಂಜಿ ಕಡೆಟ್ ಆಧ್ಯಾತ್ಮಿಕ ಶಕ್ತಿ ಒಂಜಿ ಕಡೆಟ್ ಮಹಾಲಕ್ಷ್ಮಿ ದೇವಿಯೇ ಒಲಿದು ಬರ್ಪು ನಂಚಿದ್ದನ ರೀತಿ ಬತ್ತಲಾಗ ಅರ್ನ ಪ್ರೇರಣದಾತ್ರ ಇನ್ನು ಲಕ್ಷ ನಿಖಲು ಶಕ್ತಿ ಮೀರಿದ ನಿಖಲು ಆ ಕೃಷ್ಣಣ್ಣನ ಮೂಲಕ ಪೂಜ್ಯ ತಂತ್ರಿಯರನ್ನ ಆ ಹರಿವಾನಗೆ ಕೊರಪು ನಂಚಿತ್ತನ ಮಲ್ಲ ಮನಸ್ಸು ಯಾನು ತೂವೊಂದಿಲ್ಲ ಒಂಜೊಂಜಿ ಲಕ್ಷ ಕೊರೊಂದಿಲ್ಲೇರು ಕುಟುಂಬ ಅಕಲಿನ ಬಂಗದ ಕಾಸು ಬೆಗರಿನ ನೆತ್ತರಿನ ಬೆಗರಾದು ಬಂದುದು ದೆತ್ತದೀದು ಅಪ್ಪನ ಸೇವೆಡು ಎಂಕಲ್ನ ರಕ್ತ ಹೆಂಚಿನ ಉಂಡ ಇನ್ನು ಕೊರ್ಕ ಬಂಡದು ಎಲ್ಲ ಜೀವನ ತಿನ್ನಲ್ಲ ಮಲ್ಲ ಮನಸ್ಸು ಮಂತದ್ದು ಕೊರ್ತು ನಂಚಿತ್ತನ ನೀವು ತೂನಾಗ ನಿಜವಾದ ಯಾನೆಯನ್ನು ಕಂಡತ್ತ ಮಲ್ಲ ಆನಿದ ದಿನೊಟ್ಟು ಬಡತನ ತಿಂದು ಅಂಡ ಹೃದಯ ಶ್ರೀಮಂತಿಕೆ ತಿಂದು ಇನಿತ ದಿನೊಟ್ಟು ಆ ಅಪ್ಪನ ದಯಟು ಬಡತನ ಮಾಂಜಿದು ಆರ್ಥಿಕವಾದಲ ಗಟ್ಟಿ ಆತವರು ಸಾಮಾಜಿಕವಾದಲ ಗಟ್ಟಿ ಆತವರು ಅದು ಐತ ಒಟ್ಟಿಗೆ ನಮ್ಮ ಇಡೀ ಸಾಮೂಹಿಕವಾದ ಮತ್ತಪ್ಪ ಜೋಕುಲು ಒಟ್ಟಾಪು ನಂಚಿತ್ತನ ರೀತಿ ಇಡೀ ಊರು ಬುಲೆದಿನ ಬಣ್ಣಾಗ ಇಂಚಿತ್ತಿನ ಊರುಡು ಪೊಟ್ಟುಡಿದ ಬಲೆದಿನ ಬಣ್ಣಾಗ ಇಂಕ ಏತು ಪೆರ್ಮೆ ಇಂಚಿತ್ತಿನ ಮೂಲ ದಾಯಪನ್ನ ನಿಖಲು ಮಾತಾಡಲ ನಮ್ಮ ಮೆಗ್ದಿಪಲ್ಲೆ ಪನ್ಪುನ ಅಂಚಿತ್ತನ ಭಾವನಾತ್ಮಕ ಸಂಬಂಧನ ಬುಲೆದು ಪೋತು ಅಂಚಿತ್ತನ ಪೊರ್ತುಡು ನಮ್ಮ ಒಂಜಿ ಸಂಕಲ್ಪ ಮಲ್ಪುಲೆ ಕೃಷ್ಣಣ್ಣ ಖಂಡಿತವಾದ ತಂತ್ರಿಯರು ಪನ್ಲೆಕ್ಕನೆ ತಂತ್ರಿಯರನ್ನ ಇಡೀ ಕುಟುಂಬ ಎನ್ನ ಭಾಳ ಆತ್ಮೀಯರು ಅಜ್ಜಿಯರ್ನ ಕಾಲಡ್ದಿಂಚಿ ಅರ್ನ ಅಪ್ಪ ಚಿಕ್ಕಪ್ಪ ದೊಡ್ಡಪ್ಪ ಆದಿ ಕಾಲದ್ದು ರಾಮ್ ಪ್ರಸಾದ್ ಪಂಡ ಮನೆ ಮಗ ಲೆಕ್ಕ ತೂತು ನಂಚಿತ್ತು ನಂಜಿ ಫ್ಯಾಮಿಲಿ ಅರ್ನ ಒಂಜಿ ಪಾತರಕ್ಕೆ ಅನ್ನಗ ಎಲ್ಲಿಯ ಪ್ರಾಯದ ಕಿನ್ಯ ಪ್ರಾಯದ ಜಾನ ಅಂಡಲ ಬಾರಿ ಪುರ್ಲುಡು ಪತ್ತಪ್ಪ ಜೋಕುಲೆನು ಒಟ್ಟು ಸೇರವನಂಚಿತ್ತನ ಒಂಜಿ ಯೋಗ್ಯತೆ ಇತ್ತಿನಾರು ಕೃಷ್ಣಣ್ಣನ ಈ ನಾಯಕತ್ವಡು ಇನಿ ಈತು ದುಡ್ಡು ಬತ್ತಂಡು ದುಂಬುದ ದಿನಕ್ಕೂ ನಮ್ಮ ಒಂಜಿ ಸಂಕಲ್ಪ ಮಲ್ಪುಗ ಇಡೀ ಈ ತೂಮಿನಾಡಿ ಕುಂಜತ್ತೂರು ಗ್ರಾಮದ ಕುಲ್ಲು ಇನಿಡ್ದು ಬೊಕ್ಕ ಎಲ್ಲಂಜಿ ಬ್ರಹ್ಮಕಲಶ ಆಪುಣಾಡ ಮುಟ್ಟ ಒಂಜಿ ಸಂಕಲ್ಪ ಮಂತೊಂದು ನಮ್ಮ ದಿನಾಲ ಆ ದೇವರ ನಮ್ಮನ್ನು ಆರಾಧನೆ ಮಲ್ಪುಣ ದೇವರನ್ನ ಇಲ್ದಿರುವುದು ಕಾಂಡ ಪ್ರಾರ್ಥನೆ ಮಲ್ಪುಣಾಗ ಒಂಜಿ 2 ನಿಮಿಷ ತೂಮಿನಾಡಿದ ಈ ಮಾಂಕಲಪ್ಪನ ನೆಕಲ ಪ್ರಾರ್ಥನೆ ಮಂತೊಂದು ಪೋಯಿ ಆ ತದಾನಗ ಆ ದೇವರನ್ನ 10 ಜನ 100 ಜನ 1000 ಜನ ಲಕ್ಷ ಜನ ಈ ಕ್ಷೇತ್ರ ಎನ್ನಿಲ ಕಣೆ ಮೂರ್ತು ಬರಡು ಬಂಡದ ಪ್ರಾರ್ಥನೆ ಮಲ್ತನಾಗ ಅಕಲು ಕೊರ್ಪನ ಆಶೀರ್ವಾದ ಪ್ರಕಾರ ಮೂಲು ಖಂಡಿತವಾದ ನಮ್ಮ ಎಣ್ಣೆ ನಡೆದು 10 ಪಾಲು ವಿಜೃಂಭಣೆಡ ಆವು ಪನ್ಪುನಂಚಿತ್ತನ ಖಂಡಿತ ನಂಬಲಿಗೆ ಉಂಡುದು ಪನೊಂದು ಈ ಸಂದರ್ಭಡು ಯಾನು
ಎಂಕ್ ಟೈಮ್ ಇಜ್ಜಾಂಡು 12 ಗಂಟೆಗೆ ಪೋಪುನಿಯ ಪಂಡದು ದಾಯ ಪಂಡ ಇನ್ನು ನಾಳೆ ಕೇಸದ ಟ್ರಯಲ್ ಇತ್ತಂಡು ದೇವರನ ಅನುಗ್ರಹದಾದ ಗೊತ್ತಿಚ್ಚಿ ಅರ್ಜೆಂಟ್ ಬಲಿಪ್ಪುನ ಬರ್ಚಿ ಸಮಾಧಾನ ಇತ್ತಿಂದ ಸಾವಧಾನ ಇತ್ತಿಂದ ಯಾಪಲ ಸಮಾಧಾನಗೂ ಪ್ರಧಾನಗೆ ಅಪ್ಪ ಯಾಪಲ ದೇವರಿಗೆ ಸುತ್ತು ಮಣ್ಣಗಲಂಚನೆಗೆ ನಮ್ಮ ಭಾರಿ ಫಾಸ್ಟ್ ಪೋಯರ ಬಲ್ಲಿಗೆ ಭಾರಿ ಸ್ಲೋ ಆದ ಸಾವಧಾನ ಪೋಂಡ ಹೆಚ್ಚು ಅನುಗ್ರಹ ತಿಕ್ಕೊಂಡಿಗೆ ನಮ್ಮ ತಂತ್ರಿಯರಿಗೆ ಗೊತ್ತುಂಡು ಅಂಚ ಯಾನಲ್ಲ ಯಾಪಲ್ಲ ಬಿಸಿ ಇನಿ ಇಜ್ಜಿ ಕೃಷ್ಣಣ್ಣ ಯಾನು ಏತ ಲೇಟ್ ಅಂಡಲ್ಲ ಉಂತು ಪನ್ಪುಣ ಅಂಚಿತನ ಬತ್ತ ಇನಿ ಫೋನ್ಲ ಬತ್ತಂದು ದಾಲ ಸಮಜ್ಜಿ ಅನ್ನ ಜೂನಿಯರ್ಸ್ ನಕಲು ಅವ್ರು ಪೂರ ವ್ಯವಸ್ಥೆ ಮಂತಿದೇರು ಸೊ ಅಪ್ಪೆ ಮಾಂಕಾಲೆಪ್ಪನ ಅನುಗ್ರಹ ನಂಗೆ ಮಾತರಿಗಳ ಒಪ್ಪಾಡು ಪಣಂದು ನಿಕುಲು ಪುಗೆಲಿಗೆ ಸಮಿತಿದ ಅಧ್ಯಕ್ಷರನ್ನು ಇಡೀ ಸಮಿತಿದ ಕೊಳ್ಳಕ್ಕೆ ಕೊರ್ಲೆ ಒಂಜಿ ಲೆಪ್ಪುಗು 1000 ಜನ ಹೋಗೊಂಡು ಒಂಜಿ ಸಭೆ ಮನ್ಪುನಾಗ ಇಡೀ ಊರೇ ಸೇರೊಂದು ಈ ಒಂಜಿ ಕ್ಷೇತ್ರ ಅದ್ಭುತವಾದ ಪುನರ್ ನಿರ್ಮಾಣ ಆವಡನ್ನು ಪಡೆದ ಪಾತ್ರದ ಪಣಂದು ಎನ್ನ ಪಾತ್ರದ ಮುಗಿತಲ್ಲದ ಚುಕ್ಕಿ ದೀಪ ಜಯಂಜಿ ಕರ್ನಾಟಕ ಸೊಲ್ಮಲು ರಾಮಪ್ರಸಾದ್ ತಮ್ಮ ಬಾಲ್ಯ ಜೀವನದ ಬಗ್ಗೆ ಇನ್ನು ಉಲ್ಲೇಖನ ಮಲ್ತೊಂದು ತನ್ನ ಅಪ್ಪೆ ಮಕ್ಕಳನ್ನ ಅನುಗ್ರಹ ನಿತ್ಯಾನಂದ ಅಭಿನಂದನಲು ವಕೀಲರಿಗೆ ಇತ್ತ ಜಿತೇಶ್ ಬಕ ರಾಜೇಶ್ ಮೆಕಲ್ನ ನೇತೃತ್ವಡು ಈ ದೈವಸ್ಥಾನಗೂ ಏತ ಸಿಮೆಂಟ್ ಬೋರ್ಡ್ ಆತ ಸಿಮೆಂಟಾ ನೂದುಗೋನಿ ಪಂಡದಿತ್ತಾರೆ ಹೈಡ್ದಲ್ಲ ಹೆಚ್ಚ ಏತು ಬೋಂಡಲ್ಲ ಹಾಪುಂಡು ಏತು ಸಿಮೆಂಟ್ ಬೋರ್ಡ ಆತ ಸಿಮೆಂಟ್ ಕೊರ್ಪುನಾರಿ ಏರಿಂದ ಕೇಂದ್ರ ಜಿತೇಶ್ ಬಕ ರಾಜೇಶ್ ತುಮಿನಾಡು ಅದೇ 2 ಜನ ತುಮಿನಾಡು ಏತ ಸಿಮೆಂಟ್ ಬೋರ್ಡ ಆತ ಸಿಮೆಂಟ್ ಕೊರ್ಪೇರಿ ಪಣ್ಣೊಂದು ಅಕಲಿಗೆ ದೇವರ ಸರ್ವರೀತ ಸನ್ಮಂಗಲ ಕೊಡದು ಪ್ರಾರ್ಥನೆ ಮಲ್ತೊಂದು ದುಂಬುಗು ಬಾಬು ಪಚ್ಚನಂಪಾರ ನೀರು ಒಂದು 2 ಧರ್ಮದ ನೆಲದ ಬಗ್ಗೆ ಸಂದೇಶನ ಕೊರದು ಮಸ್ತಿ ಮನಸ್ಸುಗಳ ಪುರತ ಒಂದುಂಟು ಆಡ ನಮ್ಮ ಲೇಸದ ಕಡೆ ತಂಚಿ ಬರೋದಿಲ್ಲ ಸಾನ್ನಿಧ್ಯಡು ಜಲತೂದು ನಿಲಯ ನೆಂಚಿನ ಅಪ್ಪೆ ಮಹಾಕಾಳಿ ಕುಲದೈವವಾಯಿನ ಬ್ರಹ್ಮ ಮುಗೇರ್ಲು ತಂಗಡಿ ತನ್ನಿಮಾನಿಗೆಲ್ಲ ಪ್ರಾರ್ಥನೆ ಮಂತೊಂದು ಪರಿವಾರ ಶಕ್ತಿಗಳೆಲ್ಲ ದುಮ್ಮುದೀದು ವೇದಿಕೆಡು ಆಸೀನರಾಯಿನ ತಂತ್ರಿಗಳೆಲ್ಲ ಮನವರಿಕೆ ಮಲ್ತೊಂದು ಗ್ರಾಮದೇವಿಗಳೆಲ್ಲ ಪ್ರಾರ್ಥನೆ ಮಂತದು ಸರ್ವ ವೇದಿಕೆ ಇಡ್ತಿನ ಸರ್ವರೆಗಳ ಅಂಚಿನ ವೇದಿಕೆದ ಮುಂಭಾಗಡಿತ್ತಿನ ಮಾತರೆಗಳ ಅಭಿನಂದನೆ ಕೃತಜ್ಞತೆ ಸಲ್ಲಿಸೊಂದು ಇನ್ನಿತ ಈ ಪುಣ್ಯದ ಮನ್ನಡು ಅವು ಹೊತ್ತಂದೆ ಶುಕ್ರವಾರದ ಆ ದಿನಟ್ಟು ಮುಲ್ಪ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡ್ತನಂಚಿನ ಒಂಜಿಗಳಿಗೆ ಅಂಚಾದಿಪ್ಪುನಗ ಆಯ್ನಾತ್ ಬೇಕ ದೈವಸ್ಥಾನದ ಆ ಕಾರ್ಯ ನಡಪಡು ಅಂಚಿನ ಪರಿಸರದ ಮಾತ್ರೆಗಳ ಆಯುರಾರೋಗ್ಯ ಸುಖ ಸಂಪತ್ತುಲ್ಲ ಕೊರಡು ಪಣದಲ ಪ್ರಾರ್ಥಿಸೊಂದು ದೈವರಾಜ ಗುಳಿಗನಳ ಸಾನ್ನಿಧ್ಯ ಉಂಡು ಅಂಚಿನೆ ಬೆಮ್ಮೆರ್ನಳ ಸಾನ್ನಿಧ್ಯ ಅವಿಲೆಕ್ಕ ಸಲಟು ಸ್ವಾಮಿನ ಬಲತ್ತ ಭಾಗವತಿನ ಧರ್ಮದೈವ ಆ ಪಂಜುರ್ಲಿನ ಸಾನ್ನಿಧ್ಯ ಅವೆಲೆಕ್ಕ ಭೈರವನ ಸಾನ್ನಿಧ್ಯ ಎಲ್ಲ ದುಂಬುದೀದು ಆಯ್ನಾತ್ ಬೇಕಾ ಈ ಕಾರ್ಯಗೂ ನಮ್ಮ ಜತ್ತದ ಆ ಜತ್ತನೈಟ್ ದಿನಲ ನಮ್ಮಕ್ಕೆ ನಿರ್ಣಯ ಮಂತದುಲ್ಲ ಆ ನಿರ್ಣಯ ಮಂತಿನ ಪ್ರಕಾರ ಏಪ್ರಿಲ್ ತಿಂಗಳು ನಡಪಣಂಚಿನ ಆ ಪ್ರತಿಷ್ಠಾ ಬ್ರಹ್ಮ ಕಲಶದ ಆ ಐತ ಬಳಿಕೆದ ಆ ತುಯ್ಯರೆ ನಮಕ್ ದೈವಗಳು ಅನುಕೂಲ ಮಂತು ಕೊಡು ಪಂಡದು ಹೆಚ್ಚಿನ ಪಾತ್ರೆ ದೈವದ ಕೆಲವು ಪಂಡ್ರೈತುಂಡು ಅಂಡ ಟೈಮದ ಅಭಾವ ಅಂಜಾದಿಪ್ಪುನಗ ಮಾತ್ರೆಗಳ ಆ ದೈವಗಳು ಆಯುರಾರೋಗ್ಯ ಸುಖ ಸಂಪತ್ತೆಲ್ಲ ಕೊರ್ದು ಕಾಪಾಡ್ದು ನನ್ನ ಮೇಲುಗಳಂಚಿನೆ ನಮಕ್ಕಲಂಚಿನ ಆಯುರಾರೋಗ್ಯ ಭಾಗ್ಯ ಎಲ್ಲ ಒದಗಾದು ಕೊಡು ಪಂದು ದೈವಗಳ ಪ್ರಾರ್ಥನೆ ಅಂತಂದು ಎನ್ನ ಈ 2 ಪಾತ್ರಣ ಉಂಟಾಬೆ ಜೈ ಭಾರತ್ ಜೈ ಮುಖೇರ್ ನಮ್ಮ ಕಾರ್ಯದರ್ಶಿ ನಮ್ಮ ಅಧ್ಯಕ್ಷರು ಪುರುಷೋತ್ತಮ್ ಕೊಂಚಾಡಿ ಆರು ಸಾಲುಪಾಡುದಾರನ ಎದುಕೊಂಡು ಬಂದು ಭಿನ್ನಯ ಮಲ್ತೊಂದಿಲ್ಲ ಅದನ್ನು ಸುರುಕು ಮಲ್ಪಡ್ತೀನಿ ಅಂಡ ಸಮಯದವಂತೆ ವ್ಯತ್ಯಾಸ ಇತ್ತಿನ ಮಲ್ತಾರೆ ಆಯ್ತು ನೆನಪಿತ್ತಂಡು
ಕೊಂಚ ನನ್ನ ಲೇಸದ ಕಡೆ ತಂಚೆ ಬರ್ಕದೆ ಅవి ನನ್ನ ವನಸದ ವ್ಯವಸ್ಥೆಯಲ್ಲುಂಡು ಪೊರ್ತು ಮೀರೊಂದುಂಡು ನಮ್ಮ ಇನ್ನಿತ ಈ ಲೇಸದ ನಿಧಿ ಸಂಚಯನ ಜಯಬಾಲ ಬೊಕ್ಕ ವಿಜ್ಞಾಪನ ಪತ್ರ ಬಿಡುಗಡೆ ಈ ಲೇಸದ ಕಾರ್ಯಕ್ರಮದ ಮುಗ್ಗೀತನದ ಲೇಸಿಗೆ ನಮ್ಮ ಕಾರ್ಯದರ್ಶಿ ಅಂಜನೇ ದೇವಸ್ಥಾನದ ಅಧ್ಯಕ್ಷರು ಪುರುಷೋತ್ತಮ್ ಕೊಂಚಾಡೆ ಬೇರೆ ತನ್ನ ಕಡೇತ ಒಂಜಿ ಧನ್ಯವಾದ ಕಾರ್ಯಕ್ರಮ ಮಲ್ಪಡೋದು ವಿನಂತಿ ಬರ್ತದೆ. ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ದೇವಸ್ಥಾನದ ಈ ಜೀರ್ಣೋದ್ಧಾರದ ಶಿಲಾನ್ಯಾಸ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಆಶೀರ್ವಚನ ಕೊರೈತನಾರು ಪರಮ ಪೂಜ್ಯ ಶ್ರೀ ಶ್ರೀ ಸಚ್ಚಿದಾನಂದ ಭಾರತಿ ಸ್ವಾಮೀಜಿ ಬೇರೆ ಶಂಕರಾಚಾರ್ಯ ಸಂಸ್ಥಾನ ಶ್ರೀಮದ್ ಎಡ್ನೀರ್ ಮಠದಾರು ಬೇರೆ ನಮ್ಮೊಟ್ಟಿಗೆ ಇತ್ತೇರು ಅಂಚನೆ ಆರ್ಯಗೆ ಆರ್ನ ಪಾದಾಗ ಸಾಷ್ಟಾಂಗ ನಮಸ್ಕಾರ ಮಂತೊಂದು ಆರ್ಯಗಳ ತುಂಬ ಹೃದಯದ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಈತ ಈ ಸಭೆಯ ಅಧ್ಯಕ್ಷತೆ ವಹಿಸಿನಾರು ಶ್ರೀ ಕೃಷ್ಣ ಶಿವಕೃಪ ಬೇರೆ ನಮ್ಮ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಆರ್ಯಗಳ ನಮ್ಮ ಮಾತೆಯನ್ನ ಪರವಾದ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ನಮ್ಮ ಕ್ಷೇತ್ರದ ತಂತ್ರಿಯನ ಶ್ರೀ ಕೆ ಮರಿಭಟ್ ಬೇರ್ಲವಳ್ಳಿರು ಆರ್ಯಗಳ ನಮ್ಮ ಮಾತೆಯನ್ನ ಪರವಾದ ತುಂಬ ಹೃದಯ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ದೇವಸ್ಥಾನ ಶಿಲಾನ್ಯಾಸ ಮಂತ್ರಿನಂಚಿಂದ ಶ್ರೀ ಲಂಚುಲಾಲ್ ಬೇರೆಗಳ ಮಾತೆಯನ್ನ ಪರವಾದ ಧನ್ಯವಾದ ಕೊರೊಂದಿಲ್ಲ ಬೊಕ್ಕ ಖ್ಯಾತ ನ್ಯಾಯವಾದಿ ಆಯನಂಚಿನ ಶ್ರೀ ರಾಮ್ ಪ್ರಸಾದ್ ಬೊಕ್ಕ ನವೀನ್ ರಾಜ್ ಅಂಚನೆ ನಮ್ಮ ದೇವಸ್ಥಾನದ ಬ್ರಹ್ಮರ ಗುಡಿತ ನಿಂದೆತ ಶಿಲಾನ್ಯಾಸ ನೆರವೇರಿಸಿಕೊಂಡ ಶ್ರೀ ಎ ಜೆ ಶೇಖರ್ ಬೇರೆ ಆಡಳಿತ ಮುಕ್ತೇಶ್ವರ ಶ್ರೀ ಉಮಾ ಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡ್ ಬೇರೆಗಳ ನಮ್ಮ ಮಾತೆಯನ್ನ ಪರವಾದ ತುಂಬ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಶ್ರೀಮತಿ ಶಶಿಕಲಾ ಸುವರ್ಣ ಬೇರೆಗಳ ಮಾತೆಯನ್ನ ಪರ ಧನ್ಯವಾದ ಶ್ರೀ ಕಿರಣ್ ಮಾಡ ಬೇರೆಗಳ ನಮ್ಮ ಮಾತೆಯನ್ನ ಪರ ಧನ್ಯವಾದ ಕೊರೊಂದಿಲ್ಲ ಬೊಕ್ಕ ವೇದಿಕೆತನಾರು ರಾಧಾಕೃಷ್ಣ ಆಚಾರ್ಯ ಉದಯನಗರ ಬೇರೆ ನಮ್ಮ ಕ್ಷೇತ್ರ ಶಿಲ್ಪಿ ಆರ್ಯಗಳ ತುಂಬ ಧನ್ಯವಾದ ಶ್ರೀ ಮಂಜು ಬೆಲ್ಚಪ್ಪಾಡ ಬೇರೆಗಳ ತುಂಬ ಧನ್ಯವಾದ ಶ್ರೀ ಕೃಷ್ಣ ಬೆಲ್ಚಪ್ಪಾಡ ಅಂಚನೆ ಶ್ರೀ ಉದಯ ಕಾರ್ನರ್ ಬೇರೆ ನಮ್ಮೊಟ್ಟಿಗೆ ತೇರು ಆರ್ಯಗಳ ತುಂಬ ಧನ್ಯವಾದ ಕೊರೊಂದಿಲ್ಲ ಶ್ರೀ ಸದಾಶಿವ ಕಣತೀರ್ಥ ಬೇರೆ ನಮ್ಮ ದೇವಸ್ಥಾನದ ಮಹಾಕಾಳಿ ಪಾತ್ರೆ ಆರ್ಯಗಳ ಧನ್ಯವಾದ ಕೊರೊಂದಿಲ್ಲ ಶ್ರೀ ಕೃಷ್ಣ ಕಣತೀರ್ಥ ಆರ್ ಭತೀಜಿಯರು ಶ್ರೀ ವಿನಯ್ ಕುಮಾರ್ ಶೆಟ್ಟಿ ಉದ್ಯಮಿ ಆರ್ಲ ಬೈಜಿಯರು ಶ್ರೀ ಪ್ರಕಾಶ್ ತುಮಿನಾಡು ಬೇರೆಲ್ಲ ನಮ್ಮೊಟ್ಟಿಗೆ ತೇರು ಆರ್ಯಗಳ ತುಂಬ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಜೆ ಪಿ ತುಮಿನಾಡು ಬೇರೆಲ್ಲ ನಮ್ಮೂರದಾರು ಬೇರೆಗಳ ಧನ್ಯವಾದ ಕೊರೊಂದಿಲ್ಲ ಶ್ರೀ ಬಾಬು ಪಂಚನಪಾರೆ ಧರ್ಮದ ಶ್ರೀ ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ದೇವಸ್ಥಾನ ಪಂಚನಪಾರೆ ಆರ್ಯಗಳ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ನಮ್ಮ ಮೋಹನ್ ಶೆಟ್ಟಿ ತುಮಿನಾಡು ಬೇರೆ ಉದ್ಯಮಿ ಬೇರೆಗಳ ತುಂಬ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಬಾಲಕೃಷ್ಣ ದೀಕ್ಷಾ ವುಡ್ ಬೇರೆ ನಮ್ಮೊಟ್ಟಿಗೆ ತೇರು ಆರ್ಯಗಳ ಧನ್ಯವಾದ ಕೊರೊಂದಿಲ್ಲ ಶ್ರೀ ಸೋಮಶೇಖರ್ ತುಮಿನಾಡು ಬೇರೆಲ್ಲ ತುಂಬ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಕಮಲಾಕ್ಷ ಅಧ್ಯಕ್ಷರು ಸಾರ್ವಜನಿಕ ಮಹಾಕಾಳಿ ಭಜನಾ ಮಂದಿರ ಬೇರೆಗಳ ಧನ್ಯವಾದ ಕೊರೊಂದಿಲ್ಲ ವಿಶ್ವೇಶ್ ನಾಯಕ್ ಬೇರೆ ನಮ್ಮೊಟ್ಟಿಗೆ ತೇರು ಆರ್ಯಗಳ ನಮ್ಮ ಮಾತಿನ ಪರ ಧನ್ಯವಾದ ಶ್ರೀ ಕೃಷ್ಣಪ್ಪ ಪೂಜಾರಿ ನಿವೃತ್ತ ಶಿಕ್ಷಕರು ಬೇರೆಗಳ ತುಂಬ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ನಾರಾಯಣ್ ಬಿ ಆರ್ಲಿತ್ತೇರು ಆಯನತೆ ಬೇಗ ಪೋಯರು ಬುಕ್ಕ ಶ್ರೀ ಗಣೇಶ್ ತುಮಿನಾಡು ಬೇರ್ಲಿತ್ತೇರು ನಮ್ಮೊಟ್ಟಿಗೆ ಆರ್ಯಗಳ ಮಾತಿನ ಪರ ತುಂಬ ಧನ್ಯವಾದ ಅಂಚನೆ ವೇದಿಕೆ ಶ್ರೀ ಕಿಟ್ಟ ಬೇರೆ ನಮ್ಮ ಹಿರಿಯರು ಆರ್ಯಗಳ ಮಾತಿನ ಪರ ಧನ್ಯವಾದ ಬೊಕ್ಕ ಶ್ರೀ ಪುರುಷೋತ್ತಮ ಕೊಂಚಾಡಿ ಬೇರೆ ನಮ್ಮ ದೇವಸ್ಥಾನದ ಅಧ್ಯಕ್ಷರು ಆರ್ಯಗಳ ನಮ್ಮ ಮಾತೆಯನ್ನ ಪರವಾದ ಧನ್ಯವಾದ ಕೋರೊಂದು ಇನ್ನಿತ ಈ ಕ್ರೀಡಾ ಬಳಗ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಕ್ಕೆ ನಮಗೆ ಅತ್ಯಂತ ವ್ಯವಸ್ಥಿತವಾದ ಮಾತಾ ವ್ಯವಸ್ಥೆಯೆಲ್ಲ ನಮಗೆ ಮನ್ಪೇರ ಸಹಕಾರ ಮಂತ್ರಿನಕ್ಲು ಮಹಾಕಾಳಿ ಕ್ರೀಡಾ ಬಳಗದ ಮಾತಾ ಜವಣಿಯರು ಅಕ್ಲೆ ನಮಗೆ ಆಯ್ನಾತು ಮಲ್ಲ ಒಂಜಿ ಮೊತ್ತಲ ಕೊಡ್ತೇರು ಅಂಚನೆ ನನ್ನೆಲ್ಲ ನಮ್ಮ ಅಕ್ಲನ ಸಹಕಾರ ಸಹಾಯನ ಬಯಸೊಂದಿಲ್ಲ ಅಕ್ಲೆಗೆ ನನ್ನಾತ್ ನಮ್ಮ ಈ ದೇವಸ್ಥಾನ ಆನಾಗ ಮಾತಾ ರೀತಿಯ ಸಹಕಾರ ಕೊರಪ್ಲೇಕ ಅನುಗ್ರಹ ಮನ್ಪಡು ಬಂದು ಅಕ್ಲೆಗಳ ಅಕ್ಲ ಸರ್ವ ಸದಸ್ಯರಿಗೆಲ್ಲ ತುಂಬ ಹೃದಯದ ಧನ್ಯವಾದನ ಆಡಳಿತ ಸಮಿತಿ ಒಟ್ಟಿಗೆ ಅದು ಕೊರೊಂದಿಲ್ಲ ಅಂಚನೆ ನಮ್ಮ ಕುಡಂಜಿ ನಮ್ಮ ಯುವಕರ ಬಳಗ ನವಶಕ್ತಿ ಫ್ರೆಂಡ್ ಸರ್ಕಲ್ ನೆತ್ತ ಮಾತಾ ಸದಸ್ಯರಿಗೆಲ್ಲ ತುಂಬ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ನಮ್ಮ ಈ ಇನ್ನಿತ ವ್ಯವಸ್ಥೆಗೆ ಮಾತಾ ಸ್ಟೇಜ್ ಅಂಚನೆ ಶಾಮಿಯಾನ ಅಂಚನೆ ಕುಲ್ಲರೆ ಕುರ್ಚಿ ನೆತ್ತ ವ್ಯವಸ್ಥೆ ಮಾತಾ ಮಂತು ಕೊಡ್ತೀರಿ ನಮಕ ಶ್ರೀ ವಿಶ್ವನಾಥ್ ಮಡಿಯಲ್ ಪಾಲ್ ಬೇರೆಗಳ ನಮ್ಮ ಮಾತಿನ ಪರವಾಗಿ ತುಂಬ ಧನ್ಯವಾದ ಕೊರೊಂದಿಲ್ಲ यदुचितमत्र भवत्युररी कुरुता दुरितापमपाकुरुते जय जय हे महिषासुरमर्दिनि रम्यकपर्दिनि शैल
शैलसुते ऐगिरि नन्दिनि नन्दित मेदिनि विश्वविनोदिनि नन्दनुते गिरिवर विन्द्य शिरोधिनि वासिनि विष्णुविलासिनि जिष्णुनुते भगवति हेशिति कण्ठकुटुम्बिनि भूरि कुटुम्बिनि भूरि कृते जय जय हे महिषासुरमर्दिनि रम्यकपर्दिनि शैलसुते